ಐಗುಳಿಗೆ ತುಳುವಾಲ ಬಾಬ ಕುಮಾರಗಿಲ ಸೊಲ್ಮೆ. ಆನೆಗೆ ಬಿದ್ದಡುಪೆ ಗಣಪತಿ ಗೇನೊಡು ಸುಖ ಪಡೆಪೆ, ಗೇನುಡು ಸುಖ ಪಡೆಪೆ, ಗೇನುದ ಬೀಜನು ಬಿತ್ತದ ಉಡಲದ ತಾಣುಡು ಧರ್ಮದ ಬುಳಿನಿ ಬುಳೆಪವೋ. ಆನೆದಕ್ಕೆ ಬಿದಡುಪೆ ಗಣಪತಿ. ಏ ಏ ಏ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇಧಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಆ ಆ ಆ. ಮಾತಾ ತುಳುವಾಲ ಬಂಧುಲೆಗ್ಲ ಎಂಕ್ಲ ಮೂವೇರ್ನ ಪರವಾದ ಸೊಲ್ಮೆ ಸಂದಾಂದುಲ್ಲ. ಇನ್ನಿತ ವಾಚನ ಧ್ವನಿಪು ಈ ಕಾರ್ಯಕ್ರಮಗೂ ಇಕ್ಲ ಮಾತಾ ಸೇರಿದರು. ಅಂಚನೆ ಮಾಧ್ಯಮ ದುಂಬಿತರ ಮಿತ್ರರಿಗ್ಲ ಮಾತರಿಗ್ಲ ಸೊಲ್ಮೆ ಸಂದ ಒಂದು. ಆನೆ ಮೋನೆದ ತಡಪೆಗೆ ಬಿತ್ತ ದೇವೇರ್ನ ಸುಗಿತೊಂದು ಈ ತುಳು ಭೂಮಿಡು ಎತ್ತ ಐಸಿರಿಗು ಏತೇತ್ ಮಾತ ಬೆರಿಸಾಯ ಗುಂತಿನ ದೈವ ದೇವಿಯರ್ನ ಮಾತ ನೆನತೊಂದು ಮಂದಾರ ಕೇಶವ ಭಟ್ರನ ಪುಗೆ ತೂಪಿ ಪಗೆ ಬನ್ಪಿನ ಯಜ್ಞ ನೀನಿ ನಿಕ್ಲ ದುಂಬು ಈ ಧ್ವನಿಪು ಬೊಕ ವಾಚನದ ಮೂಲಕ ಪನಿಯರೆ ಮತ್ತು ಸಂತೋಷ ಪಡೆಪ. ಮಂದಾರ ಕೇಶವ ಭಟ್ರು ಇನಿ ಎಂಕಲ್ನ ಈ ಭಾಗಡಂತೂ ಒಂಜಿ ಇಲ್ಲದ ಪೂರ್ಣ ಚಿತ್ರಣವನ್ನು ಕೊಡ್ತೇರು. ಒಂಜಿ ಮೆಗ್ಗಿ ಪಲ್ಯ ಎಂಚ ಉಪ್ಪೇರು, ಅಕ್ಲ ಎಂಚ ಬದುಕೊಂದಿತ್ತೇರು, ತುಳು ಬದುಕು ಎಂಚ ಉಂಡು, ಅವಲು ಅಕ್ಲ ಇಲ್ಲಡು ಬಳಕೆ ಮಲ್ಪನಂಚಿನ ಶಬ್ದಲು ಬಾಜನ ಉಪ್ಪು ಅತನ ಇಲ್ಲದ ಬೇತೆ ಬೇತೆ ಜಾಗೆ ಚಾವಡಿ ಅಂತರ ಅಟಿಲ್ಲ ಇಲ್ಲ ಇಂಚ ಮಾತ ಬೇತೆ ಬೇತೆ ವರ್ಗ ಅಂದೇನು ಮಾತ ಭಾರಿ ಪೊರ್ಲ ಕಂಟಡು ಬರೀತೇರು. ಮಂದಾರದಾರೆಗ್ಲ ಎಂಕ್ಲೆಲ್ಲ ತಿರುಗಾಟ ಉಂಡು. ಆರು ಯೇಸು ಕ್ರಿಸ್ತನ ಬಗ್ಗೆ ಒಂಜಿ ಕತೆ ಬರೆದಿತ್ತೇರು. ಐನ ಎಂಕ್ಲು ಇಂಗ್ಲೀಷ್ ಗೊಬ್ಬನಾಗ ಈಗ ಪ್ರಾಕ್ಟೀಸ್ಗೆ ಮಂದಾರ ಕೇಶವ ಭಟ್ ಎಂಗ್ಲಿ ಬತ್ತು ಪಣಗೋದಿತ್ತೇರು. ಎಂಕ್ಲ ಆರಿನ ತೂಪನ ಕಾಲಗೂ ಅರೆಗೊಂತೆ ಕೆಕ್ಕಿಲ್ದ ಗಂಟಲ್ದ ಸಮಸ್ಯೆ ಇತ್ತು, ಹೆಚ್ಚು ಪಾತ್ರೆಗ ಒಂದಿಜ್ಜ ಆಂಡಲಾರು ಅವೇನು ಮಾತ ಬರಿಕದೀದು ಬತ್ತದು ಸಲಹೆ ಸಹಕಾರ ಕೊರೊಂದಿತ್ತೇರು. ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿನೊಟ್ಟಿಗೆ ಒಂಜಿ ಒಡನಾಟ ಇತ್ತದು, ಆರ್ನೊಟ್ಟು ತಿರುಗಾಟ ಮಲ್ತನ ಒಂಜಿ ಅನುಭವದ ಮಿತ್ತು ಆರ್ನ ಈ ಲೇಖನನ್ನು ಓದ್ನಾಗ ಆರ್ ಬರಿನ ಈ ಒಂಜಿ ಗ್ರಂಥದ ಭಾಗನ ತೂನಾಗ ನಮ್ಮ ತುಳು ಬದುಕು ನಮ್ಮ ಇಲ್ಲ ಜಾಲಡೇ ಕತೆ ನಡತಲೆಕ್ಕ ನಂಗೆ ಮನಸ್ಸಿಗೆ ಬರ್ಪು. ಅಂಚನೆ ಇನ್ನಿತ ಭಾಗ ವಾಲಿ ಸುಗ್ರೀವರನ್ಪಿನ ಅಣ್ಣಮೆಗ್ಯನಕ್ಲನ ಕತೆನು ಶಬರಿ ರಾಮದೇವರಿಗೆ ವರ್ಣನೆ ಮಲ್ಪನ ಒಂಜಿ ಭಾಗ ಪುಗೆ ತೂಪಿ ಪಗೆ ಆಯ್ತಾ ವಿಶ್ಲೇಷಣೆಯನ್ನು ಮಿತ್ರರಾಯನ ಧೀರಜರ ಈ ಸಂಪಾಜಿ ಒಕ್ಕ ಅಕ್ಕ ಭವ್ಯಶ್ರೀ ಮೇರು ಧ್ವನಿಪುಡು ಪನದುಲ್ಲೇರು ಯಾನ್ ವಾಚನ ಮಲ್ಪ. ಜಾಲಗಲ್ಚಿಡಿದೋಜು ಗುಡ್ಡೆದಾಗ ಮೇಟೋಜಿ ಊರವುಳು, ಜಾಲಗಲ್ಚಿಡಿದೋಜು ಗುಡ್ಡೆದ ಮೇಟೋಜಿ ಊರವುಳು, ಕಿಸ್ಕಿಲ್ದೆ ಪಲ್ಪಿ ಗೊತ್ತೋಜಿ ಮಲ್ಲ ಪುದರ್ ಪೋಯಿನ ಅವಳಿತ್ತೆರೀರ್ವೆರು ಒಂಜಪ್ಪೆ ಬಾಲೆಲು ವಾಲಿ ಮಲ್ಲಾಯೈ ಸುಗ್ರೀವಿಯಲ್ಯಾಯೇ ದುಂಬಕೊಳು പേര് നീരിത്തിലെ കൈത്തേരാണ്ടല ഇത്തെണ്ണ സീകതകാതേ ആ. ಪೇರ್ದ ನೀರ್ದಲಕ್ಕ ಒಟ್ಟಾದಿತ್ತನಂಚಿನ ಅಣ್ಣಮೆಗ್ಗೆ ಅಲ್ಲ ಇನಿಕಾನಗ ಎಣ್ಣೆ ಸೀಗೆದ ಗಾದೆದ ಲೆಕ್ಕ ಪುರಂಡ ಪಗೆಟುಲ್ಲೇರ್ ಮಗ. ನೇನು ಕತೆ ಪನ್ಪಿನಿ ರಾಮಲಕ್ಷಣರು ಶಬರಿನಲ್ಪ ಒಪ್ಪನಾಗ ಅಪ್ಪೆ ಶಬರಿ ಅಕ್ಲೆ ಪನ್ಪಿನ ಕತೆ ಅದು. ಅಲ್ಲ ಮಗ, ದೂರಡೊಂಜಿ ಗುಡ್ಡೆ ಸೂಚಂಡತ್ತ ಐತ ಆ ಮಾರ್ಗಿಲ್ಡು ಮಲ್ಲ ಒಂಜಿ ಗುತ್ತುದ ಇಲ್ಲು. ನಮ್ಮ ಕತೆಟ್ ರಾಮಾಯಣ ಬರ್ಪುಂಡು ರಾಜ್ಯ ಅಂದು ఆయన ಗುತ್ತುದ ಇಲ್ಲ ಅಂದೆ. ಆ ಮಲ್ಲ ಗುತ್ತುದ ಇಲ್ಲದ ಬಾರಿ ಪುದರ್ ಪೋಯಿ ನಾವು ಬಿರ್ಸಾತಿಗೆದ ಜಾಗೆ ಐಕೆ ಕಿಸ್ಕಿಂದೆ ಎಂದು ಪುದರ್. ಅವಲಿತ್ತೇರು ಒಂಜಿ ಅಪ್ಪೆ ಜೋಕುಲು ಎರಡು ಜನ ಮೆಗಿಬಲಾಯೆ ವಾಲಿ ಸುಗ್ರೀವೇರು ಎಂದು ಅಕಲ್ನ ಪುದರ್. ವಾಲಿ ಮಲ್ಲಾಯೆ ಸುಗ್ರೀವೆ ಎಲ್ಲಿಯಾಯೆ ಒಂಜಪ್ಪೆ ಜೋಕುಲು ಆತು ಪ್ರೀತಿಡು ಅರ್ತಿಡು ದಿನದ ತೊಂದಿತ್ತೇರು ಒಂಜಿ ಪರಂದು ಕೊಯಿಂಡಲ ಐನ ತಿನೋಡಂಡ ಮೆಗ್ಗೆ ಓಲ್ಲೇಂದು ಸುಗ್ರೀವನ ವಾಲಿ ನಾಡುವೆ. ಅಂಡೆದಾನೆ ಉಣಸುಗ ಬೈದಿಜೆ ಎಂದು ಕಾತು ಕೊಲ್ಲುದು ಪಡಸಾಲೆಡು ಮೆಗ್ಗಿ ಅಣ್ಣಗೆ ಕಾತೊಂದಿಪ್ಪುವೆ. ಅಣ್ಣನ ಬುಡ್ದು ಮೆಗ್ಗಿಜ್ಜೆ, ಮೆಗ್ಗಿಯನ್ನು ಬುಡ್ದು ಅಣ್ಣ ಇಜ್ಜೆ. ಇಂಚಿನ ಒಂಜಿ ಆತ್ಮೀಯವಾಯಿನ ಅನ್ಯೋನ್ಯವಾಯಿನ ಸಂಸಾರದ ಕತೆಟ್ ದಾನಾ ಒಂಜಿ ಏರೋ ಪುಳಿ ಪುಂಟಿಯರು ಐಡ್ದಾವರ ಅಕಲ್ನ ಮಿತ್ತಿತ್ತೆ ಇರುವೆಗು ಇರುವೆಗಿತ್ತನ ಪ್ರೀತಿ ಪೋದು ಪುರಂಡ ಪಗೆ ಬರ್ಪುಂಡು. ರಾಮಾಯಣದ ಒಂಜಿ ಮಾಮಲ್ಲ ಒಂಜಿ ಗುಣ ಎಂಚಿನ ಅಂದ ಪನ್ನಂಡ ರಾಮದೇವರು ಉಳ್ಳೇರೋ ಇಜ್ಜೋ, ರಾಮಾಯಣ ಸತ್ಯನ ಸುಳ್ಳೋ, ಇಂಚಿನ ವಾದಲು ಮಸ್ತುಂಡು. ನಿಕ ವಿತಂಡವಾದ ಅಂದಲ ಪನ್ಪೇರು. ಈ ವಾದಲು ಏತೇ ಇತ್ತುಂಡಲ ರಾಮದೇವರು ತನ್ನ ಅರಂತಡೆ ಪಂಡ ಅಯೋಧ್ಯೆ ಒಂಜಿ ಕುಟುಂಬ ಅಕಲ್ ನಾಲ್ ಜನ ಅಣ್ಣ ಮೆಗ್ಗೆ ಒಂಜೆ ಇಲಾರ್ದ ಕಂತಿನ ಪೊಂಜೋಕ್ಲು ಎಡಮ ಜನ ಒಟ್ಟುಗು ಸೇರಿದು ಮೆಗಿ ಪರಾಯ ಎಂಚ ಬದುಕೋಡು ಅಕ್ಕ ಮೆಗ್ಗೆಲ್ಲ ಎಂಚ ಇಪ್ಪೊಡು ತೋಜ್ಪಾದ ಕೊರನ ಒಂಜಿ ಕುಟುಂಬ ಪನಿ ದುಂಬ ಬನ್ನಕ ಕಿಷ್ಕಿಂದದ ಈ ಕುಟುಂಬ ದಿಕ್ಕೊಂಡು ನರಮಾನಿಡ್ದು ಪನಿ ಬೇತೆ ಆಯಿನ ಕ್ರಮ ಉಂಡ ಕಲಡ ಒಂತೆ ವ್ಯತ್ಯಾಸ ಆಯಿನ ಜೀವನ ಪದ್ಧತಿ ಅಲ್ಪ ಅಕಲೆಂಚ ಬದುಕೇರು ಅಣ್ಣ ಮೆಗ್ಗೆ ಎಂಚ ಐತೇರು ಕಡೆಕಾನಾಗ ವಾಲಿಗ್ಲ ಸುಗುರಿವಾಗ್ಲ ಎಂಚಿನ ಸಂಬಂಧ ಬರ್ತನು ತೈನಾಗ ಮೆಗ್ಗೆನ ಕೈತಡಲೆ ಎತ್ತದು ಇಂಚೆಂಚ ಆವಡುದು ಪಂಡದ ಕೊರದು ಪೋಯಿ ಅಣ್ಣಿ ಕುಟುಂಬನ ಸರಿ ಮಲ್ತೇರು. ಮೂಜನೇ ಕುಟುಂಬ ರಾವಣನ ಕುಟುಂಬ ಅವಲಂಚನೆ ಮೆಗ್ಗೆ ಬಲೆಯಲ್ಲು ಒರ್ತಿ ತಂಗಡಿ ಬೇತೆ ಬೇತೆ ಗುಣ್ಣೊಟ್ಟಿತ್ತೇರಲ್ಲ ಅಕ್ಲಿನ ಮಾತ ಒಟ್ಟುಗು ಮಲ್ತದು ಕಡೆಕಾನಗ ವಿಭೀಷಣ ರಾಮದೇವರ ಪನ್ಪೇರು. ನಿಕ್ಕ ಆಪುಜಿನ ಅಂಡ ಎನ್ನಡ ಪನು ಯಾನ ಆಯನ ಪುಣನ ಪೊತ್ತವೆ ದಯಂದ ಪಂಡ ಶ್ರೇಷ್ಠ ಬ್ರಹ್ಮಜ್ಞೆ ಪನ್ಪೇರು ರಾಮದೇವರು. ಅಂಚ ಆ ಕುಟುಂಬಲ್ಲ ಒಟ್ಟು ಮಲ್ತದೆ. ಇಡೀ ರಾಮಾಯಣದ ಪೊರ್ಲು ತೂನಾಗ ಮೂಜಿ ಕುಟುಂಬ, ಒಂಜಿ ರಾಜಾರಾಮನ ಕುಟುಂಬ, ಒಂಜಿ ಮಂಗೇರ್ನ ವಾಲಿ ಸುಗ್ರೀವರ್ನ ಕುಟುಂಬ, ಒಂಜಿ ರಾಕ್ಷಸರ್ನ ಕುಟುಂಬ. ಈ ಮೂಜಿ ಕುಟುಂಬನ ಒಂಜೇ ಸೂತ್ರಗೆ ಕಂತದ್ದು ಎಂಚ ಬದುಕಡುದು ತೋಜಾಯ್ದು ಕೊರ್ನ ರಾಮದೇವರು ಈ ಜಾಗೆಗೆ ಪ್ರವೇಶ ಮಲ್ಪೆರ ಉಲ್ಲೇರು. ಅಪಗಂಡ ಈ ಮಂಗ ಜಾತಿದ ರಡ್ಜನ ಈ ನಮನೆ ಪಗೆ ಸಾದಿಯರು ದಾಯೆ ಅಗ್ಲೊಲ ಇಂಚಿನ ಪುರಂಡ ಪಗೆದಾನೆ ಆಯನ ಪುಗೆ ತೋಡಪಿನ ಪಗೆದಾನೆ ಪನ್ಪೇರು. ದುಂಬೆ ಪನೊರ ಮೋಸಗಾರೆ ಮಾಯಾವಿನ್ಪಿ ಮಲ್ಲರಕ್ಕಸೆ ಬತ್ತಿನಾಯೇ ಗುತುದ ಜಾಲುಡುಂತೊಂದು ಮೂಳುವಾಲಿಂದಂಡ ಮಲ್ಲ ಜವಣೆಗೆ ಮಲ್ಲ ಜನಗೆ ಏರಾಯೇ ಮಲ್ಲ ಜನಗೆ ಏರಾಯೇ ಓಳುಳ್ಳೆಂದು ಗಗ್ಗೆಲುನ ಕೇಂಡಿ ಸಾತುಗ. ಈತ ಎಡ್ಡೆಡುಪ್ಪನಂಚಿನ ಆ ಕಾಲಗೂ ಮೊಗಲ ಮಧ್ಯೆ ಕೈ ತಿಂದಾನೆ, ಅಣ್ಣಮೆಗ್ಗೆ ಒರಿಗೆ ಕೊರಿ ಕತ್ತಿ ಮೀಸಲಂದಾನೆ, ಅಪಗಣದ ಸಾದಿದಾನೆ ಕಾರಣದಾನೆ ಎಂದು ಕೆನ್ನಗ ಎರೋವರಿ ಮಾಮಲ್ಲ ರಾಕ್ಷಸೆ ಮಾಯಾವಿ ಇನ್ನನ್ಪಿನಾಯಿ ರಕ್ಕಸೆ ಒಂಜಿ ದಿನ ಕಿಸ್ಕಿಂದ ಜಾಲ್ಡ್ ಬತ್ತದು ಬಾಕಿ ಮಾರದಲ್ಪನೆ ಬನ್ನ ಬೊಬ್ಬ ಬಣ್ಣ ಬರಂದುಲ್ಲೆ ಮೂಲು ವಾರಿ ಇಂದಂಡ ಏರು ಬಾರಿ ಮಲ್ಲ ಜವನೆಗೆ ಬಾರಿ ಬಿರ್ಸಾತಿಗೆ ದಾಯೆಗೆ ಪಣೊಂದು ಗಗ್ಗೆಲೊಂದು ಬೊಬ್ಬೆ ಬಾಡೊಂದೇ ಬರ್ಪೆ ಆತು ದೂರೊಡ್ದು ಪಾರೊಂದು ಬನ್ನಾಗ ಆರ್ಬಟ್ಟೆ ಕೊರೊಂದೇ ಬರ್ಪೆ ಆಯನೆಂಕೊರ ತೂವಡು ಆ ವಾಲಿನ್ಪಿನ ಏರು ಮೂಲು ಆತ ಮಲ್ಲ ಜನ ಏರೈ ಎಂಕಾಯನವರ ತೂವಡು ಒಂದು ಆಯೆ ಮಾಯಾವಿ ಬೊಬ್ಬೆ ಬಾಡೊಂದುಲ್ಲೆ ಅಪಗ ಐನಕೇನ್ನಂಚಿನ ವಾಲಿ ವಾಲಿ ಜಾಲ ಜತದ ವಾಲಿಗೆ ರಾಡದಾನೆ ನಿಕಾವುಡಿಲ್ ಚಿನ ದುಂಬು ಪಣ್ ಬೊಕ್ಕ ಪಣ್ಪೆ ನಿಕ್ಕಾವಾಲಿ ಏರಿಲ್ದು ಏರಿಯ ಉಳ್ತಾಯಿ ದಾಯೆ ಬಲ್ತಾಲ್ದು ಕೇಣುನೇನೆ ಬೊಕ್ಕಲಾತ್ ಗಟ್ಟಿಡು ವಾಲಿಗೇರಣ್ಪೆ ದುಂಬು ಯಾನೇರಿಲ್ದು ಪನುಡನ್ ಪಾಗ ಕೇಂಡಿನ ಅರ್ಥ ವಂದಿನಾಯಿ ವಾ ಮಂಗಿ ಬಗಳೆಡ್ಡಿ ವಾಲಿಗೇರು ಏತು ಮಲ್ಲ ಜನಗ ಯಾನು ತೂಪೆ. ಏರೋವರೆ ಮೂಯಂದ ಇಲ್ಲ ಬಾಕಿಲ್ ಬತ್ತದ್ದು ಬೊಬ್ಬೆ ಬಾಡುವೆ ಅಂದಾಂಡ ನಮ್ಮ ಬಾಕಿಲ್ದ ಮೊದಲು ಆಯನ ಕಾರ್ಬಾರ್ ಅಂದಾಂಡ ಉಲ ಇತನ ಯಜಮಾನ ಗೆಂಚ ಒಂದು ಪೇಸರಡು ಬಾರ್ ಒಂದು ಬತ್ತೆ ದಮ್ಮಗಟ್ಟೊಂದು ಬತ್ತಿನ ಏನೇ ಕೇನ್ವೆ ಎಂಚ ಆತ ಕಣ್ಣಡು ಕೋಪ ಬೈದನು ದುಂಬೆ ಮುಸುಂಟು ಮಲ್ಲ ಕಣ್ಣಲ ಕೆಂಪಾತಂದು ಬೀಲಾಡ ಒಂದು ಬತ್ತದಂತನೇ ಕೇನ್ವೆ ಏರಿಯಾಯಿ ನೀ ಕೇರು ಬೋಡಾಯಿನಿ ಬತ್ತಂತದ ಮೂಲ ವಾಲಿ ಬೋರ್ಡ್ ಒಂದು ಕೇನುವತ್ತ ವಾಲಿನ ಕೇನು ನಾತ ಮಲ್ಲ ಜನ ಏರಿ ನಿಕಾತ ತಂಕದಾನೆ ನಿನ್ನ ಬಿರ್ಸತಿ ಕೆಂಚಿನ ಅಂದು ಕೇನ್ವೆ ಆತನಾಗ ಆಯ ಬನ್ಪೆ ಯಾನ ಬತ್ತ ಕೇನಿನ ವಾಲಿ ಏರು ಎಂದು ವಾಲಿನ ತೂಪಾವು ವಾಲಿನ ತೋಯ್ಪರ ಅಂದನೆ ಈ ಮಂಗೆ ಏರಿ ಅಂದ ಬೆ ತಿರುಗಿ ತಿರುಗದು ಕೇನ್ವೆ ಏರು ಈ ಮಾಯಾವಿ ಈ ವಾಲಿನ ತೋಯ್ಪಾವು ಒಂದು ಕೇನ್ನಾಗ ಎರಡನೇ ಕೇನ್ವಾಯಿ ಈ ಏರು ಬತ್ತನ ಎಂದು ಐಕ ಉತ್ತರ ಕೊರು ಒಂದು ಕೇನ್ವೆ. ವಾಲಿದಾನೆ ಪಿಲಿ ಕಟ್ಟೊಂದೆನ ಉಳ್ಳೆ ಓಳಾಗೆ ಲೆಪ್ಪಿಂಚೆ ವಾಲಿದಾನೆ ಪಿಲಿ ಕಟ್ಟೊಂದೆನ ಉಳ್ಳೆ ಓಳಾಯೆ ಲೆಪ್ಪಿಂಚಿ ಬರಡೆ ದುರುಗೆನ್ನಾಂದು ಪಂಡುದ ಒಡ್ಡಾಗ ಪೊಡು ಕುಂಬರೊಂದು ಪರುಗಡೆ ಒಂದು ವಾಲಿ ಪೋದೊಂಜಿ ಗೆಬ್ಬುಗುದೀದು ಮಂಗೇನ್ಪ ಮಂಗೆ ನಿನ್ನಮ್ಮೆ ಮಂಗೇನ್ಪ ಮಂಗೆ ನಿನ್ನಮ್ಮೆ ತುಕಪಣು ನನವೊರ ನಗ ಪಿರವುಡ್ದು ಸುಗ್ರೀವೇ ಪಿರವುಡ್ದು ಸುಗ್ರೀವೇ. ವಾಲಿ ಓಲ್ಲೆ ವಾಲಿದಾನೆ ಮಲ್ಲಜನ ಪಿಲಿ ಕಟ್ಟೊಂದೇನ ತುಕ ಬರಡೊಂದು ಕೆನ್ನಗ ಈ ಬನ್ ಪಾನಿಕ್ ಈ ಏರಿಂದು ಸುರೂಪನ ನಿನ್ನ ಕೆಂಡು ತಡೆಯರಾಜ ವಾಲಿಗೆ ಕೋಪ ಏರ್ಲು ಪರು ಕಡ ಒಂದು ಕೂಲಿನ ಕೂಲಿಗೆ ತಾಡ ಒಂದು ಶಬ್ದ ಕೇನ್ಲಕ್ಕ ಆ ಶಬ್ದ ನನ್ನವರೆಗೆ ಕೇನ್ಲಕ್ಕ ಆ ನಮ್ಮನೆ ಪರುಗಡೆ ಒಂದು ಬತ್ತದ ಉಂತಿಯೇ ಏರಂದು ಕೇನ್ ಬತ್ತ ವಾಲಿನ ವಾಲಿನ ಕೇನ್ನ ತಂಕ ನಿಕ್ಕದಾನೆಯ ಕೋಪಡು ಬಾತಿರುವೆ ಈ ಆತ್ಮಲ್ಲ ಮಂಗೆ ನೋಡ್ಚಿ ಮಂಗೆ ಯಾನಾಂಡಲ ಎನಡೆತ್ತಿನ ಶಕ್ತಿ ಎಂಚಿನ ದಾದ ಅಂದ ತೋಜ್ಪಾವೆ ಅಂದು ಒಂಜೇ ಪೆಟ್ಟು ಗೆಬ್ಬು ಗುಲ್ಲಾವೆ ನೇನೆ ತೂಯಿನಂಚೆನೆ ಆಯನ ಪಿರವಡೆ ಬಾರು ಬರ್ತದೆ ಸುಗ್ರೀವೆ ಸುಗ್ರೀವೆ ಲಪಿದಾಡುವೆ ಅಣ್ಣನ ಕಜ್ಜಗು ಜಪ್ಪುವೆ ನಿಕ್ಕೇರು ಬೋಡುವೋ ಮಂಗ ಏರಣ್ಣೆ ಬೋಡಂಬೆ ಪಣು ಕಡಲ ತಿನಿಯರೆ ಕಾಸು ಬೋಡಾಂಡ ಮೆಲ್ಲ ಕೇನುಡು ಕಳುವ ಕಡಲೆ ತಿನ್ನೋಡಂಡ ಕಾಸು ಮೆಲ್ಲಕೆ ನೋಡು ಕಲುವ ಕಡಲೆ ತಿನಿಯರೆ ಕಾಸು ಬೋಡಾಂಡ ಮೆಲ್ಲ, ಮೆಲ್ಲ ಕೇನುಡು ಹಾ ಬೊಬ್ಬೇಡ್ರಲ್ಲಿ ಮೆಲ್ಲ ಕೇನುಡು ಕಳುವ ಅಣ್ಣೆ ತೂಪಿನಿದಾದ ದಾದಲ ಇದ್ದವಳು ತೂಲಾದ ಕೆಕ್ಕಿದ ಮುತ್ತುಗೊಲ್ ಚಿಕ್ಕುಳ್ಳಾಯಿ. ಅಂದಪ್ಪ ಅಣ್ಣನ ಎದುರುಂತುದು ಈತ ಜೋರುಡು ಭಾತಿಯನ್ನ ಏರು ಈ ನಮನೆ ಸೊರಲಕ್ಕವೆಂದ ಅಂಡ ಆಗ ಆತಮಲ್ಲ ಶಕ್ತಿ ಎಂಚಿನವು ಪಿರವಡೆ ಬತ್ತೆ ಸುಗ್ರೀವಿ ಅಣ್ಣನೊಟ್ಟಿಗೆ ಅಣ್ಣಗ ಕೋಪ ಬರ್ಪುಂಡು ಕೋಪಡು ಮೈ ಮಾತ ನಡುಗೊಂದುಂಡು ಕಣ್ಣು ಕೆಂಪಾತಂಡು ಅತ್ತಂದೆ ಆಯಗೊಂಜಿ ಪೆಟ್ಟಲ ಕೊರ್ತೆ ಆ ಪೊರ್ತುಗು ಸುಗ್ರೀವೆಲ ಬತ್ತೆ ಕೇನ್ವೆ ದಾದಯ ದಾದ ಬಾತೇರನ್ನುಲ್ಲ ಎರಡು ಬಾತೇರ್ನು ಅಣ್ಣ ದಾದ ತೂಪಿನಿ ಮಿಯಗ ಏರ್ ಬೋರ್ಡ್ಗೆ ಆಯಗ ಬೋಡೆ ನಮ್ಮ ಕೊರ್ಕ ವಾ ಕಳುವೆಯ ಇಂದು ಪಂಡದು ಕೆಕ್ಕಿಲ್ದ ಮುತ್ತುಗು ಒಂಜೇ ಪೆಟ್ಟು ದೀಪೆ ಮಾಯಾವಿಗೆ ಪೆಟ್ಟು ಗುಳಿಗನನೆ ಪೆಟ್ಟಾಂಡು ಕಣ್ಣುಳೆಡು ಮೆಣ್ಪುರಿ ಪಾಂಡು ವಾಲಿಯ ಚಿಂಚಿತು ನಗ ಜಗಲಿದ ಬರಿಕ್ ಕದೆತು ದೊರೆಗಾದು ದೀದಿತ್ತಿ ಪಡಿತೋಜಿನೆ ತಟ್ಟು ಪೋದೈ ತೊಂಜಿ ಕಾರುನುದೆ ತೊಂದು ಪಿರ ಪಿಜುರು ನೆನ ತೂದು ಮಾಯಾವಿ ಸುಗ್ರೀವೆ ಪತ್ತು ದಿನ ಪತ್ತು ತಪ್ಪಾದು ಪೀಂಕೊಂದು ರುಮು ಕಟ್ಟದು ತೂವಂದೆ ಪಿರ ಮಗುರ್ ತೊಂಜಿ ಬರಬಲಿತೆ ಜೀವ ಇತ್ತುಂಡ ನಟದು ತಿನ್ಪೆಂದು ನಟದು ತಿನ್ಪೆಂದು. ಸುಗ್ರೀವೆ ಒಂಜೇ ಪೆಟ್ಟು ಕೊರ್ನೆ ಕೊರ್ನಿ ಈ ಪೆಟ್ಟು ಗುಳಿಗೆ ಹಾಕಿಲಕ್ಕಂಡು ಗುಳಿಗನ ಪೆಟ್ಟದ ಲಕ್ಕ ದಾಲಜ್ಜಿ ಮೇಟ್ ಬಲಜ್ಜಿ ಅಂದ ಲಕ್ಕನೆ ಅದು ಪೋತೆ ಈ ಬತ್ತಿನಂಚಿನ ಮಾಯಾವಿ ಅವೆನ್ನು ತೂದು ವಾಲಿಗೂ ಕೂಡ ಬೆಚ್ಚಾಂಡು. ಸುಗ್ರೀವೆ ಹಾಕಿನ ಪೆಟ್ಟಡು ಇಂಬೇನ ಸ್ಥಿತಿ ಇಂಚಾಂಡು ನನ್ನ ಇಂಚನೇ ಬುಡಿಯರ ಬಲ್ಲಿ ಇಂದು ಆಲೋಚನೆ ಮಲ್ತದ ಅಂಚಿಂಚು ತೂಪೆ ಕೈಕ್ ತಿಕ್ಕನ ದಾನಾಂಡ್ಲ ಒಂಜಿ ಹಾಕೊಂಡು ಬನ್ನಾಗ ಕದೇಕ್ ಹೊರಗಾದ ಅಂತನ ಪಡಿದೋಜಿಂದು ಪಡಿನ ಮಾತ ಬೇಲೆ ಅದು ಬೆನ್ನಿ ಮುಗಿದ್ದು ಹೊರಗಾದಿತ್ತೇರು ರೊಯ್ಯ ಅಂದ್ ಹೋದು ಒಂಜಿ ಕೋಲ್ ಕೈತು ಪತ್ತ ಆಯ್ತು ಒಂಜಿ ಕಾರ್ ಪತ್ತೊಂಬತ್ತು ಕಾರ್ ಪತ್ತೊಂದು ಬತ್ತದ ಇಂದು ಬೀಜ ಒಂದು ನನ್ನ ಒಂಜೇ ಬೆಟ್ಟಡು ಮೆಂದ ನೆತ್ತಿಗೆ ಪಾಡ್ಗ ಅಂದು ಬನ್ನಾಗ ಮಾಯಾವಿ ದಾನ್ಯಾಂಡ್ಲ ಮಲ್ತದು ಮುಲ್ತು ವರ ತಪ್ಪಾದು ಬಲ್ತಂದ ಬದುಕುದೋರಿಂಡ ಉಂತೋಡೆ ಪಾರ್ವ ನಿನ್ನಮ್ಮಡಿಗ ಮಂಗೆ ಏರಿಂದು ತೋಜಾವೆ ಉಲ್ತವುಳು ಪಾರಡಾಗ ಪಂಡುದಾಯ ಬೆರಿ ಪತ್ತಿರಿಗೆ ವಾಲಿ ಸುಗ್ರೀವಿರೊಟ್ಟುಗೂ ನಣದಾಲಜ್ಜಿ ಪಡಿತ ಕಾರದೆತ್ತದು ಒಂಜೇ ಪೆಟ್ಟಾಯನ ನೆತ್ತಿಗೆ ಪಾಡನೊಂದು ವಾಲಿ ಬಿರ್ಸಡು ಬಂದಾಗ ಬದುಕುದೋರಿಂದ ನಟ್ಟು ತಿನ್ನುವೆ ಅಂದ ಪನ್ಪಿ ಗಾದೆದ ಲಕ್ಕ ಎಂಚಾಣ್ಲ ಸುಗ್ರೀವನ ಪತ್ತಿಡ್ದು ತಪ್ಪಾದ ಬಲ್ತೆ ಮಂಗನ ಪತ್ತಿಡ್ದು ಪಕ್ಕ ತಪ್ಪಾಯ ರಾಪಜಿ ನಂಗೆ ಮಾತ ಗೊತ್ತುಂಡು ಮಂಗನ ಪತ್ತ ಬಣ್ಣಂಚಿನ ಬತ್ತದ ಬೊಂಡಗು ಕೈ ಬಾಡ್ದು ಆಯ್ತಾ ಬಾವೇನು ದೆಪ್ಪೆರೆ ಮಂಗೆ ಮಲ್ಲ ಕೈ ಮಲ್ತದು ಉಲಾಯಿ ಬಾಂಡು ದೆಪ್ಪೆರೆ ಬರ್ಪಜಿ ಬಾಯಿಯಲ್ಲಿ ಆತನು ಅಂಚಾದು ಮತ್ತು ಸರ್ತಿ ಕೈ ಪಾಡು ದೆಪ್ಪನು ಮಂಗಗೈನು ಬಾವಿ ದೆಪ್ಪೆರೆ ಬಾರಿ ಬಂಗ ಬಾಡು ಬುಡ್ರೆಲ್ಲ ಮನಸ್ಸು ಏಕ ಮಂಗ ಬತ್ತಂದು ಅಂಚೆ ಮಂಗ ಪತ್ತರು ಎಂಚ ಸುಗುರಿವೆ ಪತ್ತದಿತ್ತೇನ ಅವೇನು ಜಾರಾದು ಅವೇನು ಎಂಚನ ತಪ್ಪದು ಬಲ್ತೆ ಬಲ್ತನ ತೋದು ಮೆಗಲೆಗೆ ಬಿಡಿಯರ ಆಪಜಿ ದಯಿಂದ ಬಂಡ ಬೇ ಇನಿ ಬತ್ತದು ಮೂಲುಂತುದು ಕೇಂಡೆ ಎಲ್ಲ ನಾವು ಸಮಯ ಬೋದು ಪೂರ ಪಿರ ಗಟ್ಟಿಯಾದ ಬತ್ತದು ಕೂಡ ಗಗ್ಗೆಲ್ವೆ ಆಯ್ಕೆ ಬುಡ್ರೆ ಬಲ್ಲಿ ಅವಕಾಶ ಅಂದು ಎನ್ನಿದು ಅಣ್ಣ ಮೆಗ್ಗೆ ರಡ್ಜನಲ್ಲ ಆ ಕಳುವನು ಆ ರಕ್ಕಸನು ಬೆರಿ ಬತ್ತೊಂದು ಪಿದಾಡಿಯರು ಅಪಗ ಊರ್ದಾಕ್ಲು ಮಾತ ಈ ನಮನೆ ಪನ್ಯ ಹೆಸರು ಮಲ್ತೇರು. ಕಣ್ಣ ಸೀಮೆ ಮುಚ್ಚಂದೆ ತೂವೊಂದಿತ್ತಿ ಜನುಕುಲು ಇನಿಮಿನಿ ಮುಕುಳೆ ಕೈಕ್ ರಕ್ಕಸೆ ತಿಕ್ಕೆಂಡ ಒಂಜಿ ಲೆಕ್ಕ ಪೆಂದು ಪಾತಿರುಂದಿತ್ತಿರುಗೆ ಎಂಚಗೆ ಇನಿಮಿನಿ ಮುಕುಳೆ ಕೈಕ್ ರಕ್ಕಸೆ ತಿಕ್ಕೆಂಡ ಒಂಜಿ ಲೆಕ್ಕ ಪೆಂದು ಪಾತಿರುಂದಿತ್ತಿರುಗೆ ಮಾತಿಲ್ಲ ಪನ್ಪಿನೆನು ಕೇಣಗ ಮಾಯಾವಿ ಪಾರ್ದಿ ನೈಟಿನಿ ಮುಟ್ಟಲ ಪಂತಿ ಕೊಡಿತು ದುಪ್ಪಂದಂದು ತೋಜುಂಡು ಮಗ ತೋಜುಂಡು ಮಗ. ಬೇ ಪಾರ್ ಪೋಯಿನ ಜಾಗೆ ರುಂಬು ಕಟ್ಟದ ಪಾರಂದುಲ್ಲೆ ಮಗತು ತೂಪುಜೆ ಪೋಪುನ ಆ ಒಂದು ಪಾರಾಟಿಗೆಡು ತೂಯಿನಾಕಲು ಮತ್ತು ಊರ್ದ ಜನಕುಲು ಕೈಗಟ್ಟು ತೂವಂದೇ ಉಲ್ಲೇರು ಮಾಮಲ್ಲ ಚೋದಿ ಅಂತ ತೂಗಿಲಕ ದಾಯಂದ ಬಂಡ ವಾಲಿ ಸುಗರಿವನ ನಡುಕು ಪೋಯರಾಕಲೆಗೆ ಧೈರ್ಯ ಹೆಚ್ಚು ಅಂಚಾಂದು ಬತ್ತಿನಾಯವರಿ ದುರ್ವ್ಯಸನಿ ದುರ್ಮಾರ್ಗಿ ಆಯನ ಬೇರಿ ಬತ್ತಿರ್ಲಾಕ್ಲೆಗ್ ಆತ ಧೈರ್ಯ ಹೆಚ್ಚು ನೆನೆ ತೂವೊಂದುಲ್ಲೇರು ದಾನ ವಿಶೇಷ ನಡಪುಣ್ಣದು ಬಂಡದು ಅಕ್ಲಕ್ಲ ಒಲೆ ಗುಸು ಗುಸು ಬಿಸು ಬಿಸು ಒಂದು ಬಾತೇರು ಬೇರೆ ಓಲ ಅಂಡಲ ಮಿನಿ ಇನಿ ಮೇ ಬೇಕಲ್ಲ ಕೈಗೆ ತಿಕ್ಕೇಡ ಆಯನ ಮೇಯ್ತ ಎಲುಲ ವರಿ ಅಂದು ಆನಮನೆ ಅದು ಪೋವೆ ಅಂಡ ಬಲಿಪುನ ಪೆಟ್ಟು ತೂನಾಗ ಆನಿ ಬಲಿಪೆರೆ ಸುರು ಮಲ್ತಿನ ಆ ಜಾಗೆಡ್ ಇನಿಲ ಪಂತಿ ಕೊಡಿಪೆರೆ ಸಾಧ್ಯಜಿ ಆ ನಮೂನೆ ಬಲ್ತದು ಪೋತೆ ಪಂಡದು ಮೇರು ಶಬರಿ ರಾಮದೇವರ ಪನ್ಪೇರು ಮಗ ಅಂಚಾದಪ್ಪು ಆನಿದ ಆನಿದ ವಿಷಯ ಬುಡ್ಕ ಇನಿ ಮುಟ್ಟಲ್ಲ ಆ ಜಾಗೆಡ್ ಪಂತಿ ಕೊಡ್ದು ಪೆರೆ ಸಾಧ್ಯನೇ ಇಜ್ಜಿ ಎಂದು ಪನ್ಪಿನ ಆ ಒಂಜಿ ಚೋದ್ಯನು ತೂವೊಂದು ಊರ್ದಾಕ್ಲುಳ್ಳೇರು ಮೊಕ್ಕಲು ಗಿಡತೊಂದೇ ಪೋವೊಂದುಳ್ಳೇರು. ಇಂಚ ಮರ್ಲನಾಗಿನ ಗಿಡಬೊಂದು ಪಾರುನ ಲೆಕ್ಕ ವಾಲಿ ಸುಗ್ರೀವೆರೀರ್ವೆರ್ಲ ಬೆರಿ ಪತ್ತೊಂದು ಬರ್ಪಿನೇನು ತೂದ ಮಾಯಾವಿಯೇ ಜೀವ ಕೈಟ್ ಪತ್ತುದೋಜಿ ಬಲಿಪಾಟ ಬಲಿತದು ಬಲಿತದು ಸಾದಿಡೆದುರಿತ್ತಿನ ಮಲ್ಲ ಮಾಟೆದ ಮರ್ಗಿಲದ ಮಾಟೆಗೆ ಹೊಗ್ಗಿಯೇ ಮಲ್ಲಪಾದೆದ ಮರ್ಗಿಲದ ಮಾಟೆಗೆ ಹೊಗ್ಗಿಯೇ. ವಾಲಿ ಸುಗ್ರೀವೇರಿಗೆ ಹಿಡಿತೊಂದು ಬೋಪನಂಚಿನ ಬರ್ತವು ಪೋಡ್ದು ಪೋತೆ ರಕ್ಕಸೆ ಮಾಯಾವಿ ಎಂಚೆಂಚ ಮಲ್ತಲ್ಲ ಮಕ್ಕಳು ಬಿಡುಪುಜರು ತೆನಕಾಯಿ ಪಾಡು ಬಡಕಾಯಿ ಪಾಡು ಅಂಚೆ ಪಾಡು ಇಂಚೆ ಪಾಡು ನಾಲ್ ಬರ ಮೇಲೆ ಮರ್ಲು ನಾಯಿನ ಗಿಡತ್ತ ಲೆಕ್ಕ ಗಿಡ ತೊಂದುಲ್ಲಾರ ಮಕ್ಕಳು ಇರುವೇರು. ತನ್ನ ದೇವಡತನ ದೊಕ್ಕೆನ ಪೂರಾ ಪಾಡ್ದು ಎಂಚಾಂಡ್ಲ ಮೆಕ್ಕಲ ಕೈಡ್ ತಪ್ಪಾವಡೊಂದು ಪಾರೊಂದು ಪೋಂದುಲ್ಲೆ ಮಕ್ಕಳು ಬಿರಿಗಿಡ್ತೊಂದು ಬರಂದುಲ್ಲೇರು ಅಂಚಿಂಚೆ ತುಯ್ಯಪ್ಪನಾತಲ ಪುರ್ಸೋತೆ ಇಜ್ಜಿ ಓಲ ಅಂಚಿಂಚೆ ತುಯ್ಯಡ ಅಂಚಿಡ್ದು ಸುಗ್ರಿಯೋ ಬತ್ತನ್ವಿ ಪನಿ ನಿಧಾನ ಅಂಡ ಇಂಚಿಡ್ದು ವಾಲಿ ಬತ್ತನ್ವಿ ಒಯ್ ಏರ್ನಾಂಡ ಒರಿನ ಕೈಕ ತೆಗೆದು ಬರುಲ ತಾನು ತೈಪೆ ನಿಶ್ಚಯ ಅಂದ ಗೊತ್ತಾದ ಆತನು ದಯಂದ ಪಂಡ ಸುಗ್ರೀವನ ಪತ್ತು ಸುರುಕೊಂಜಿ ವಾಲಿ ಕೊರಂದಂಚಿನ ಪೆಟ್ಟು ನೆಟ್ ರಡ್ಡೆ ಟ್ಯಾಗ್ ತೇಕ ಮುರುಕ ಆತನು ನನ್ನ ಯಾನು ಒರಿಪೂಜಿಂದ ನಿಶ್ಚಯ ಆತ ಅಂಚ ಅಂದ ಬಲ್ತೊಂದುಲ್ಲೆ ಬಲ್ತೊಂದುಲ್ಲೆ ಅಂಚೆಂಚಿ ತೂನಗ ಓಲು ರಕ್ಷಣೆಗೆ ಜಾಗೆ ತನಗೆ ಅಡೆಂಗೆರ ಜಾಗೆ ಓಣು ತೂನಗ ಒಂಜಿ ಎಲ್ಲಿಯ ಮಾಟೆ ತೋಜುನಿಗೆ ಅಲ್ಪಾಯಾಗಿ ಆ ಮಾಟೆನ ತೋದು ನಣ ವರಯಾನ ತಪ್ಪಾಯಡ ಬೊಕ್ಕ ವರ ತೊಂದರೆ ಜಕ್ಲು ಬೊಕ್ಕ ಓಲ ಸಾತ್ತ ಪೋಪೇರು ಅಂಚ ಮಲ್ಲೆ ಜಿನ್ನದು ಸೀದಾ ಮಾಟದಲೇ ನೊರ್ಕುದು ಪೋಯೇಗೆ ಅಡೆಗೆ ಬತ್ತೇರು ಮಕ್ಕಳು ವಾಲಿ ಸುಗ್ರೀವೇರು. ಬರಡ ಈ ಬರಡ ಮೂಳೆ ಉಂತು ಮೆಗ್ಗೆಡ ಬಂಡೆ ವಾಲಿ ಜೋಕೆ ತೂವಣುಪೆ ಯಾನು ತೂಪೆಂದು ಈ ಬರಡ ಮೂಳೆ ಉಂತು ಜೋಕೆ ತೂವಣುಪೆ ಉಂಬ್ಯನು ಯಾನು ತೂಪೆಂದು ವಾಲಿ ಮೆಗ್ಗೆಡ ಪಂಡುದ ಮಾಟೆ ಪೊಗ್ಗೆಗೆ ರಕ್ಕಸನ ಬೆರಿ ಪತ್ಯೆ ಬೆರಿ ಪತ್ತು ದತ್ತಂದೆ ಈತ ನೆಟ ಬಲಿತದ ಪಿನಂದಿನ ರಕ್ಕಸಗ್ ಪಾರ್ದು ಪಾರ್ದಾಲಿ ಬಚ್ಚಿಂಡು ಸೇಂಕೆ ಸುರುವಾಂಡು ಅಂದಪ್ಪ ಸೋಂಬುಡೆ ಜತಿನಂಗೆ ಜತುಂದುಂಡು ಬೆಗರು ಎಂಚ? ಸೋಂಬುಡೆ ಜತಿನಂಗೆ ಜತೊಂದುಂಡು ಬೆಗರು ಮನಸೇತು ದುಂಬೋ ಆತೆ ಪಿರಕಾರಾಂಡು ಆತೆ ಪಿರಕಾರಾಂಡು. ಬರಿಯರೆ ಬರ್ತದೆ ಮಾಟದಲ್ಲೇ ಇದ್ದಾಲ್ ತೋಜಿ ಕತ್ತಲ್ದ ಜಾಗೆ ದಾನ ಮಲ್ತ ನಮಗ ಬುಡುಪು ಜೇರು ಅನ್ಪೇನೆ ನಿಶ್ಚಯನೇ ಆತನು ಜೀವ ಕೈಟ ಪತ್ತೊಂದು ಬಲಿಪುನ ಬಲಿಪಾಟೋಡು ಐತವಲ ಈ ನುರ್ಕಿ ಬೊಕ್ಕ ಅಡೇಗೆ ಚೂರು ಮನಸ್ಸಿಗೆ ಸಮಾಧಾನ ಆತಂದು ಅಂಡ ಒಂಜಿ ಜೀವದ ಪೋಡಿಗೆ ಪೋತು ಜಿನಲ ಪೋಡಿಗೆ ಗರ್ಭೋಡು ಗುಲ್ದು ದಾನ ಮಲ್ತಲ್ಲ ಮೇಗಲು ಬುಡುಪು ಜೇರಂದು ನಿಶ್ಚಯ ಆತಂದು ಐಡ್ದು ಬೊಕ್ಕ ಉಲಾಯಿ ಪೋದಾನಗ ಬಲಿಪೆರೆ ಮನಸ್ಸುಂಡು ಕಾರಕೇನುಜಿ ಬಲಿಪುನ ಮನಸ್ಸು ದುಮ್ಮುಂಡು ಅಂಚನೆ ಬಲಿಪುನ ಕಾರ ಪಿರವರಿದು ಮನಸ್ಸುದಾತ ಮೇಕೈ ಕೇನುಜಿ ಆತ ಬೀಸ ಬೀಸ ಬಲಿಪೆರೆ ಗಾಪುಜಿ ಬಲಿಪಾಟಿಗೆದ ದುನ್ನ ಕಮ್ಮಿ ಆತಂದು ಅಂಚಾದು ಮಾಟದಲೈ ಸೇರಿ ನಡಗೆ ವಾಲಿ ಸುಗ್ರೀವರಿ ಎತ್ತಿಯರು ಗೊತ್ತಾಣ ಮೇಲೆ ತೋಲೆ ಹೋತೇನು ಆತನ ಸುಗ್ರೀವಡ ಪನ್ಪೆ ವಾಲಿ ಈ ಮೂಳೆ ಉಂಟು ಉಳಾಯಿ ಬರಡ ಯಾನು ಉಲಾಯಿ ಹೋದ ಪೋಯಿನಾಯಿ ದಾನಾಯಿ ಎಂಚಿನ ತೂದು ಆಗ ವ್ಯವಸ್ಥೆ ಮಲ್ತು ಬರ್ಪೆ ಆತನೆಟ ಮೂಲೆ ಕಾಪುಲ ಅಂದೆ ಮಾಟದೊಲೈ ವಾಲಿಲ ಪೊಗಿಪೆ ಬೆರಿಪತ್ತು ವಾಲಿರು ಮುಗಟ್ಟೊಂದು ಜೀದಿನಾನೆದ ಕಡಪಕಾರು ಕೊಲ್ಪಲ್ದಿನಲ್ಚಿನ ಮಲ್ಲ ಬಕ್ಕರು ದೀವೊಂದು ಬತ್ತಿಲೆಕನೆ ಪಿರ ಉಡ್ದೆ ರಕ್ಕಸನ ಜುಟ್ಟುನು ಪತ್ತು ದೊಯ್ತು ಉಂತಾದು ಓಡೆ ಪಾರ್ವ ಮಗ ಜುಟ್ಟು ನೊಯ್ತು ಪತ್ತುಲ್ತಾದೋಡೆ ಪಾರ್ವ ಮಗ ಉಲ್ತು ತುಕ ಇತ್ತೆ ಪಾತೆರು ಇತ್ತೆ ಪಾರೊರ ತುಪೆಯಾನಂದ ಪಾರ್ ಪಾರ್ದು ಬೂರ್ದೆ. ವಾಲಿ ಪಣ್ಣಗ ಪಿರ ಮಗುರ್ದುಲ್ತಿರ ಕಸನ ತರೆನೆದುರು ಬಗ್ಗಾದು ದುಂಬು ಪಿರ ಕುರ್ಕಾದು ಪುಳ್ಳಿ ಬಿಗುತ್ತದು ಬೇರಿ ನಡುಕು ಮುಂಗೈಟು ಮುಟ್ಟು ಬೇರ್ದೊಲ್ಜಿ ಗುಲ್ದು ಗುದ್ದಿನೇನೆ ರಕ್ಕಸಗು ಮೂಜಿ ಲೋಕ ತೋಜಿಂಡಿಗೆ. ಅಂದಪ್ಪ ಬಲ್ತ ಬಲ್ತ ಸೋತದು ಬೂರ್ದೆ ಮೇಟಿಡಿ ಬೆಗರ್ ಜತ್ತೊಂದುಂಡು ಸೋಂಬುಡು ನೀರು ಮರಿಯಲಡು ಪೋಯ್ಲಕ್ಕ ಪೋವೊಂದುಂಡು ಮೇಡಿದು ಬೆಗರು ಆತ ಸೋತದು ಬೂರ್ದೆ ಬತ್ತನಂಚಿನ ವಾಲಿ ನಾಡೊಂದು ನಾಡೊಂದು ಬರ್ಪೆ ಉಲಾಯಿ ಬತ್ತನ ಎಲ್ಲ ತಪ್ಪಾಯರೆ ಬಲ್ಲಿಂದು ಬೇರಿ ಪತ್ತನಗ ಏತೇತ ಮಲ್ಲ ಬಕ್ಕಾರ ದೀತೆಂದು ಪನ್ನಗ ಜೈದಿ ನಾನೇನು ಕಡಪು ಮಲ್ಲ ಬಕ್ಕಾರು ಒಂಜಿ ಆನೆ ಜೆತ್ತದಿತ್ತಂಡ ಅವೇನು ದಾಂಟೆರೆಗೆ ಏತ ಮಲ್ಲ ಬಕ್ಕಾರ ದಿಯೋಡವು ಆತ ಆತ ಮಲ್ಲ ಬಕ್ಕಾರ ದಿಯೊಂದು ಬರಂದುಲ್ಲೆ ದಾಯೆಂದು ಪಂಡ ಕತ್ತಲದ ಜಾಗೆ ಆ ಮಾಟೆದುಲ ಈ ಬೊಲ್ಪುಜ್ಜಿ ಸಾದಿ ದುಂಬೆ ಇಜ್ಜಿ ಸಾದಿ ಮಲ್ತೊಂದು ಮಲ್ಲ ಮಲ್ಲ ಬಕ್ಕಾರ ದಿಯೊಂದು ಈ ಮಾಯಾವಿನ ಗಿಡ್ತೊಂದು ಬತ್ತದೆ ಬತ್ತದಾನಗ ಬೆರಿ ಬತ್ತದ ಬತ್ತನ ಪೊರ್ತುಡು ಮಾಯಾವಿಗ್ಲ ನನ್ನ ಒಡೆ ಪೋಪನೊಂದು ಗೊತ್ತಾಯ್ತು. ಅಡೆಗೆ ವಾಲಿನ ಪತ್ತು ಒಂಜಿ ಪೆಟ್ಟೆ ಪತ್ತೆ ತರೆನ ಬಗ್ಗಾಯೆ ಬೆರಿತ ಮುಲ್ಲುಗು ಅಡೇಗೆ ಒಂಜಿ ಪೆಟ್ಟು ಕೊರಿಯೆ. ಅಪಗ ಈ ರಕ್ಕಸಗ ಮೂಜಿಲೋಕಲ ವರೋನೇ ತೋಜಿನ ಕಣ್ಣು ಕತ್ತಲೆ ಬತ್ತನು ಮೇನ್ಪುರಿ ಪಾರ್ನ್ ಅಪಗ ಒಲ್ಲೊಮ್ಮ ಸೈತೆನೆ ದಮ್ಮಯಣ್ಣ ಎನ್ನ ತಪ್ಪಾಂಡು ವಾಲ್ಯಣ್ಣ ದಮ್ಮಯ್ಯ ಕೆರೊಡ್ಚಣ್ಣ ಆ ತೊಂಜಿ ಮಲ್ಪುನನ ಸೈನೇಟ ನಿನ್ನ ಸುದ್ದಿಗು ಯಾನು ಬರ್ಪು ಜಣ್ಣ ಇತ್ತೆ ಗೊರ ಬುಡು ಬುಡಣ್ಣ ದಮ್ಮಯ್ಯ ನಂಕ್ ರಾಜಿ ದಮ್ಮಯ್ಯ ನಂಕ್ ರಾಜಿಯೇ. ಅಂದಪ್ಪ ಪಗೆ ಬೊಡ್ಚಣ್ಣ ಸರ್ವ ತಪ್ಪಾಂಡಣ್ಣ ಇತ್ತೆ ಗೊರ ಬುಡು ಕಾರು ಪತ್ವೆ ನೋ ಪೊಡ್ಚಿಂದು ಅಡೆಗು ಬಗ್ಗದ ರಡ್ಡು ಕೈಟು ವಾಲಿನ ಕಾರುನು ಅರಾದು ಬಿಕ್ತು ಪತ್ತದು ಮೋನೆ ಬಾಡಾದು ಕಾರ ಮುದೆಲಿಡು ಬೋರ್ತು. ವಾಲು ಕೊರನಂಚಿನ ಬೆಟ್ಟು ಬೆರಿತ ಮುಳ್ಳು ತುಂಡಾಂಡು ಅಲ್ಲದ ಎಲುಪೊಡಿ ಆಂಡಂದು ಎನ್ನಿಯ ರಕ್ಕಸೆ ಆಯನ ಕರ್ಲು ಬಾಯಿಗೆ ಬತ್ತಂಡು ಪಾತೆರ್ರ ಶಬ್ದ ಬರ್ಪುಜಿ ದೊಂಡೆದ ಪಸೆ ಆಜಿದುಂಡು ಕಣ್ಣಡು ಕಣ್ಣ ನೀರು ಜತ್ತೊಂದುಂಡು ಮೇಯ್ಟ್ ಬೆಗರ್ ಜತ್ತೊಂದುಂಡು ಈ ಸೀತಿಟ್ಟು ಉಪ್ಪನಂಚಿನ ಕಾಲಡು ದಾನೆಂಡ್ಲ ಮಲ್ತತ್ತು ಪ್ರಾಣವರಿತೊಡೊಂದು ಅಲಚನೆ ಮಲ್ತೆ ಆ ಜುಟ್ಟು ಪತ್ತನಾಡೇಗೆ ಮೆಲ್ಲ ಬಗ್ಗಿ ಬಗ್ಗದು ವಾಲಿನ ಕಾರಪತ್ತಿ ಅಣ್ಣ ದಮ್ಮಯ್ಯ ತಪ್ಪಾಂಡು ಜೀವನೊಂಜಿ ಬುಡು ಆ ಕಡ ನನ್ನ ಆಕೆ ಅಂದ ತಡ್ದೊಂಡ ಶಕ್ತಿ ಇಜ್ಜಿ ಆತ ಯಾನು ಸೋತದು ಪೋತೆ ಏನಾಡ್ದು ನನ್ನ ನಿನ್ನ ಪ್ರತಿಭಟನೆ ಸಾಯರ ಆಪುನ್ಲ ಇಜ್ಜಿ ನನ್ನ ವಿರೋಧಲ ಮಲ್ಪೋಜಿ ಅಂಚಾದು ಪುನಗ ಎನನ ಈ ಮಾಪು ಮಲ್ಪು ಎಂಕ್ ರಾಜಿ ಇಂದು ಪಂಡೆ ಜೋಕುಲು ಇಲ್ಲ ಲಡೆಯಾನಾಗ ಬಿರಲಿಂಚ ಬತ್ತೊಂದು ಕೋಪನ ರಾಜ್ಯ ಅಂದು ಬಕ ರಾಜಿ ಮಲ್ತೊಂದು ಬರ್ಪೇರು ಅಂಚ ಅಂಚ ನೆಂಬೆ ಬತ್ತೊಂದು ಕಾರ್ ಬತ್ತು ಅಣ್ಣ ರಾಜಿ ಮಲ್ಪುಗ ಕೋಪ ಒಡ್ಚಿ ಎನಡ ಎನಡ ನಿನ್ನ ಮಿತ್ತು ದಾಲ ಪಗೆ ಜಿಯಂಕ್ ಈ ಎನ ಮಿತ್ತು ಪಗೆ ದಿಯರ ಬಲ್ಲಿ ಪಂಡದು ವಾಲಿನ ಕಾರನ್ನು ರಡ್ಡು ಕೈಟ್ಲ ಅರಾದ ಬತ್ತದು ಅಂತಿ ಅಪಗ ವಾಲಿನ ಪೇ ತೆರಡು ರಕ್ಕಸಡ ಕಾರಿತೆ ಪತ್ಯದೆ ಈತೆ ಕಾರು ಪತ್ಯದೆ ಆಂಡ ಸಮಯ ಬಲ್ಲಗೆ ತೂದು ದಿರ್ತದು ನೆಲಕ್ ದರ್ಪುನ ಬಿರ್ಸತನ ತೋಜರ ಉಂಡಯ ನೆಲಕ್ ದರ್ಪುನ ಬಿರ್ಸತನ ತೋಜಾಗಿರುಂಡಯಾಂದು ಕೇಣುನಿ ವಾಲಿ ಇಜ್ಜಣ್ಣ ನಿನ್ನಡೆನ್ನದಾದಲ ಇಜ್ಜಿ ದಮ್ಮಯ್ಯ ಇಜ್ಜಿ ನಿನ್ನೊಪ್ಪ ಪುಟ್ಟಿ ಮೆಕ್ಕೇಂದೆ ನಾನು ತೆರಿದು ಬುಡೋ ದಾದನಗೆರೆ ಚಾರದೋಡು ದಾದನಗೆರುಂಡಯಾಂದು ನಾಗೆರೆ ಚಾರುಡೆನ್ನ ಸನಿ ಇಂಚಾಂಡ್ ಒಯ್ ತೊಲ್ದು ನಿಲ್ನ ಬಾಕಿಲಿಗೆ ನನ ಕೊಂಡ ತುಂಡು. ಅತ್ತಂದೆ ಅತ್ತಂದೆ ಯಾನಿಂಚಿತ್ತಿ ಪೋಕನಾಟಿಕೆ ಗೀತಿ ಮಗಿನೇ ಅತ್ತೇ ಅತ್ತು ಪಣ್ಣಗ. ಅಂದ ಅಂದಪ್ಪ ರಡ್ಡು ಕಾಲ ಅರಾದ ಭತ್ತದ ಬಿಗಿದ ಭತ್ತದ ಬನ್ಪೆ ದಮ್ಮಯ್ಯ ನನೊಂಜಿ ಬಗ್ಗೆ ಹಾಕಟ್ರಡ ಈ ನನ್ನ ಕೊರಂದ ಬೆಟ್ಟಿನ ತಿನ್ಪೂಜಾನ್ ತಿನ್ನಿಯರ ಶಕ್ತಿ ಇಲ್ಲ ಅಜ್ಜಿ. ನನ್ನ ದಮ್ಮಯ್ಯ ಯಾನ ನಿನ್ನ ಬಗ್ಗೆ ರಡ್ಡು ಪಾತೆರ ದಾಲಪ ನಿನಡ ಎನ್ನ ದಾಲ ಅಜ್ಜಿ ನನ್ನ ಇಡೇ ಪೂರ ಮಗಿಂಡು ಸಂಪೂರ್ಣ ಸೋತು ಬೋತೆಯಾನ್ ಅಂಚಾದುಪ್ಪನಗ ನಿನ್ನನು ಯಾನ್ ಅಣ್ಣೆಂದು ಸ್ವೀಕಾರ ಮಲ್ಪ ಈ ನನ್ನ ಒಪ್ಪ ಬುಟ್ಟಿ ಮೆಗ್ಗೆಲಕ್ಕ ತೂಲ ಅತನಗ ವಾಲಿಗೆ ಪನಿ ಆಶ್ಚರ್ಯ ಆಪು. ಸೋತು ಸುಣ್ಣಾಯಿ ನಂಬಿ ಎರಡ ಮೆಗ್ಗೆಲಕ್ಕ ತೂಲ ಈಂಕ ಅಣ್ಣಲಕ್ಕ ಅಂದ ಪನ್ಪೇಂದ ಅಂಡ ದಾಲ ಹೆಚ್ಚು ಕಮ್ಮಿಪ್ಪು ಇತ್ತ ಈ ಕಾರು ಪತ್ಯದೆ ತುಲೆ ಕವಿ ಏತ ಪೊರ್ಲುಡು ಬರತೇರು ಈತೆ ಕಾರು ಪತ್ಯದೆ ಅವೇ ಕಾರ್ನ ಪತ್ತದು ಒಯ್ತು ಪಾಡ್ನ ಬುದ್ಧಿ ಮೀನಿ ಮಂಡೆಡಿಜ್ಜತ್ತ ಈ ಯೋಚನೆ ದಾಲ ತಾರೀಕು ಬಲಿತಿಜತ್ತ ಕೆಲವರಿಗೆ ಎಡ್ಡೆಂದಿನಕ್ಕೆ ಮಂಡೆ ಬಲಿಪುಜಿ ಇಂದೆಕ್ಕ ಬೇಗ ಮಂಡೆ ಬಲಿಪುನು ಅಗಲ ಎಡ್ಡೆಂದಿನಕ್ಕೆ ಬಲಿಪುಡ ಆಯ್ನ ಮಂಡೆ ನೆಕ್ಕು ಉಪಯೋಗ ಮಲ್ಪುವೇರು ಈ ಬೋಡ್ಚಾಂದನಿಗೆ ಅಂಚದಲ್ಲ ಬೋಡ್ಚಾಂದನ ಉಪಾಯ ಮಿನಿ ಮಲ್ತದಾನ ಇಜ್ಜಿ ಕಾಲಜಿ ಸರ್ವತಾ ಎನ್ನ ತಪ್ಪಾದ ಪೋಂಡು ಯಾನ ನೇನ ಮಾತ ಎಣ್ಣಿದಿನೇ ಇಜ್ಜಿ ದಾನ್ನ ಒಂಜಿ ಎನ್ನ ಸನ್ನಿಗ್ರಾಚಾರ ಒಯ್ತೊಂದು ಬತ್ತೀನಿ ಅಣ್ಣ ಇಜ್ಜನ ಯಾನಕ್ಕೆ ಬರ್ಪುನ ಏನತ್ತು ಎಂಕ ಈ ದುರಾಭ್ಯಾಸನೇ ಇಜ್ಜಿ ಯಾನ ಅಂಚಿನ ಪೋಕನಾಟಿಕೆದಾಯತ್ತು ತುಲ ಎಂಚಿನ ಶಬ್ದ ಬಳಕೆ ಮಲ್ತಿರ ಕವಿನ್ ಅಂಚಿನ ಒಂಜಿ ಪೋಕನಾಟಿಕೆದ ಅಭಿಪ್ರಾಯ ಇತ್ತನ ಏನೇ ಯಾನತ್ತು ಅಂಚಾಂದು ಈ ಏನನ ಇಡೆಗೆ ಬುಡು ಏನನ ಕ್ಷಮೆ ಮಲ್ಪೋಡು ಪಂಡದು ಕಾರು ಪತ್ತದು ದಮ್ಮಯ ದಕ್ಕಯ ಅಂದು ವಾಲಿನ ಕಾರ ಮೊದಲು ತೆರಡು ತೆರಡದು ದಮ್ಮಯ ದಕ್ಕಯ ಪಾಡುವೆ ಅಪಗ ಎಂಚಲಾವಡು ಪೊರ್ತು ಕಂತೆರಾಡಿತ್ತೆ ರಾಜಿದಲೆ ಕೊಡೊಂಜಿ ಗಮ್ಮತ್ ಮಲ್ಪೊಡಿ ನಿನಂಕ್ ತುಡರು ಪತ್ತೊಂದು ಕುಪ್ಪಿದ ಬಾಯಿಗಿತ್ಪೊಡ್ಡ ಬಗ್ಗತು ಪತ್ತು ನೆನು ಕಣಪಾವೇ ಕೈಪಾದು ಕಡಲ ಕಂಚಲ ರೊಟ್ಟಿ ಪತ್ತಾದು ಕೋರಿ ಅಡ್ಪಾವೆ ಮಾಟೆದ ಬಾಗಿಲಿಡು ಕಾತುದು ಪುಮೆಗ್ಯನುಲೆ ತೊಂದಿತ್ತೆ ರುಮ್ಮನೆ ಬರ್ಪೆ ಯಾನಂದು ಪಿರಬತ್ತೆ ಬತ್ ಬತ್ತದ ಬಾಗಿಲಿಡ ಕಾದದಿತ್ತೆ ಸುಗ್ರೀವನ ಈ ಮಾಯಾವಿ ತೂದು ಹೋ ಉಳ್ಳ ಮೂಳೆ ಪೋಯನಾಂದಿತ್ತೆ ತುಕ ಇತ್ತೆ ಒರ ಪೋಗೆ ತುಕ ತೂಪೆಯಾನಿತ್ತೆ ಮೆಗ್ಗಿ ಪಳ್ಳ ಎಳ್ಳು ನಿಕುಳಿರುವೆರೆ ನನೇ ಬಾರಿ ಮಲ್ಲರಾಪುಗೆ ದಾನೆ ಊರು ಮಾತಲ ನಿಕಿಳೆಗಾದು ಪೋಂಡತ್ತ ಹಾಂಕಾರ ಪಣ್ಪಿನ ನಿಕಿಳೆ ನೆತ್ತಿಗೇಂಡುತ್ತ ಒರಿಯ ನೆನ ಜಪುಡಾದ ಗುರಿದೆತದ ಜಪುಡಾದೆ ನಿನ್ನ ಲೈಟೇ ದೀದ್ ನಿಕ್ಪೆಂದು ಕೊಟ್ಟು ಪಿಕ್ಕಾಸ ದಿಕ್ವೆಂದು ಲೆಕ್ಕಡದಾನೆ ಲೆಕ್ಕಡದಾನೆ. ನಿನ್ನ ಮಾತ ಕೇಂದನಗ ವಾಲಿವಂತೆ ಚೌಲಿಯಾಯಿ ಸೋತು ಕಾರ್ಫತ್ತೊಂದು ದಮ್ಮಾಯದಕ್ಕ ಅಂದ ತೆರಡೊಂದುಲ್ಲೆ ನನ್ನ ಪಿಂಬಿಯ ಪಿರ ಲಕ್ಕದುಂತುದು ದರ್ಪ ತೋಜಾರ ಸಾಧ್ಯ ಇಜ್ಜಿ ಮೇನ ಪೂರ ಉಂತು ನೊಂದು ಎನ್ನಿಯೆ ಆತನಗ ಮೇನ ದುರ್ಬುದ್ಧಿ ಕೂಡ ಆಲೋಚನೆ ಮಲ್ತನು ಹಾ ವಾಲಿಪನಿ ಚಪ್ಪೆ ಆಯತ್ತಾ ಆತನ ಮೇನ ಚಪ್ಪಡಿ ತೋಜಾರ ಬಿದಾಡಿ ಮೇವನ್ಪೆ ಅಣ್ಣ ನಂಕರಣ ರಾಜಿ ಪಗೆಜ್ಜಿ ಅಂಚಾಯಿನರ್ದವರ ಇನೀತ ನಮ್ಮ ರಾಜಾಯಿನ ಈ ಲೆಕ್ಕಾಚಾರಡು ಒಂಜಿ ಗಮ್ಮತ್ತು ಮಲ್ಪುಗ ಅಂದು ಪೊರ್ತುಗಂತನ ಪೊರ್ತಾಂಡು ಈ ಪೊರ್ತುಗಂತನ ಪೊರ್ತುಗು ನಮ್ಮಂತೆ ಕುಲ್ಲುದು ತೆಡೆನೆ ಒಂಜಿ ಮೆಗ್ಗಿ ಬಲ ಲೆಕ್ಕ ವ್ಯವಹಾರ ಮಲ್ಪುಗ ದೆತ್ತೋನುಗ ಅಂದು ಎಂಚಿನ ಕುಪ್ಪಿದ ಮುಚ್ಚಲು ದೆಪ್ಪುನಾಗ ಬಗ್ಗ ಅಂದು ಸೂಬತ್ತುನು ಬಂಜಿ ಪೋಯ್ಬೇಕು ಅವು ಎಡಿನ ಸೂಗೊರ್ಪುಂಡು ಅವೇನು ತರ್ಪಾಗ ಐಡ್ದು ಬೊಕ್ಕ ರೊಟ್ಟಿ ಬತ್ತಾವನು ಕಡಲ ಕಂಚಲ ಕಾಯವನು ಕೋರಿ ಅಡ್ಪಾವನು ಕೊರ್ರೊಟ್ಟಿ ಎಡ್ಡೆ ತೆಲು ಉಪ್ಪದ ಕೋರ್ರೊಟ್ಟಿ ಗಸಿ ಮಲ್ತದು ಕುಪ್ಪಿಲ ದೀದು ರೊಟ್ಟಿಲ ಭತ್ತೊಂದು ಕುಲ್ಲುಗ ನಮ್ಮ ಈ ಗಮ್ಮತ್ತನು ಒಂಜಿ ಈ ಸಂಬಂಧ ಎಡ್ಡೆ ಮಲ್ತವನುಗ ಈ ಪಗೆ ಬುಡ್ಚಿನಣ ಎಡ್ಡೆಡುಪ್ಪುಗ ಅಂದು ಇಂಬೆ ಈ ಕೆಲವು ಮಾತ ಉಪಾಯನ ಪನ್ಪೆ ವಾಲಿ ಒತ್ತೊಂದದೆ ಆ ಒಂದು ಏನ ಬುಡ್ಪೇನ ಹಾಕುಜಿಂದ ಪಂಡಿ ಬೊಕ್ಕ ಆಗ ಬೊಕ್ಕ ಧೈರ್ಯ ಲಾಂಡ್ ಪನೀತ್ ಕುಸಿಟೆ ಈ ವಿಚಾರ ಪಂಡದು ಅಪಗಂಡ ಒಂಜಿ ಕೆಲಸ ಮಲ್ಪುಗ ಈಲ ಯಾನ್ಲ ಮಾತ್ರ ಅತ್ತು ಅಲ್ಲಿ ಬಾಕಿಲ್ಡು ಮಾಟದ ಬಾಕಿಲ್ಡು ಉಂತದ ಸುಗ್ರೀವೆ ಯಾನ ಪೋದು ಆಯನ ಲೆತ್ತೊಂದು ಬರ್ಪೆ ಲೆತ್ತೊಂದು ಬತ್ತಿ ಬೊಕ್ಕ ನಮ್ಮ ಮೂಜಲ್ನ ಕುಳ್ಳುದು ಗಮ್ಮತ್ತು ಮಲ್ಪುಗ ಯಾನ್ ಈ ಪಣ್ಣ ತೆನಸನ ಮಾತ ಸಿದ್ಧವಲ್ತೊಂದು ಬರ್ಪೆ ಅಂದು ವಾಲಿನ ಅವಲೇ ಕುಲ್ಲಾದು ಈ ರಕ್ಕಸೆ ಮಾಟದ ಬಾಕಿಲಿಗೆ ಬರ್ಪೆ. ಬನ್ನಗ ಮೂಲ ಸುಗ್ರೀವೆ ಕಾತೊಂದುಲೆ ಉಲಾಯ್ ಪೋಯಿನ ಹಾಕಲು ದಾನೆ ಬೈಜ್ಯರು ಇತ್ತೆ ಬರ್ಪೇರು ಇತ್ತೆ ಬರ್ಪೇರು ಅಂದು ಕಾತುಕೊಲ್ನ ಸುಗ್ರೀವನ ತುಯಿನ ಬೆಟ್ಟಿಗೆ ಮೇನ ಸ್ವರ ಪಗರ್ನ್ ದನಿ ಪಗರ್ನ್ ದಾನಮೆ ಬಾರಿ ಮಲ್ಲ ಬಿರ್ಸಾತಿಗೆ ದಾಯನ ಎಕಡೆ ಬಾರಿ ಮಲ್ಲ ಮಲ್ಲ ಫಾತೇರಿಯ ತುಕ ಇತ್ತೆ ಫಾತೇರು ಇತ್ತೆ ಬಗಲಿಗೆ ಅಲ್ಲ I ಒರಿಯ ನಿನ್ನೊಟ್ಟಿಗೆ ಇತ್ತತ್ತ ಆಯಾನವಲು ಗುಂಡಿದೆತ್ತದು ಜಪಡಾದ ಬೈದೆ ನೀನಲ್ಲ ಅವೇ ಗುಂಡಿಡು ಜಪಡಾದು ಮಣ್ಣು ಮುಚ್ಚಿದು ಬೊಕ್ಕ ಐಕ್ ಉಪಯೋಗ ಬಲ್ತನ ಕೊಟ್ಟು ಬೇಕಾಸು ದೆಕ್ಕದು ಪಿದಾಡುವೆ ಅಂದ ಬಂಡೆ ಬಾರಿ ಮಲ ಜಂತಲಕ್ಕ ಫಾತೇರಿಯಾರು ಈವರಿ ನಿಕ್ಕೊಂಜಿ ಪಳೆಯಾಯ ಈ ಆಯ ಕೊಂಜಿ ಮೆಗ್ಯನ ಬಾರಿ ತಂಕೊಂಡ ನಿಕ್ಲೆಗ್ ನಿಕ್ಲೆನ ಒಟ್ಟಿಗೆ ಜೆಪ್ಪಡಾದು ಬೊಕ್ಕ ತೂವನು ಎಂದ ಪಣ್ಣ ಆಡೆಗ್ ಲೆಕ್ಕಡದಾನೆ ನಿನನಿತ್ತೇಂದು ಪಳ್ಳಗ ದಾದ ಬಗಿಳು ಕುಡವರ ಮರ್ಲ ನಿಲ್ಲ ತಿಗಲೆಗು ತೋರ್ತುದಿತ್ತೇನೆ ನೆತ್ತೆರುದ ಗಟ್ಟಿ ಕಕ್ಕಾಬಿ ಓ ಒಂಜರೆ ಕಾಸುದಾಯ ಸುಗ್ರೀವೇಂದು ಪಂಡಂಡ ದಾನೆ ಈ ತಿನ್ಪಿ ಕುದುಕೇಂದು ಲೆಕ್ಕೇನ ನಿನ್ನ ಕರ್ಲು ಬಿಚ್ಚಾದೊಂಜಿ ಮುಗುಳಿ ನೆತ್ತೆರು ಪರಂದಿಲ್ಲು ಪೊಗ್ಗಾಗಿಂದು ದೋಂಬೊಲ್ಜಿ ಗೊತ್ತುಲಾಗಿದು ಜುಟ್ಟು ಗೊಲ್ಜಿ ಕೈ ಕೊರ್ದು ಮೂಗುದ ಮರ ಕೊಲ್ಜಿ ಕುಳ್ಳಾದು ಬೀಜಾದಲ್ಚೆನೆ ಕೆಬಿ ತಡೆಗೊಲ್ಜೆ ಪೆಟ್ಟು ಬುಡಿಗೇಗೆ ಮಾಯಾವಿ ಮತಿ ತತ್ತೇ ತೀರ್ಥ ಮಗರಿಯೇ ಮಗರಿ ಲೆಕ್ಕನೆ ತಿಗಲೆಗಡೆ ಮೇಲ ನಿಗುಪು ಬಲ ನಿಗುಪು ತುಕ ತೂಪೆ ಯಾನುರ ನಿಗುಪು ನೆಂಚಾದ ಲಕ್ ಬಲ ನಿಗು ಪೆರೆ ಬಲ ಸೇಕೊಂದು ಪಂಡೊಲ್ ದೇರ್ದಿ ಕೋಪ ಪಿರಿನೆಟ್ಟಾಗ. ಓಹೋ ಉಲಾಯಿ ಪೋನಾಗ ಎಲ್ಲಿಯ ಇಲಿ ತೆಗಿನಿದ ಲೆಕ್ಕ ಪೋತಿ ಪಿದಾಯಿ ಬತ್ತನಾಗಿತ್ತ ಮಲ್ಲ ಪಿಲಿ ತೆಗಿಂದ ಲೆಕ್ಕ ಬಾತೆರಂದುಲ್ಲ ಅಂಚತ ನಿನ್ನ ಬಿರ್ಸಾತಿಗೆ ಅವಳು ಅವರಿಗೇನು ಜಪಡಾದ ಬೈದ ಏನೆಲ್ಲ ಜಪಡ್ಯಾರ ವ್ಯವಸ್ಥೆ ಮಲ್ಪರೆ ಪಿದಾಡ್ದ ಅತ್ತ ತೂಕಾಂದ ಬೇಗ ಬಿಸ್ರಿ ಅಂದು ಸುಗ್ರೀವಾಗ ಅಪಗ ಆಯ ಪನ್ಪೆ ಆತ ಸುಲಭಜ್ಜಿಯ ಸುಗ್ರೀವೆಂದು ಪಂಡ ಈ ದಾದಾಂದಿ ಎಂದ ಅಣ್ಣಲಕ್ಕನೆ ಎಂಕಲ ತಂಕ ಉಂಡು ಈ ಕಾಡಿತನ ತಿಕ್ಕಿನ ಕೈಗೆ ತಿಕ್ಕಿನ ಮುರ್ಗೋಳಿನ ಮಾತ ತಿನ್ಪಾತ ಅವು ಇಟ್ಟಂಜು ಕುದುಕೆಲ ಅಂದು ಕುದುಕಂದ ಮಾತ ಪಜಿ ಪಜಿ ತಿಂದದ್ದು ಬದುಕಿಲ ಕಂದ ಎಣ್ಯನ ಆತ ಸುಲಭತ್ತು ಸುಗ್ರೀವೆಂದ ಪಂಡ ಎನ್ನಡಿತನ ತಂಕ ಎಂಚಿನ ನಿಕ ಅರ್ಥ ಬಂದು ನಿನ್ನ ಕರ್ಲು ಬಿಚ್ಚಾದು ತಿಗಲೇನು ಪೋಲ್ತದು ಅಪ್ಪಗ ಬಸ್ಕಂದ ರಟ್ಟನ ಆ ನೆತ್ತೇರ್ನೊಂಜಿ ಮುಕ್ಕಳಿ ಪರ್ಜಿಂಡ ಯಾನು ಸುಗ್ರೀವೇನೆ ಆತು ಆತ್ಮಲ್ಪ ಎಂದು ಬುಡಾಯ ಎಂದು ಪಂಡದು ಆಯನ ಜುಟ್ಟು ಪತ್ತದು ಕೆಕ್ಕೆಲಿಗೊಂಜಿ ಗುದ್ದುದು ಬೇರಿಕ್ ಗುದ್ದುದು ತಿರ್ತು ಪಾಡ್ದು ತೊರ್ತುದು ಆನಗ ನೆತ್ತೆರು ಬಾಯಿಡೆ ಬತ್ತಂಡು ಕೆಬಿಟೆ ಬತ್ತಂಡು ಮಾತರಂದ್ರುಳ್ಳ ನೆತ್ತೆರು ಪೀರ್ಂಡು ಬಿಯನ ಬಲದಾಂತೆ ನಾಲಿ ಬಾರಿದ ಬಲ್ಲದಂಚೊಂಜಿ ಮೈ ಕಡ್ಡ ಮಗುರುಂಡು ಒಂಜಿ ಮೈ ಕಡ್ಡ ಮಗರುಂಡು ತೊರ್ತಿ ತೊರ್ಪುಗು ಮೂಂಕು ಬಾಯಿಡೆ ಪಿದಾಡು ನೆತ್ತೆರುಡಪ್ಪ ರಕ್ಕಸನ ದೊಕ್ಕೆಲ ತೆಕ್ಕುಂಡು ರಕ್ಕಸನ ದೊಕ್ಕೆಲ ತೆಕ್ಕುಂಡು. ಅಂದಪ್ಪ ಸುಗ್ರೀವೆ ಪಾಡಿನಂಚಿನ ಬೆಟ್ಟದ ಪ್ರಕಾರ ಈ ರಕ್ಕಸಗೆ ತಡತನ್ರಾಯ್ಜಿ ಈ ನಮ್ಮ ನೆತ್ತೆರ ಪೀರೊಂದು ಬೂರ್ನ ಪೊರ್ತುಡು ಕೆಕ್ಕಿಲು ಮಾಲುಂಡು ಬಾರದ ಬಲದಲ ಕಾಂಡು ಜೀವಡಿತನ ದೊಕ್ಕೆ ಆಜಿದು ಆಜಿದು ತನ್ನ ಶಕ್ತಿನ ಕಲೆ ಒಂದು ಪ್ರಾಣ ಬುಡಿಯ ರಕ್ಕಸೆ ಕಣ್ಣು ಅಡಿಮೇಲಾಂಡು ಬಲದ ಅಂತೆ ಬೂರ್ದು ಈ ಲೋಕನೇ ಬುಡಿಯೆ ಅಪಗ ಚಿತ್ತಿ ಕೊಟ್ಟ ಸಂತಾನಗು ಮಾಟೆ ದುಂಬೆ ಫಲ ತಿಕ್ಕೆರಾಬಲ್ದು ಪಂಡದಲ್ಚಿಲ್ಚಿ ತೂದೊಲ್ಜಿ ಗುಂಡು ಕಲ್ಲನು ಮಾಟೆಗಮರುನೆನು ಭಾರಿ ಬಂಗೊಡು ಪೊರೆಲ್ ತೊಲ್ದು ಬತ್ತದು ಮೆಲ್ಲ ನೂಕು ನೂಕುದು ಮಾಟೆದೆದುರುಡು ದೀದು. ಇಡೆಕ್ ತಕ್ಕದ ತುಂಡು ಕಲ್ಲೆನು ಜಡಿತದು ಪಿರ ಪಿಜಿರಿಯಗೆ ಪಿರ ಮನಸ್ಸುಡಾಮಿಗೆ. ಅಪಗಂಡ ವಾಲಿನ ಜಪ್ಪಡಾದ ಬೈದೆ ಅಂದ ಪನ್ಪ ತುಕ ಆ ಗುಂಡೆಡಿ ಅನ್ನದೀದು ನಿಗುಪು ಅಂದ ಪಂತ ನಿಗುಪುವನ ತೂ ನಿನ್ನ ನಿಪುಣ ತಂಕ ಇಂಚಿನ ತುಕ ಅಂದ ಪಂಡದು ಕೂಡ ನಾಳು ಕೊರ್ದಾನಗ ಸುಗುರಿಯ ಗೊತ್ತಾಂಡು ಮೇನ ದೊಕ್ಕೆ ಮುಗಿಂಡು ನನ್ನ ಬೇಡ ಶಕ್ತಿ ಇಜ್ಜಿ ಮೇನ ಕತೆ ಆಂಡು ಐದು ಒಕ್ಕ ದಾನೆ ಮಲ್ಪನು ಮಾಟದ ಬಾಕಿಲ್ಡು ಮೇನ ಕೆರ್ದು ಬೋರ್ನ ಪುಣ ಉಂಡು ನನ್ನ ಇಂಚಿತ್ತಿ ಕೊಟ್ಟ ಬತ್ತಿ ಸಂತಾನಲು ಕೂಡ ಪುಟ್ಟುದು ಬರ್ರೆ ಬಲ್ಲಿ. ಅದಕ್ಕೋಸ್ಕರ ಆ ಕೋಟ್ ಮಾಟದ ಬಾಕಿಲಿಗೆ ಸರಿಯಾಯಿನ ಒಂಜಿ ಕಲ್ಲು ಅಲ್ಪ ನಾಡುವೆ ಸುಗರಿವೆ ಒಂಜಿ ಕಲ್ಲು ತೋಜಿನ ಆ ಬಾಕಿಲಿಗೆ ಸರಿಯಾದ ಹೆಚ್ಚು ಕಮ್ಮಿ ಸರಿಯಾ ಒಂದು ಎಣ್ಣದು ಬಾರಿ ದುನ್ನೊಂಡು ಮೆಲ್ಲ ಮೆಲ್ಲ ಪುರೆಲ್ ತೊಂದು ಬತ್ತದು ಆ ಮಾಟದ ಬಾಕಿಲಿಗೆ ದೀಪೆ. ಅಣ್ಣನ ಪನಿ ಹೆಚ್ಚು ಕಮ್ಮಿ ಬೇಕು ಕೂಡ ಪುಡಿರ್ರೆ ಬಲ್ಲೆತ್ತಾ. ಅದಕ್ಕೋಸ್ಕರ ಕೆಲವು ಕೆಲ್ಲು ಕೊರ್ಪೆ ಕಲ್ಲದ ಕಲ್ಲದ ಕೆಲ್ಲು ಕೊರ್ದು ಬಾಕಿಲ್ನ ಗಟ್ಟಿ ಮಲ್ತದು ನಣಂಬಿ ಕೂಡ ಮಗತ್ತು ತೂಪೆ ಸರಿ ಉಂಡ ಅಜ್ಜಾನ್ ತನ್ನ ಬುಗ್ಗೆಲ್ ರಡ್ ಸತಿ ಗುದ್ದುವೆ ಎಂಚಾಂಡ ಕಲ್ಲು ಸರಿ ಕುಲ್ದುನ ಅಜ್ಜಾನ್ ಸರಿಯಾತಂದು ನನ ತೊಂದರೆಜ್ಜಿ ನನ್ನ ಇಂಚಿ ಸಂತಾನ ಗೊಟ್ಟಪತ್ತಿ ಸಂತಾನ ಊರ್ದಂಚಿ ತರೆಪಾಡ್ ಜಪ್ಪೆರೆ ಬಲ್ಲಿ ಇಂದ ಆಲೋಚನೆ ಮಲ್ತದು ಅಲ್ಪ ಗಡಿ ಪಾಡ್ದು ಪಿದಾಡಿಯೇ ಅಣ್ಣನ ಆಲೋಚನೆ ಆಪುಂಡು ಪಾಪ ಅಣ್ಣಗ ದಾನೆ ಅಂಡಂಬೆ ಪಂಡಲಕರ ಅಣ್ಣಗ ಅಣ್ಣ ಅಂದ ಎಣ್ಣೆ ಪಿರ ಪಿರ ಮಗರು ಮಗರ್ದು ತೂವೊಂದು ದುಃಖದ ಆ ದುನ್ನೊಡು ಊರ್ದಂಚಿ ಸುಗರಿವೆ ಪಿದಾಡ್ವೆ ಆ ಪೊರ್ತು ಗೋಲಾಯಿ ಯಾನಿತ್ತೆ ಬತ್ತೆ ಕುಳ್ಳೀಂದ ಕುಳ್ಳಾದು ಪೋದಿತಿ ಮಾಯಾವಿನ ವಾಲಿಕಾ ತೊಂದಿತ್ತೆ ಬರ್ಪೆ ಬರ್ಪೇಂದೆದುರು ಸಾದಿ ತೂತೂದು ಬಚ್ಚಿಂಡಾಯ ಕಣ್ಣಂಚಿ ನಿಲ್ಕು ನಿಲ್ಕುದು ನಾಲಿ ದುಂಬೂರ್ದು ರಡ್ಡು ಪಾಲುದ್ದಾಂಡು ಮನಸ್ಸು ಕುರ್ಲುದು ಪೋಂಡು ಸಾಕಾಂಡು ಕಾತು ಕಾತದು ಯಾವು ಒವ್ವಾಂಡಲಂದು ಕಾಪುನ ಬೇರ ಅತ್ತಂದು ಲಕ್ಕೇಗೆ ಕಾಪುನ ಬೇರ ಅತ್ತಂದು ಲಕ್ಕೇ. ವಾನಿಗಾಲೋಚನೆ ಬತ್ತನು ಮಸ್ತ್ ಬೊರ್ತಾಂಡು ಬೋದಂಬಿ ರಕ್ಕಸೆ ತಾನಿ ತೋಜ್ಜೆ ಇತ್ತೆ ಬರ್ಪೆ ಬೊಕ್ಕ ಬರ್ಪೆ ಅಲ್ಪ ಬರ್ಪೆ ಮುಲ್ಪ ಬರ್ಪೆ ಎಂದು ಸಾದಿ ತೂದು ತೂದು ಮೇನ ನಾಲಿ ಎಕ್ಕಲೆಕ್ಕಲ್ದು ಉದ್ದಾಂಡು ದುಂಬುಡ್ದು ರಡ್ಡು ಪಾಲಾಂಡು ಎಕ್ಕಲ್ದು ತೋಜಿನ ಹೆಜ್ಜೆ ಇತ್ತೆ ಬರ್ಪೆ ಮೆಗ್ಗೆಲ್ಲ ಬರ್ಪೆ ಅಂತ ಬಂದು ಪೋಯಿನಾಯೇ ವಾ ಕಾರಣಗಳ ದಾನೆ ತೋಜ್ಜೆ ಕಾತು ಕಾತದ ಬಚ್ಚಿಂದು ಬೊಡಿದು ಬೋಂಡು ನನ್ನ ಕಾಪೆರೆಗೆ ಸಾಧ್ಯನೇ ಜಿನಿಪಿ ನಾಯನ ತಾಳ್ಮೆಲ್ಲ ಸೈತಂದು ಅತೊರ್ತುಗ ಆಲೋಚನೆ ಮಲ್ಪುವೆ ತಾನೇ ಅಂಡು ದಾದ ವಿಷಯ ಅಂಡ ನನ್ನ ಕಾಪುನಿಟ್ಟ ಪ್ರಯೋಜನ ಅಜ್ಜಿ ಕಾಪುನ వంಡ ಪುಣ ಕಾತಿಲಕ್ಕನೆ ಆತನು ಮೇನ ಪುಣ ಬೂರ್ದು ನೆಂತು ಪಿದಾಯಿ ಮಾಯಾವಿನ ಉಲಾಯಿಂಬಿಯ ಕಾತುಕೊಂಡ ಅವೇ ಸ್ಥಿತಿ ಆತನು ಬೆಕ್ಕಾಸಂದು ನನ್ನ ಕಾತುಕೊಂಡ ಒಂದೊಂದು ಎಣ್ಣದು ಮೇಲಾನೆ ಲಕ್ಕುವೆ ಅಂಡ ಲಕ್ಕದು ದಿಡ್ಕ ನಮ್ಮ ಸಾದಿ ನಡ್ತಂಬ ಬೋಬಿಲಕ್ಕ ನಡ್ತಂದು ಬರೆಯಲ್ಲ ಸಾಧ್ಯಜಿ ದಾಯೆಂದು ಕೇಂಡ ಉಲಾಯಿ ಅಂಚಿನ ಪರಿಸ್ಥಿತಿ ಉಂಡು ಇಂಬಿಯ ಮುಚ್ಚಿನೆಡ್ದ ಅವರ ಕತ್ತಲೆ ಆತನು ಪೋನಗ ಸಾದಿಡೆದುರು ಸಾದಿ ತಿಕ್ಕಂದು ತಿಕ್ಕೆಡ ಬೊಕ್ಕ ಎಂಚಾಡಲ ಮಲ್ತೊಣೆಲಿಂದು ಮನಸ್ಸುಡೆಳ್ಳಿದು ಬತ್ತೆ ಕರ್ಗಂಡ ಕತ್ತಲಿಡು ಪಿರ ಪುಟ್ಟಿನೇಡ್ದೀತಿನೆಟ್ಟಲೊರಲ ಬರಲ್ದಿನ ಸಾದಿಯಾದಿತ್ತಿನೇಡ್ದು ಪೋಡಿದು ಪೋಡಿದೆಜ್ಜೆದೀನಗ ಕಾರುದಿರ್ತು ಪಾಡೊಲ್ದು ಬನ್ನಗ ಮಾಟದ ನಡೆಟದಿತ್ತಿನ ಗುಂಡು ಕಲ್ಲದ ಮುನೆಪು ಲಟ್ಟಲ್ದು ಮುಂಡಗೊಲ್ಜೆ ಪೆಟ್ಟು ತಾಂಟಿನ ಅಯ್ಯೋಂದು ಕೈಯೊತ್ತು ಬತ್ತೊಂದು ಬತ್ತಿಯೇ. ಸಾದಿ ಪೊಸತ್ತು ಪೋಪುನ ಆ ಅರ್ಬುಡು ಅಮಸರಡು ಸಾದಿ ತೂತುಜಿ ಅದು ಏರ್ಲ ತೂಪುಜರು ದಯಂತ ಪಂಡ ಆನೆ ಬೆರಿ ಬತ್ತನ ಒಂಜೇ ಒಂಜಿ ಉದ್ದೇಶ ಇತ್ತಿನ ಎಡ ಆ ಮುಖ್ಯ ಉದ್ದೇಶ ಗಿಡಪು ನಡೆದವರ ಸಾದಿ ಅಂಚ ಉಂಡು ಪೋಪು ಸಾದಿ ಅಂಚ ಬರಿಯರ್ನಕ್ಕೆ ಸಾದಿ ಬೋಡಾವನ್ಪೆ ಆಲೋಚನೆ ಮಲ್ಪಂದೇ ಪೋಪು ರಬಸಡು ಪೋತೀನಿ ಪೋಪಿನ ಬರೋಟು ಸಾದಿ ಓಲು ಎಂಚಿನ ಅಂದು ಗೊತ್ತಿತ್ತಿಜಿ ಇತ್ತೆಲ್ಲ ದಿಡ್ಕ ಲಕ್ಕದ ಬಿದಾಡ್ನಾಗ ದಾಲ ತೋಜ್ಜಿ ಎಕಡ ಮಾಟದ ಉಲಾಯಿ ಪೊಗ್ಗಿನ ಬರ್ತರು ಒಂತಾಂಡ್ಲ ಬೊಲ್ಪು ಇತ್ತು. ಐತ ಮಾಟೆಗೆ ಕಲ್ಲು ಮುಚ್ಚಿನಡ್ದವರ ಚೂರ್ಲ ಬೊಲ್ಪುಜಿ ಗರ್ಗುಂಡಿ ಕತ್ತಲೆ. ಕಣ್ಣನ್ನು ಕುಟ್ಟುಂಡಲ ತೋಜಿ, ಕಣ್ಣು ದೆತ್ತನ ತೋಜಿ, ಕಣ್ಣು ಮುಚ್ಚಿನ ತೋಜಿ, ಕಣ್ಣನ್ನು ಕುಟ್ಟು ಒಂಜಿ ಪಾತ್ರೆ ಉಂಡು, ಕಣ್ಣು ಕುಟ್ಟುಂಡಲ ತೋಜುಜ್ಜಿ. ಅಂಚಿನ ಗರ್ಗುಂಡಿ ಕತ್ತಲೆ, ದುಂಬೆ ಕತ್ತಲೆ, ಕುಡ ಕತ್ತಲೆ, ಐತ ಒಟ್ಟುಕು ಕತ್ತಲೆ ಸೇರ್ದ ಆತ ಮಲ್ಲ ಒಟ್ಟು ಕತ್ತಲೆದ ರಾಶಿ ಆಯನ ಕಣ್ಣದ್ದು ಮುಂಡು ಬೇದ್ದಾಲ ತೋಜಿ ಆಯ್ತು. ಅತ್ತಂದೆ ಮಾಟದಲ್ಲಿ ಎಲ್ಲ ಸಾಧಿ ಮಲ್ತ ಇತ್ತಲ್ಲ ಅಜ್ಜಿಯರು ನರಮಾನಿ ನಡಪನಲ್ಪ ಸಾಧಿಯಾವು, ಈ ಮಂಗೇರು ಮಾತ ಪೋನಲ್ಪ ಸಾಧ್ಯ ಸಾಧ್ಯನೇ ಇಜ್ಜಿ. ಆಂಡಲ ಬತ್ತೆ ಬಾರಿ ಬಂಗೋಡು ಒಂತೆ ಬನ್ನಗ ಮನಸ್ಸುಗೊಂತೆ ಅಲ್ಕಲಾಂಡು ಪೋಡಿಗೆಲಾಂಡು ಬಜಿ ಕತ್ತಲೆದ ಜಾಗೆ ಈ ಬೋ ಜಾಗೆಡು ದಾದನ ದಾನ್ನ ನಂಕಲವರವರು ಅಂಚನೆ ಹಾಪಂಡು ಮಸ್ತ್ ಕತ್ತಲೆ ಗೊತ್ತು ಜನ ಜಾಗೆ ಅಂದಾನಾಗ ಒಂಜಿ ಮನಸ್ಸು ಪೋಡಿಗೆ ಸಾತತ್ತನ ದಾನ್ನ ಸಾ ತಪ್ಪುಂಡ ದಾನ್ನ. ಬೊಕ್ಕ ಕೆಲವು ಪೋಡಿಗೆ ಅನ್ಯನ್ನ ಕಾರಡಿತ ಪ್ರಾಣಿಲ ಪೋಡಿಗೆ ಆತನ ಗಿಡತೊಂಬರ್ಪುನ ಪ್ರಾಣಿಲ ಪೋಡಿಗೆ ನಮ್ಮ ತೈಪುಣ ಅಂಚನೆ ವಾಲಿಗಳ ಅವೇ ಅನುಭವ. ದಯಂದ ಬಂಡ ಕವಿ ಬರೆನಾಗ ತಾನು ಈ ಒಂಜಿ ತುಳು ಮಣ್ಣದ ನರಮಾನಿ ಲೆಕ್ಕ ಆಲೋಚನೆ ಮಲ್ತದ್ದು ಕತೆ ಬರಿತೀರು. ಅಪಣ ಅತಿಶ್ರೇಷ್ಠ ವಾಲಿ ಆತೊಂಜಿ ಬುದ್ಧಿವಂತಿಗೆ ಇತ್ತನಾಯೇ ಜಾಣಮೆ ಇತ್ತನಾಯಗ ಈ ಪೊರ್ತುಗು ಮನಸ್ಸು ಅಲ್ಕಣ್ಣಂದು ಬಣ್ಣಗ ಅಂಚಿನ ಗರ್ಗುಂಡಿ ಕತ್ತಲೆಡು ಸಾಧ್ಯ ತಿಕ್ಕಾಂದ ತಿಕ್ಕಾಂದೆ ಬತ್ತೆ ಮೆಲ್ಲ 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 ದುಂಬು ಎಕಡೆ ಬಲಿಪುನಗ ಎಂಚ ಬಲಿತದೆ ಆನೆ ಜೆತ್ತಂದ ಅವೇನು ದಾಂಟದು ಪೋಪುನಾಥ ಮಲ್ಲ ಬಕ್ಕಾರ ದಿಯೊಂದು ಇತ್ತನಾಯೇ ಇತ್ತೆ ಪಜ್ಜದ ಮಿತ್ತೆ ಪಜ್ಜೆ ದಿಯೊಂದು ನಾಡು ಒಂದು ಬರಂದುಲ್ಲೆ. ಒಂಜಿ ಪಜ್ಜೆ ದಿಯದ ಕೊಡೊಂಜಿ ಪಜ್ಜೆ ದಿಯರ್ನಾಗ ಗುಂಡಿ ಉಂಡ ಗೊತ್ತುಜಿ, ಕುಡ ಕಲ್ಲದ ಎತ್ತರ ಉಂಡ ಗೊತ್ತುಜಿ, ಮುಳ್ಳುದ ರಾಶಿ ಉಂಡ ಗೊತ್ತುಜಿ, ಮರಮಟ್ಟು ಉಂಡ ಎಂಚಿನ ಅಂದಲ ಗೊತ್ತುಜಿ. ಪರಡು ಒಂದು ಪರಡು ಒಂದು ಬನ್ನಾಗ ಮುಂಡಗೊಂಜಿ ಲಟಕ್ಕ ಅಂದ ಹಾಕಿಲ ಕಂಡು ಎಂಚಿ ನಾವು ಅವು ಸುಗ್ರೀವ ದೀದು ಬೋತನ ಕಲ್ಲುದ ಬಂಡೆ ಆಯನ ಮುಂಡಗು ಲಟ್ಟ ಹಾಕಂಡು ಹಾಕದು ಏತ ಮಲ್ಲ ಮೊರಂಪೆ ಬತ್ತನು ಬಜ್ಜೈದಾತ ಮಲ್ಲೆ ಮೋಡಿನ ಬಜ್ಜೈದಾತ ಮಲ್ಲೆ ಮೋಡಿನ ಮುರುಂಡೊಲೆನು ಒತ್ತು ಪತ್ತದು ಅಂಚಿಂಚಿ ಪರಡುದು ಸಾದಿ ತಿಕ್ಕಂದು ಬೇನೆಡುಲ ಪಿಸಿರುಡುಲ ಮಾಯಾವಿ ನಂಚಿತ್ತಿ ನೈವರಕ್ಕ ಸೆರೆ ನೊಂಜೆ ಬಾಯಿ ಮಳ್ಪು ಗರುವೊಡು ಕಟಕಟಂದು ಪರು ಕಡೆ ಒಂದು ರಡ್ಡು ಕೈ ಕೊರ್ದು ಕಲ್ಲಗ ಕಾರು ದುಂಬು ಪಿರದೀದು ಬಲ ಪಾಡ್ದು ನೂಕುನೆ ಕಲ್ಲು ನುಗುರು ನುಗುರುದು ಮೆಲ್ಲ ನಡಿ ಪಂದು ಪಂದು ಎಂಚಲ ಕಲ್ಲು ನೂಕಾಟೊ ಗೊಂಜಿ ಗೊತ್ತು ಪಿದೈ ಪೊರೆಲುಂಡು. ಅಂದಪ್ಪ ಇಡೆ ಬತ್ತದೆ ಬತ್ತದ ಬಾಕಿಲ್ಗೆ ಮುಟ್ಟನಾಗ ತೋಜ್ಯತೆ ಆ ಕಲ್ಲು ಹಾಕಿನ ಪೆಟ್ಟು ಮಂಡ್ಯಡ ಈತ ಮಲ್ಲ ಮೊರಪೆ ಬತ್ತನಿಗೆ ಏತ ಮಲ್ಲ ಮೊರಪೆ ಬಜ್ಜೆಯ್ದ ಆತ ಮಲ್ಲ ಮೊರಪೆ ಬತ್ತದು ಅಬ್ಬಾ ಅಂದ ಅಡೆಗೆ ಬೇನೆ ಹಾಕೊಂಡು ತರೆಟ್ ಒಂಜಿ ಕೈಟ್ ತರೆನ ಆ ಗಾಯನು ಮೊರಂಪೆನು ಒತ್ತು ಬತ್ತೊಂದು ತಿಕ್ಕೊಂದು ತಿಕ್ಕೊಂದು ಆತನಗ ಕಣ್ಣಲ್ಲಿ ಎಲ್ಲಿ ಅಂಡು ಕುಡ ಕತ್ತಲೆ ಅಂಡು ದುಂಬೆ ಗರ್ಗುಂಡಿ ಕತ್ತಲೆ ತೋಜುಜಿ ಕುಡ ಕಣ್ಣು ಕತ್ತಲೆ ಬತ್ತಲ ಕಂಡು ಈ ಬೂರ್ನ ಪೆಟ್ಟುಡು ಅಚಾನಕ್ ಬೂರ್ನಿ ಗೊತ್ತು ಈತ ಏತೇ ಬಲಶಾಲಿ ಅಂಡಲ ಅವು ಆ ಪೊರ್ತುಗಾಯಿನ ತಕ್ಷಣದ ಕೆಲಸ ಗೊತ್ತಾಯಿ ಎಂಚಿನ ಅಂದು ಆಕಸ್ಮಿಕ ಅಂಚ ಹಾಕಿ ನಡೆದವರ ಗಾಯದ ಆ ಒಂದು ಬಜ್ಜೆಯ್ದ ಮೊರಂಪೆಲ್ಲ ಒತ್ತು ಬತ್ತೊಂದು ಪರಡೋಂದು ಪರಡೊಂದು ಉಲ್ಲೆ ದಾದ ತಿಕ್ಕೊಂಡು ತೂನಾಗ ಅಂದು ತೂನಾಗ ಕಲ್ಲು ಆಯನ ಕೈಗೆ ತಾಗಂಡು ಓ ಅಪಂಡ ಈ ಕಲ್ಲೇ ಮುಂದೆ ಅಡೆಪ ದೀತಿನ್ಯಾಯೇ ಈ ಮಾಟೆದ ಬಾಯಿಗಿಂದ ಪಂಡದು ಮೆಲ್ಲ ಮೆಲ್ಲ ರಡ್ಡು ಕಾರನ್ನ ದುಂಬು ಪಿರ ದೀದು ರಡ್ಡು ಕಾರು ಒಟ್ಟಿಗೆ ದಿಯರನ್ನ ಮೈಗೆ ಶಕ್ತಿ ಯಾವ್ಜಿ ನೂಕೆರೆಗೆ ಒಂಜಿ ಕಾರು ದುಂಬು ಒಂಜಿ ಕಾರು ಪಿರ ದೀದು ಈ ದುಂಬು ಉದ್ದ ಲೈಪುನಾಕ್ಲೆಗ್ ಉದ್ದ ಜಿಗಿತ ಲೈಪುನಾಕ್ಲು ಉಂತನಪದ ಲಾಗಿಂಡ ಹೆಚ್ಚು ದೂರ ಲಾಗ್ಯರೆಗೆ ಆಪುಜಿ ಆಕ್ಲೆ ಓ ಆತ ದೂರ ಹೊಡೆದು ಪಾರೊಂದು ಬತ್ತನ ಲಾಗಿಂಡ ಮಸ್ತ್ ಲಾಗ್ಯರೆಗೆ ಆಪುಂಡು ಅಂಚೆನೆಂಬೆ ಬಕ್ಕಾರು ದೂರ ದೂರ ದೀದು ರಡ್ಡು ಕೈಟ್ಲ ಬಲ ಪಾಡ್ದು ಪಾಡ್ದು ಆ ಮಾಟೆಗೆ ದೀನಂಚಿನ ಕಲ್ಲುನು ನೂಕು ನೂಕು ನೂಕುದು ಆ ಕೊರ್ನ ಕಲ್ಲುಲು ತಾಲುಡು ಫಸ್ಟ್ ಇದು ಕೆಲ್ಲು ಕೊರ್ತುನತ್ತೆ ಕೆಲ್ಲು ತುಂಡು ತುಂಡು ಕಲ್ಲು ಒಬ್ಬರ ಜಾರಿ ಬೊಕ್ಕ ಅಂತೆ ನುಸುಲಾಂಡು ಅಂತೆ ಬಲ ಪಾಡ್ನಾಗ ಕಲ್ಲು ಪೊರುಳೊಂದು ಪೊರುಳೊಂದು ಪಿದಾಯಿ ಬೋರುಂಡು ಅಪಗ ತುಯಿನ ದೃಶ್ಯ ಕಲ್ಲು ಗುರ್ದುಂದು ಮಾಟಿದ ಬಾಕಿಲಿಗೆ ಬತ್ತದ ವಾಲಿ ಅಲ್ಪನೆ ಪಿದಾಯಿತು ನಗಾಯ್ ನಾಲಿ ಒರ್ದಾದು ಕಣ್ಣು ಮುಚ್ಚೊಲ್ದು ಬಾಯಂಗಾದು ನಾಲಾಯಿತು ಚೊಲ್ದು ತರೆ ಕುಜಲು ಬಿರ್ಕೊಂದು ಕಾರರ್ಧ ಮಡಿದು ಕೈ ಬುಡ್ದು ಮರಂಕಣೆ ಪಲ ಎಡ್ಡ ಬೂರ್ದಿತ್ತಿಲೆಕ ಮಾಯಾವಿ ರಕ್ಕಸನ ಕುದೆವಾಲಿ ಮುಟ್ಟ ಪೋದ ಪುಣಗು ಗಾಬರಿಡುತ್ತುದು ಪುಣನು ಗಾಬರಿಡುತ್ತುದು. ತೋಜಿನಂಗೆನೆ ಹೊಸ ದೃಶ್ಯ ತೋಜುನ ಬ್ಯಾಗ ವಾಲಿಗೆ ಇತನೇಟ ಕತ್ತಲೆಡ್ ಕಣ್ಣು ಹೊಂದಾಣಿಕೆ ಆದಿತ್ತಂದು ಕತ್ತಲೆಗೆ ಕತ್ತಲೆಗೆ ಒಂತ ಬರ್ತಾನ ಕಣ್ಣೊಂಜಿ ನಮೂನೆ ಕತ್ತಲೆಗೆ ಅಡ್ಜಸ್ಟ್ ಆಪು ಹೊಂದಾಣಿಕೆ ಆಪು ಇತ್ತೆ ರಪ್ಪ ಬೊಲ್ಪು ತೂಜಿನಾಗ ಈ ಬೊಲ್ಪುಗೊಂತೆ ಹೊಂದಾಣಿಕೆ ಒಂತೆ ಹೊರತು ಬೋಡಾಪು ತೂನಗ ಮಲ್ಲ ಕುದೆ ಕುದೆತಲಕ ಬೂರ್ದು ಏನ ಮಲ್ಲ ಜೀವ ರಕ್ಕಸನ ಕಣ್ಣ ಅರಾಳ್ತು ದೂಪೆ ಅಂತಂದು ಸೈತ ಬುರ್ನ ರಕ್ಕಸನೆ ಎಂದು ನಿಶ್ಚಯ ಕೆಕ್ಕಿಲ ಅಡ್ಡಾದು ಮುಂಕಟ ಬಾಯಿನ ನೆತ್ತೆರ ಪೋಂದು ಜೀವದ ದೊಕ್ಕೆ ಮುಗಿದು ಎಂಚನೋ ಬೂರ್ದುಂಡು ದಾಯಿ ಎಂದು ಪನ್ನಂಡ ಮುಲ್ಪ ನಡತನ ಲಡಾಯಿ ಅತರ ಒಂಜಿ ಪೊರಂಬಾಟಿಗೆ ಅವು ನಾಗರಿಕರ ಮಧ್ಯೆ ನಡತನ ಯುದ್ಧ ಆತ್ತವು ಲಡಾಯಿ ಆತ್ತು. ಒಂಜಿ ಬಜಿ ಮಂಗೆಲ ಒಂಜಿ ಬಜಿ ರಕ್ಕಸೆಲ ಮೆಗಲ ಮಲ್ತನ ಒಂಜಿ ಎಲ್ಲಿಯ ಪೆಟ್ಟು ಹಾಗೆ ಯುದ್ಧ ಅಂದ್ ಪನ್ಪುಜಿ ಒಂಜಿ ಎಲ್ಲಿಯ ಪೆಟ್ಟು ಕೈಗೆ ದಿಕ್ಕಿನ ಮರನ ಕೈಗೆ ದಿಕ್ಕಿನ ನೆಟ್ಟ ಪೆಟ್ಟು ಒಟ್ಟು ಪಾಡೊಂದು ಪೆಟ್ಟು ಕಲ್ಲಡ ಗುದ್ದೊಂದೇರ ಅಂಚ ಒಟ್ರಾಸಿ ಬೂರ್ದಿನ ಈ ಪುಣನು ತೂದು ವಾಲಿಗೆ ಆಶ್ಚರ್ಯ ಏರ್ನ ಈ ಬೇಲೆ ಎಂಚಿನ ಅಂತೂಪೆ ಸುಗ್ರೀವನತ್ತಿ ಬೇಲೆ ಸುಗ್ರೀವನಾದೊಪ್ಪೊಡುಂದು ಎಣ್ಣಿದಿ ಸಂಗತಿದ ಕೊಡಿ ಮುದೆಲು ನಾಡ್ದು ಪತ್ಯರಾವಂದಿತ್ತೆ ಒಯ್ಕುಲ ದುಂಬಿಲ್ಲಡೆಗು ಪೋವೊಡ್ದು ಐಡ್ದು ಬಕ್ಕನೆ ಮಾತ ಸಂಗತಿನ ಪಿಂದೊಣೊಲಿಯಾಂಡ ಸುಗ್ರೀವೆ ಮೂಳಿತ್ತುದೊಡು ಇಲ್ಲಡೆಗು ಪೋತೆಡೆಂಚಿನ ಪಂಡುದುಪ್ಪೆ ಮಾಯಾವಿನೆಂಚಲ ಕೆರಿಯೆ ಪೋನಗಿ ಮಾಟೆಗ್ ಕಲ್ಲಡ್ಡ ಜಡಿತು ದಡೆತುದು ದಾಯೆ ಪೋಯೆ ಒಯ್ಕಾದು ದಾದನ ಮಲ್ಲ ಗೊಬ್ಬು ಉಳಾಯ್ದೊಂಜಿ ಗುಟ್ಟು ಉಪ್ಪೊಡುಂದಿಲ್ಲಡೆಗು ಪೋಯೆ ಮಯ ಮಯ ತಿಂಗೊಳುದ ಬೊಳ್ಪುಗೆಂಚೆಂಚಿನ ಎಣ್ಣೊಂದು ರಕ್ಕಸನ ಪುಣನ ತೂದಲ ಎಂಚೆಂಚ ಇನ್ಯರಾಂಡ ಮಿಯಾದ ಕೈಕಾರ ಮುದ್ದೆ ಅದು ಕೈಕಾರ ಚೊಟ್ಟೆ ಅದು ತರೆ ಕುಜಾಲ ಬಿರ್ಕಡು ಬಾಡ್ದು ಕಣ್ಣದ ಬೊಂಬೆಲು ಪಾಂಪೆಲು ಬರೋ ಓಲೋಲು ಬೋರೊಂದು ನೆತ್ತೆರ ಕಕ್ಕೊಂದು ಬೂರ್ದಿನ ಪುಣ ಆತ ಜಾಗೆನ ಆಕ್ರಮಣ ಮಲ್ದು ವಾಲಿನ ಕೈಯಿಟ್ಟು ಸಯ್ಯಾಂದನ ಈ ರಕ್ಕಸೆ ಮೂಲಂಚ ಸೈತೆ ಕುಡ ಪುಣತ ಮುಟ್ಟಬಹುದು ತೂಪೆ ಅಂದಾಯನೆ ನೊನಿಗಂಟು ಮಾಟದ ಬಾಕೆಂಡು ಈ ನಮನಿ ಪುಣ ಬೂರ್ದುಂಡು ಕೆರ್ತಿನೇರು ಬೈದನೆ ಎಂಕುಲಿರುಬೇರೆ ಸುಗ್ರೀವನೇ ಕೆರ್ದುಪ್ಪೆನಾ ಸಂಶಯಗು ಸಾಧ್ಯ ರಡ್ಡು ರಡ್ಡು ಸಾಧ್ಯ ಉಂಟು ಮೇನ ಕಣ್ಣೆದುರುಡಿತ್ತೆ ಸುಗ್ರೀವನೇ ಕೆರೆದುಪ್ಪೆರೆ ಸಾಧ್ಯ ಉಂಡಾ ಸುಗ್ರೀವೇ ಕೆರಿಯರೆ ಸಾಧ್ಯ ಜಿ ಆಡ ಆತ ಶಕ್ತಿ ಇತ್ತು ಮಾಯಾವಿಡ ದಯ ಪಂಡ ಸುಗ್ರೀವೆ ಪತ್ತನ ಪತ್ತಾಟಿಗೆನ ತಪ್ಪದು ಪರಮ ಬೈದಿನ ಎಂಬಿ ವಾಲಿನ ಕೈಟ ಪೆಟ್ಟು ಬೂರ್ನಗ ಅಣ್ಣ ದಮ್ಮಯ್ಯ ಅಂದು ಒತೊನ್ನೈ ಸುಗ್ರೀವೆ ಕೆರ್ದು ಈ ಕೆರಿಯರೆ ಸಾಧ್ಯ ಜಿ ಸುಗ್ರೀವನ ಬಲ ಯಾವಂದು ಮೇನೆ ಕೆರಿಯರೆ ಆ ಶಕ್ತಿ ಇರ್ದು ಹೆಚ್ಚಿನ ಶಕ್ತಿ ಮೇಡ ಉಂಡು ಅಪ್ಪ ಗಂಡ ಏರಿ ಕೇರ್ನಿ ಸುಗ್ರೀವ ಮಾಡುವೆ ಅಥವಾ ಸುಗ್ರೀವನ್ನ ಹಾಕದು ಈ ರಕ್ಕಸನ್ನ ಹಾಕದು ಒರಿ ಮೂಜೆಂದ ಬೆಕೊರಿ ಉಲ್ಲೇನಾ ಆ ಪೊರ್ತುಡು ಬತ್ತನ ಸಂಶಯ ದಯಂದ ಬಂಡ ವಿಷಯ ಗೊತ್ತು ಜಾಯ ಮನಸ್ಸಲ್ಲಿ ಮಸ್ತ್ ಸಂಶಯ ಬರ್ಕೊಂಡು ಸುಗ್ರೀವನೇ ಕೆರ್ನಿ ಅಂದಂದಾಂಡ ಸುಗ್ರಿ ಅವಲಿತ್ತು ದೊಡತ ಉಲಾಯ್ ಪೋಯಿನ ಅಣ್ಣೆ ಬರುವೆ ಎಂದು ಏನು ನಿಮಗೆ ಕಾತುಕು ದೊಡತ ಬೇಡ ಪಂತೆಂಚ ಈ ಉಂತ ಉಳೆ ಉಳಾಯಿ ಬರಡ ಯಾನು ಉಳಾಯಿ ಹೋದು ಬರ್ಪೆ ಅಂದ ಮೆಗ್ಯಾನು ಉಂತಾದ ಪೋಯಿನ ಅಂದಂದಾಂಡ ಉಳಾ ಪೋಯಿನ ಅಣ್ಣೆ ಬರಂದೆ ಮೆದೆಯ ಪೋಯಿ ಆ ಪೋಯಿ ಎಡಂದೆ ದಿಯನುಗ ರಕ್ಕಸನ ಕೆರಿಯೆ ಸಂತೋಷ ಅಂಡು ಎಂಚಿನ ಅಂದ್ ಗೊತ್ತುಜಿ ಈ ಸುದ್ದಿನ ಪನೇರೆ ಇಲ್ಲಡ ಪೋಯಿ ದಿಡೋಣಗ ಮಾಟದ ಬಾಯಿಗೆ ಕಲ್ಲದ ಇದೆಯೇ ಕಲ್ಲದೀನಿ ಅಂದಂದಾಂಡ ದಾನ್ನ ಒಂದೆಟ್ಟೊಂಜಿ ಗೊಬ್ಬು ಪೋಡು ದಾನ್ನೊಂಜಿ ಎಲ್ಲಿಯ ಕೆಣಿ ಗೊಬ್ಬ್ಯಾರ ಈ ತಾಲೋಚನೆ ಮಲ್ತೀನಿ ಇಜ್ಜಿಂದಾಂಡ ಕಲ್ಲದೀದು ಬೋಪಿನಾಂಡ್ಲ ಓಡಿಗ್ ಉಲೈಡು ದಾನ್ನ ಗೊಬ್ಬು ಪೋಡು ಒಂದು ಪನ್ಪಿನ ಒಂಜಿ ಸಂಶಯದ ಬೀಜ ಆಯನ ಮನಸ್ಸುಡು ಬೂರ್ನು ಏಪ ಈ ಸಂಶಯ ಸಂಕಬಾಸನ ಆಂಡ ಐಡ್ದು ಬೊಕ್ಕ ಇಡೀ ಅಡಿಮೇಲ ಆಂಡಂದೇ ಲೆಕ್ಕ ಬೇನ ತರೆಟ್ ನಾನಾ ಪ್ರಶ್ನೆ ಮೂಡಿರ ಶುರುವಾಂಡು ಅಯ್ಯೋ ದೇವರೇ ರಕ್ಕಸೆ ಸೈತಿನ ಒಂಜಿ ಕುಶಿತ ವಿಷಯನೇ ಐಟ ಕೇಂದ್ರಜ್ ಅಂಡ್ ಸುಗ್ರೀವಿದಾಯೆ ಕುಡ್ದು ಪೋಯೆ ಅಂಡ್ ಮುಲ್ತು ಪೋಯಿಂದೆ ದಿಯೋನುಗ ನನ್ನ ಪೋಯಿನವೇ ತಾನು ಊರುಡು ಬೋದು ಈ ಮಾಯಾವಿನ ಎಂಚೆ ಕೆರಿಯೆಂದು ಕತೆ ಕಟ್ಟದು ಪನಯನ ಪನ್ನಗ ಜನಕುಲು ಬರ ಎನ್ನುದುಪ್ಪೇರು ಪಾಲಿ ದಾಲಾತ್ ಸುಗ್ರೀವನ ಪೂರ ಮಲ್ತರದೆ ಎಂದು ಅಪಗಂಡ ಎನ ಬಗ್ಗೆ ದಾನ್ನ ಊರುಡು ಬೇತೇನೆ ಪಣಿಯರೆ ಆತನ ಎನ್ಯರೆ ಇಂಚ ಮಾತ ಒಂಜಿ ಉಪಾಯ ಮಲ್ತದು ಒಂಜಿ ಗೊಬ್ಬು ಗೊಬ್ಬುದು ಸುಗ್ರೀವೆ ಮಾಟೆದ ಬಾಯಿಗೆ ಕಲ್ಲದೀದು ಪೋತೆ ಎಂದು ಮೇನ ಮನಸ್ಸು ಒಂಜಿ ಎಣಿಕೆ ಬತ್ತನು ಹೊರಗು. ಹೊರ ಎನ್ನುವೆ ಅಂಚ ಮಲ್ಪೆರ ಸಾಧ್ಯ ಇಜ್ಜ ಎನ್ನೆ ಮೆಗ್ಗಿ ಅಂಚ ಮಾತ ಮಲ್ಪುನ ಎತ್ತೈ ಎಂಕಾಯಿ ಗೊತ್ತುನು ಸುಗ್ರೀವ ಬಂಡ ಎಂಚನಾಂದು ಅಂಚ ಮಲ್ಪ ಎಂದು ಹೊರ ಎನ್ನುಂಡು ಕುಡೋರ ಗಾಪುಂಡು ಇಜ್ಜಿ ಮಾಯಾವಿದಾಲ ಮಲ್ತ್ರಿಯನ ಇಂಚ ನಾನಾ ಆಲೋಚನೆಯನ್ನು ಎನ್ಯೊಂದು ಎನ್ಯೊಂದು ಊರ್ಗು ಬೋದು ತೆರಿಯೋನುಗ ಊರುಡು ಬೋದು ಮೇವೆ ದಾದ ಪಂತೇನು ಪಿನೇನು ಕೇಂದು ತೆರಿದು ಐದು ಬೊಕ್ಕ ಆಲೋಚನೆ ಮಲ್ಪಗ ಅನ್ಪಿನ ಬೊಕ್ಕೊಂಜಿ ಆಲೋಚನೆ ಬರ್ತನು ಇಂಚ ಮನಸ್ಸುಡು ನಾನಾ ರೀತಿದ ಆಲೋಚನೆಯನ್ನು ಮಾತ ಮಲ್ತೊಂದು ಮಲ್ತೊಂದು ಮಿಣಿ ಮಿಣಿ ದೇವೇರ್ನ ತಿಂಗೊಲ್ ದೇವೇರ್ನ ಬೊಲ್ಪು ಬೂರ್ನ ಆ ಪೊರ್ತುಡು ನಿಧಾನಗು ಕಿಸ್ಕಿಂದೆಗೆ ಬರ್ಪೆ ಅವಳು ಆನಿದಾಯ್ ನಡೀರದಗ ಚಾವಡಿದ ನಡು ಜಲ್ದಿಗ ಕಿಡ್ದಿ ತೂಕು ತುಡರದ ಬೊಳ್ಪುಗಾನೆ ಬಾಕಿಲು ನಡ್ಡ ಪುಂದಾದು ಏಪ ಆನಿ ನಡೀರ್ದ ರಾತ್ರಿ ತುಡರದ ಬೊಳ್ಪುಗಾನೆ ಬಾಕಿಲು ನಡ್ಡ ಪುಂದಾದು ಉಳಗಿದ ಮೊಗಳ್ಡೆದ ಪೀಪೆದಾಯ್ ಪಲಾಯಿಡು பலகிடு தாரே சுக்ரீபிரு ஈர்வெரு குழ்து எதே பாத்திருந்து தரை கல்த பார்து ஒல்ತೆ பொறுத்து கொள்ளுது ಪಾತೆರೊಂದರೆ ಮೋಣೆ ಮೋಣೆ ತೂವೊಂದು ವಾಲಿನ ಸಂಗತಿನ ಮನಸ್ಸುಡೆಂಚಿನ ಎಣ್ಯೊಲ್ದು ಪಾತೆರೊಂಡೆರು ಬೊಕ್ಕಲ ಬೊಕ್ಕಲ ದುಂಬು ಪಾತೆರೊಂದಿನೇನು ವಾಲಿ ಮನಸ್ಸುಡು ನಾನಾ ಆಲೋಚನೆ ಮಲ್ತೊಂದು ಬತ್ತೆ ಊರು ಬನ್ನಾಗ ಸರಿ ಇರ್ಲ ಆತನು ಆ ಪೊರ್ತುಡು ಆನೆ ಬಾಕಿಳ್ಳಿ ಬತ್ತ ತೂಪೆ ಉಲಾಯಿ ಪಗ್ಗೆರಗು ದುಂಬು ಉಲಾಯಿಡ್ದು ಪಾತೆರನ ಕೆಂಡು ಗುಸು ಗುಸು ಒಂದು ಉಲಾಯಿಡ್ದು ನಡತನ ದೃಶ್ಯ ಅಲ್ಲ ಅವೇ ಎರಡು ಜನ ಪಾತೆರೊಂದು ಉಲ್ಲೇರು ಮೊಗಂಟೆದ ಪಲಾಯಿದ ನೆಟ್ ತಾರೆಲ್ಲ ಸುಗುರಿವೆರ್ಲ ಕುಲೊಂದೇರು ಎದುರೆದುರು ಕುಲೊಂದೇರು ಪಾತೆರ ಎದುರೆದುರು ಕುಲೊಂದೇರು ಒಂಜಿ ಎಲ್ಲಿಯ ದೀಪದ ಬೊಲ್ಪುನ ಅಕ್ಕಡದೇರು ದೀಪ ಪೊತ್ತೊಂದು ಮಾಯ ಮಾಯ ದೀಪ ಪೊತ್ತೊಂದು ಪುನಃ ಆ ಪೊರ್ತುಡು ಮೊಕ್ಕಲು ಇರುವೆರ್ಲ ಕುಲೊಂದು ಪಾತೆರೊಂದುಲ್ಲೇರು ವಾಲಿನ ಕತೆ ಎನ್ನೊಂದು ಎನ್ನೊಂದು ಮೆಕ್ಲು ಪಾತೆರ್ನ ವಂಚಿನೇನು ವರ ಪಾತೆರ್ನೇ ಕೂಡ ಪಾತೆರ್ನು ವರ ಪಾತೆರ್ನೇ ಕೂಡ ಪಾತೆರ್ ಅಣ್ಣಗಿಂಚ ಯಾರ ಬಲ್ಲಿತ್ತು ಆಯ ಬನ್ಪಿನಿ ಎನ್ನ ಕಂಡನಿಗೆ ದಾದಪ್ಪು ಅಂದ ಆಲು ಎತ್ತೆದೆಪ್ಪು ಅತ್ತ ಅಕ್ಲಾಕ್ಲೆ ಸಮಾಧಾನ ಪಂಡೊನು ಅಂಚ ಏತ ಸರ್ತಿ ಅಕ್ಲಾಕ್ಲು ಪಾತೆರುಂಡೇರ ಮಗತು ಮಗತದ್ದು ಕೂಡ ಅಂತ ಬರ್ತಾಪಣ್ಣ ಅವನೇ ಪಾತೆರ ಅಯ್ಯೋ ದೇವರೇ ಅಣ್ಣಗಿಂಚ ಯಾರೇ ಬಲ್ಲಿತ್ತು ಅಲ್ಲ ಅವೇ ಅನ್ಪಿನ ಅಯ್ಯೋ ದೇವರೇ ಇಂಚ ಮಾತಾಂಡತ್ತ ಎನ್ನ ಬದುಕಿಂಚಾಂಡ ಆಲು ಪಾತೇರು ಅಂಚ ಕುದೊಂದು ಆ ದೀಪದ ಬೊಲ್ಪುಡು ಅಕ್ಲು ಎರಡು ಜನ ಪಾತೆರೊಂದು ಬಾತೆರೊಂದು ಬೊಕ್ಕಲ ಬೊಕ್ಕಲ ಅವೇನೇ ಮಗತೆ ಮಗತೆ ಪಾತೆರೊಂದು ಕುಲೊಂದು ಉಪ್ಪುನ ಪೊರ್ತುಡು ಏರಾಂಡಲ ಕೊಡಿ ಮುದೆಲ ತೆರಿಯಂದಿ ಸಂಗತಿಡು ಪಂಡಿನೆನೆ ಪನೊಡಾತೆ ಅತ್ತ ಮಗ ಏರಾಂಡಲ ಕೊಡಿ ಮುದೆಲು ತೆರಿಯಂದಿ ಸಂಗತಿಡು ಪಂಡಿನೆನೆ ಪನೊಡಾತೆ ಅತ್ತ ಮಗ ಅಂದಜ್ಜೆ ಅದು. ಮಗ ಅವೇನು ಶಬರಿ ಪನ್ಪಿನಿ ರಾಮಡ ಬಲೆ ಕತೆ ಗೊತ್ತುಜಿ ಬೊಕದಾನ್ನು ಹೊರ ಪಣ್ಣಿನ ಕೂಡ ಪನ್ಪಿನಿ ಕೂಡ ಪನ್ ತಿರ್ಗಾದು ಪನ್ಪಿನಿ ಅಂಚನೆ ಪನೊಂದಿತ್ತೇರು ಅಂಚತ್ತ ಮಗ ಅಂದ ರಾಮದೇವರಡ ಪನ್ಪೇರು ಶಬರಿ ತಾರೆ ಮೈದ್ ನಡ ಆಂಡಲಿ ಒಲ್ಜಿ ಬೇಲೆ ಮಲ್ದುಳಿಗೆ ಎಂಚಿನ ಬೇಲೆ ನಮ್ಮ ಒಕ್ಕಿಲದ ಜವಣೆರೆಡೆ ಓಡಿತಿನ ಕಲೆಡ ಲೆತೊಲ್ದು ಪೋದು ಹೋದು ದಾದಾಂದು ತೂ ತುಂಡಾತು ದಾದಾಂಡು ತೂ ತುಂಡಾ ತೆಂಕು ತೋಜುಂಡು ಇನಿದೆಂಚಲಾಂಡೆ ಇಂಥ ದಿನ ಕರಿಂಡು ಪುಲ್ಯಾಯಿ ಬೊಕ್ಕಾಡಲ ಪೋದು ತೆರಿಯಲ್ದಿನಾಂಡೆ ಅಂದಪ್ಪ ತಾರೆ ಪನ್ಪೋಲು ಮೈತ್ನಾಡ ಅಂದ ಮಾರಾಯ ಈ ಯಾರೇ ನಾವು ಲಂಚನೆ ಬಿಡುದು ಬತ್ತ ಮಾಟದಲ್ಲೇ ಪೋಯಿನ ಮಾಯಾವೈ ಪಿರಬತ್ತೆ ಅಣ್ಣೆ ಬೈಜೀರು ಅಣ್ಣೆ ಬೈಜೀರು ನಾನಾಗ ಈ ಊರಿಗೂ ಬತ್ತನಾಯೇ ಅಕಳ್ಳ ಮಕ್ಕಳ ನಮ್ಮ ನಾಲ್ ಜವನ್ನೆರಡ ಪಂಡದು ಅಗ್ಲನ್ನ ಕೂಟು ಪಾಡೊಂದು ಪೋದು ತೂದು ಬೈದೋಲಿ ಅತ್ತ ಅಣ್ಣಗೆ ದಾನೆ ಅಣ್ಣ ತೆರಿತು ಅತ್ತ ವಿಷಯ ಅವಲ ಮಲ್ತಯ್ಯ ಅರಿಯ ಮುರಿಯ ಪಾಡಂದು ಬತ್ತ ಕುಲ್ದ ಅಂಡ ಇತ್ತ ರಾತ್ರಿದ ಹೊರ್ತು ಇತ್ತ ಸರಿ ಆಪುಜಿ ಇತ್ತ ಬುಡ್ಚಿ ಎಲ್ಲ ಅಂಡಲ ಈ ನಣ ಕೆಲವರ ಮಾತಲ್ಲಿ ಎತ್ತೊಂದು ಪೋದು ಅಣ್ಣನ ವಿಷಯ ಪಿಂದದು ಬರಡು ಒಂದು ಎಂಕ್ ತೋಜುಂಡು ಒಂದು ತಾರೆ ಪನ್ಪೋದು ಅಪ್ಪಗ ಆತು ಸುಲಭೊಡು ಅಣ್ಣ ಡೇರೆಗಲ ಬಲ್ಲಿ ರಕ್ಕಸೆರೆ ಸುಳಿಗುಂಡಿಡೆಂಚಂದ ಪಣಿಯರ ಬಲ್ಲಿ ಅಣ್ಣಗಂಚ ಒಂದು ಬೆರ್ಮೆ ಬರೆತಿನ ಬರವು ಓದಿನ ಕುಳಿರುಂಡು ಎಂಚ ಬೆರ್ಮೆ ಬೆರ್ಮೆ ಬರೆತಿನ ಬರೆತಿನ ಬರವು ಬರವು ಓದಿನ ಕುಲೇರುಂಡು ತರೆ ಬೆಚ್ಚ ಮಲ್ತೊನಡಗ ನುಪ್ಪು ಕುಂಟುಗು ರಡ್ಡ ಸೇರರಿಕ್ ಊರ್ಯಾಯ ಬಾಗಿಲಿಗೆ ಪೋದು ಬೆನೋಡೂಂದಿಜ್ಜಿಯೇ ಅಣ್ಣನ ದಿನೊಟ್ಟೆಂಚ ದಿನದೈದ ನಂಚನೆ ಮಿತ್ತುಗುಲ ಗುತ್ತುದಾಳು ಆದಿಪ್ಪೆರೆ ಅಡ್ಡಿಜ್ಜಿಯೇ. ಅಂದಪ್ಪ ಈತ ಪನ್ನಗ ಸುಗುರಿಯಾಗಿ ತೋಜುಂಡು ಆಯ ಬನ್ಪೆ ಅಂದ ಈರ್ ಪನ್ಪುನ ಮಾತ ಸಮ ಅಣ್ಣಗದಲ ಅಂಚ ಅವಂದು ದಯಂದ ಬಣ್ಣ ಅಣ್ಣೆ ಮಾ ಶಕ್ತಿಶಾಲಿ ಮಾ ಬಲೈ ರಟ್ಟೆಡು ಬಲ ಇತ್ತನಾಯ್ ವಾ ಪೆಟ್ಟುಗಲಾಯ್ ಬಗ್ಗುನ ಎತ್ತು ಅವು ಎನ್ನ ಅಣ್ಣೆ ಎಂಕು ಗೊತ್ತುಂಡು ಅಣ್ಣ ಗಂಚಾಯ ರೆಜ್ಜಿ ಆಂಡು ಒಂಜಿ ಪಕ್ಷ ದಾನ್ನೋ ಅಣ್ಣನ ಬಗ್ಗೆ ನಂಗೆ ಒಂಜಿ ಕೆಟ್ಟ ಸುದ್ದಿ ತಿಕ್ಕಂಡೆ ದಿಯೋನುಗ ದಾನೆ ಮಲ್ಪನು ಬ್ರಹ್ಮೆ ಬರೆತನ ಬರೆವನು ಏರೆಗಾಂಡ್ಲ ಒಚ್ಚರೆ ಸಾಧ್ಯ ಉಂಟಾ ಹನ್ನೆಟ್ಟು ಬರೇನೆ ಇರೆಟ್ಟು ಒಚ್ಚರೆ ಕಾಪುಚಿ ಮನೆಟ್ಟು ಹಾಕದು ಒಚ್ಚರೆ ಕಾಪುಚಿ ಎಂಚಿನ ಬರ್ಪುಂಡ ಇನ್ನು ಸ್ವೀಕಾರ ಮಲ್ಪೋಡು ಪಾಲಗ ಬರ್ತದೆ ಪಂಚಾಮೃತ ಅಂದ್ ಗೆತ್ತು ನೋಡು ನಮ್ಮ ಅಂಚನೇ ಒಂಜಿ ವೇಳೆ ಆಂಡಂದೇ ದಿಯೋನುಗ ನಮ್ಮ ಗುತ್ತುಡು ಒಂಜಿ ಪೊರ್ತುದನ ಉಪ್ಪುಗ ಅಥವಾ ದಿನ ಕರಿಪೇರ್ನ ನಾಳಿರಡಬಹುದು ನಟ್ಟುಡ ఆయన ಪರಿಸ್ಥಿತಿ ಬರಂದು ನಮ್ಮ ಗುತ್ತು ಮಲ್ಲವು ಬಾರಿ ಪುಗಾರ್ತೆದ ಗುತ್ತು ಕಿಸ್ಕಿಂದದ ಈ ಗುತ್ತು ಆತ್ಮಲ್ಲ ಪುದರುಂಟು ದಿನದೆಪ್ಪೆರೆಗೆ ಬಂಗ ಒಂದು ನಾಲಿಲ್ಲಡೆಬೋದು ಅಣ್ಣ ಅಕ್ಕ ಅಂದು ಏರ್ನ ಕೈಯೆಡ್ಡೆ ಏರ್ನ ಬಾಯೆಡ್ಡೆ ಅಂತೂದು ನಟ್ಟುನ ಪರಿಸ್ಥಿತಿ ಬರಂದು ನಟ್ಟು ಕಾಲ ನಂಗೆ ಉಪ್ಪಂದು ಅಂಚಾದು ಇದಾಲ ಎತ್ತದೆಪ್ಪಡ ಐಕ್ ಮಾತ ವ್ಯವಸ್ಥೆ ಆಪುಂಡು ಚಿಂತೆ ಎತ್ತದೆಪ್ಪಂದೆ ದಿನದೆಪ್ಪುನ ಎಂಚ ಅಂದು ನಮ್ಮ ಆಲೋಚನೆ ಮಲ್ಪುಗ ಅಂದು ಸುಗ್ರೀವ ಬನ್ಪೆ. ನಾನನಿಲ್ಲ ಮಗನೊರಿಯನೆತೆ ಬುಡ್ಚಿ ದೇವಿರು கைபுடாயிராயனு தேவிரு கைபுடாயிரு ஆயனு ஒல்தே மல்லாவடு அம்மர்து தேவரே ದಯಟುಲ್ಜಿ ಬಣ್ಣುಗೆ ಮಿತುಂತು ನಾಯೇ ಯಾನಿಂಚೆನೆ ಬದುಕುದುಳ್ಳಡ ನಿಕ್ಕಯತೆ ಬೊಡ್ಚಿ ಎಲ್ಲೆಗಾನಗ ಮಾತ ತಿರಿಯುಣುಗ ಮನಸ್ಸು ಕಿಲ್ಚೆನೆ ಚಿಲ್ದಿನ ಪತ್ತಾಬುದು ನಿದ್ರೆಲಾ ಕಜ್ಜೆರುಂಡ ಎಲ್ಲೆ ಮರ್ಲು ಸುರುವಾಯರುಂಡಂಚಾದು ಜೆಪ್ಪುನನೋ ಜೆಪ್ಪುನನು ಗೆಡ್ಡೆ ಯಾಬುನನ ಪೋದು ಜೆಪ್ಪುಗಾಂದು ಮೈತೇದಿಡ. ಅಣ್ಣೆ ಇಜ್ಜೇರೊಂದು ಎತೆ ಮಲ್ಪೊಡ್ಚಿ ಅಣ್ಣೆ ಉಪ್ಪುನಾಗ ಎಂಚ ದಿನದ ಇದ ಅಂಚಿನ ದಿನದ ಪೇರು ದಿಕ್ಕದ ತೊಂದರೆ ಅವನು ಈ ನಿನ್ನ ಕುಟುಂಬ ನಾಲಿಡಬಹುದು ಬೆಂದದು ಬಂಜಿಂಜವನ ಅಗತ್ಯ ಬರಂದು ಅಂಚಿನ ಸ್ಥಿತಿ ಇಜ್ಜಿತ್ತೆ ಬೊಕ ನಿನ್ನ ಮಗೆ ಇನಿ ಎಲ್ಲಿಯಾಯೆ ಎಲ್ಲ ಮಲ್ಲಾಪೆ ಮಲ್ಲಾಯಿ ಬೊಕ್ಕ ಅಮ್ಮನ ಮೀರ್ಸಾವನ ಬಿರ್ಸಾಪೆ ಇದೆಲ್ಲ ಪೊಡಿಚೇಕ್ ಎಂಗ್ಲಿಗಾಯನ ಲಕ್ಷಣ ತುನ ಗೊತ್ತಾಪುಂಡು. ಎಡ್ಡೆ ಈತ ಎಲ್ಲಿ ಎಡ್ಡೆ ಕಾರ್ಯ ಮಾತ ಮಲ್ತನಾಯೆ ಬೇಲೆ ಮಲ್ತನಾಯೆ ಎಲ್ಲ ಅಮ್ಮನ ಮೇರ್ಸಾವನ ಬಾಲೆ ಆಯರ ಸಾಧ್ಯ ಉಂಟು ಇದೆಲ್ಲ ಪೌಡರ್ಚೆ ಅಂಚಾದು ಈ ವ್ಯಥ ಮಲ್ಪಡ ಇತ್ತದ ಈ ಪೊರ್ತು ನನ ಜೆಪ್ಪುನ ಪೊರ್ತು ಪೊಕ್ಕಾಡೆ ನಿದ್ರೆ ಹಾಲು ಮಲ್ತೊಂದು ಬೇತೆ ಬೇತೆ ವಿಚಾರ ಆಲೋಚನೆ ಮಲ್ತದ್ದು ಮಂಡೆ ಹಾಲು ಮಲ್ತದ್ದು ಎಲ್ಲ ಮರಳು ಭತ್ತ ಅವು ನಡೆದು ಜೆತ್ತೊನ್ನೇ ಎಡ್ಡೆ ನಿದ್ರೆ ಕೇಡು ಬುದ್ಧಿ ಕೇಡು ಒಂದೊಂಜಿ ಪಾತ್ಯಾರುಂಡು ಅಂಚ ನಿದ್ರೆ ಬಿಡ್ದು ಮಂಡೆ ಹಾಲು ಮಲ್ತೊನ್ನ ಬುಡ್ಚಿ ನಮ ಈ ವಿಚಾರ ಎಲ್ಲ ಆಲೋಚನೆ ಮಲ್ಪುಗ ಎಲ್ಲೆ ಪುಲ್ಯಾವಡು ನೇಸರ ದೇವರು ಭಾಸ್ಕರ ದೇವರು ಮಿತ್ತು ಬತ್ತಿ ಬೊಕ್ಕ ಎಂಚಿನ ಅಂದ ಮಾತ ನಮ್ಮ ಕೂಡ್ದು ಸೇರ್ದು ಊರ್ದಾಕ್ಲು ಹಿರಿಯಾಕ್ಲು ಮಾತ ಇತ್ತೊಂದು ಒಂದು ಪಾತ್ಯಾರ ಕತೆ ಮಲ್ತದು ಅಣ್ಣನ ಸ್ಥಿತಿಯ ಬಗ್ಗೆ ಆಲೋಚನೆ ಮಲ್ಪುಗ ಜೆತೊನುಗ ಅಂದು ಪಂಡದು ಸುಗ್ರೀವೆ ಅತ್ತಿಗೇಡ ಪನ್ನಗ ಆ ಪೊರ್ತುಡು ಗಜಕಮ್ಮನು ಪುಡತೊಂದು ನರಸಿಂಹೆ ಬತ್ತುಂತೆ ನಾನ್ ಪಿಲೆಕ ಗಜಕಮ್ಮನು. ಕೀಲಿನ ತೊರ್ತುದ ಎದುರುಡು ಬತ್ತುದುಂತಿನ ಎಂಚ ಬತ್ತೆ ಗಜಕಮ್ಮನು ಪುಡತೊಂದು ನರಸಿಂಹೆ ಬತ್ತುದುಂತೆ ನಾನ್ ಪಿಲೆಕ ಬಾಕಿಲಿನ ತೊರ್ತುದು ಎದುರುಡು ಬತ್ತುದುಂತಿನ ವಾಲಿಯೇ ಮೆಗ್ಯನು ಕಣ್ಣು ಮಲೆದು ತೂ ಒಂದು ಕೋಪೊಡು ಕುಂಬರೊಂದು ಈ ಉಳ್ಳ ಪೋತುಜ ನಿದ್ರೆ ಬರು ನಿಕ್ ಎತೆದಾಂತೆ ಜೆತ್ತುಂಡ ನಿಕ್ಕೆನ ನಿನ್ನಮ್ಮಗು ಬರಂದ ಯಾನು ಪೋ ಎಡದಾನೆ ನಿದ್ರೆ ಬೂರಂದೆ ನಿಕ್ಕರ್ಪಡನ ಜರನ ಎನ್ನೀ ಬುಡೆದಿ ಬಾಲೆಲೆನು ಎಡ್ಡೆಡಿ ತೂಪಿನಾಯನ ಅಂದವೋ ದಗಡಿ ಮಗ ದುಂಬುಡೆನೆ ಕಡಪುಡುದು ಪಿರಾವುಡೆ ಕೆಕ್ಕಿಲಿಗು ಕತ್ತಿದೀಯತ್ತ ಇನಿ ಮುಟ್ಟ ಗೊಂಜಿ ಕುತ್ಪೆದ ನುಪ್ಪು ತಿಂತಿನತ್ತುಡ ಇತ್ತೆ ನಿನ್ನೊಂಜಿ ಮುಕುಳಿನೆತ್ತೆರು ಪರ್ತ್ವೆ ನಿಕ್ಕಿತ್ತೆ ನಿತ್ರೆನಾ ಜೆಪುಡಾವೆ ಮಗ ನಿನ್ನನು ಇತ್ತೆ ಜೆಪುಡಾವೆಂದು ತಿಗಲೆ ಗೊಂಜೆ ಪೆಟ್ಟು ತೊರ್ತೆ. ಅಬ್ಬಾ ಮುಲ್ಪದ ದೃಶ್ಯ ಮಂದಾರ ಕೇಶವ ಭಟ್ರು ಬಾರಿ ಪೊರ್ಲು ಬರೀತೇರು. ಒಂಜಿ ಇಲ್ಲಾಡ ಅಣ್ಣೆ ಮೆಗ್ಗೆ ಎಂಚ ಕಂಟೆನಿಯರು ತುಚಿದು ಬೂರ್ವೇರು ಅವೇ ರೀತಿ ಅವೇ ಶಬ್ದಲ ಆತ ತಿರ್ತದ ಭಾಷೆ. ಇತ್ತಲ ಕೆಲವು ಹಳ್ಳಿ ಪ್ರದೇಶಕ್ಕೂ ಪೋನಾಗ ತಾಳಮದ್ದಲೆ ಮಾತ ಆನಾಗ ಇಂದುವೇ ಸ್ಥಿತಿ ಉಂಟು. ನಾ ನಿಕ್ ರಣವೀಳ್ಯ ಕೊರತೆ ಅಂತ ಕೌರವ ಬಚ್ಚಿರ ತಟ್ಟೆನು ಆಗ ಕೃಷ್ಣಗ ದಕ್ಕುನು. ಕೆಲವರು ಸೂಬತ್ತಾನಾಗ ಬೀಡಿ ಬತ್ತಾವ ಮತ್ತೆ ಇತ್ತೆಲ್ಲ ಉಂಡವು. ಅಂಚಿನ ಒಂಜಿ ನೈಜ ಬದುಕುನು ಕವಿಕುಲು ಮೂರು ಬಾರಿ ಪೊರ್ಲು ಧ್ವಜಪಾದೇರು. ನಮ್ಮ ಜೆಪ್ಪುಗ ನಿದ್ರೆ ಬಿಡುದು ಮಂಡೆ ಹಾಲು ಮಾಲ್ತನ್ನು ಬೋಡ್ಚಿ ಪನ್ನಗನ್ನೆ ಮೇಕಲ ಮಂಡೆ ಹಾಲೇರ ಸುರುವಾಂಡು ಎಂಚ ಮೋಕುಲು ಕುಲೊಂದು ಪಾತರಂದುಪ್ಪನ ಪೊರ್ತುದು ಆನೆ ಬಾಕಿಲ್ದ ತಡ್ಡಿ ಅಡುಂತದು ಬಾಕಿಲಿಗೆ ಒಂಜೇ ಪೆಟ್ಟು ತೊರ್ಪೆ ವಾಲಿ ಪ್ರಹ್ಲಾದ ರಾಯರಿಗೆ ನರಸಿಂಹದೇವರು ಕಮ್ಮ ಬುಡಾದ ಬತ್ತಲ ಕಾಂಡಿಗೆ ಉಗ್ರ ನರಸಿಂಹದೇವರನ್ನು ತೂಯಿನಂಚಿನ ಹಿರಣ್ಯ ಕಶ್ಯಪನ ಪರಿಸ್ಥಿತಿ ತಾರೆಗೆಲ್ಲ ಸುಗ್ರೀವಾಗಲ ಆತನು ಇರುವೆಲ್ಲ ದಡ್ಕಲ್ ಹಾಕದು ಅಂತಾರೆ ಎಂಚಿನ ಆಂಡಂದೇ ಗೊತ್ತು ಜಾಗ್ಲಿ ಓರನ್ನೇ ತೆಡ್ಲು ಹಾಕಿಲಕ್ಕ ಆತನು ಅಜಪ್ಪುಡು ಅಡೆಗೆ ಬಾಕಿಲ್ ತೂವೊಂದುಲ್ಲೇರು ನರಸಿಂಹದೇವರು ಕೋಪೊಡೆಂಚ ಉಗ್ರರಾದು ಉಂತುದೇರ ಅವೇ ರೀತಿ ಇತ್ತನಂಚಿನ ವಾಲಿನ ತೂದು ವಾಲಿ ಬುಡದಿಡ ಮಾತೇರ್ಜಿ ಸುಗ್ರೀವ ಅಡಕೇನ್ವಿ ಅಂದಮೆ ಓ ದಗಡಿ ಮಗ ಎನ್ನ ಸಂಸಾರನ ಈ ತೂಪಿನ ಎನ್ನ ಬುಡೆದಿನ ಎನ್ನ ಮಗನ ಈ ಉದ್ಧಾರ ಮಲ್ಪೋನ ಅಕಲ್ನ ಎಡ್ಡೆಪ್ಪು ಹಾಲು ಪೊರ್ಲು ಪೋಲಿಕೆ ಬರೋ ತೂಪನಾಯನಯಿ ಆತ ಆತನಡ ಧೈರ್ಯ ಉಂಡ ಆತಿತ್ತನಾಯ ಅಂದಂದಾಂಡ ಈ ಮೂಲು ಬತ್ತದ ಎಂಚ ಬತ್ತ ಪಿರ ಬತ್ತ ಎನ್ನ ಬುಡದಿನ ಚಕ್ಕಂದ ಪಾತಿರಂದಿಲ್ಲ ಜಾನಿ ಕಡ್ಪನ ಜ್ವರನ ಪಂಡದು ఆయన ಕೆಕ್ಕೆಲಿ ಒಂಜಿ ಪೆಟ್ಟು ಕುಲ್ಲಾವೆ ಕುಲ್ಲಾಯಿ ನಂಗೇನೆ ಕೂಡ ಪನ್ಪೆ ನಮ್ಮ ಈತನೇಟ ಒಂಜೇ ನೆತ್ತ ನೊಪ್ಪು ತಿಂತ ಕುದುಪೆದ ಆಯ್ನೆಟ್ಟು ಬುಡಿಯೆ ಓಲಾಮಿನಿ ಮೂಜೆಂದಯ ಆತು ನನ್ನ ಐತೋತು ನಿನ್ನ ಪುಣಬೂರ್ದು ಮಗ ಈ ಒಂಜಿ ಒಪ್ಪ ಪುಟ್ಟಿನ ಒಂಜಿ ಆ ಸಂಬಂಧ ಉಂಡತ್ತ ಐಡ್ದ ಅವರ ನಿನ್ನ ಈಡೆಗೆ ಬುಡಿಯೆ ಅತ್ತಂದಾಂಡ ನಿನ್ನನ್ನು ಕೆರೆದು ಒಂಜಿ ಮುಗುಳಿ ನೆತ್ತೆರು ಪರ್ದೇ ಸುದ್ದ ಆತನಟ ಯಾನ ಬಿಡ್ತೋಯೆ ಪಂಡದು ಸುಗ್ರೀವನ ವಿಷಯಡುಕೇನು ನಿಕ್ಲಿತ ಜೆಪ್ಪೆರೆ ಬಿದಾಡ್ನಿ ಅತ್ತ ನಿದ್ರೆ ಬರುವ ನಿಕ್ಲೆಗ್ ನಿದ್ರೆ ಬೂರು ಅತ್ತ ಎನ್ನಾನು ಈ ನಮನೆ ಮಲ್ತದ ಬತ್ತ ನಿಕ್ಲೆಗ್ ನಿದ್ರೆ ಬರುವ ಪಂಡದು ಕುಡೊಂಜಿ ಬೆಟ್ಟ ತೋರ್ಪುವೆ ಅಪಗ ನಿಕ್ಕಿಂಚತ್ತು ಪಂಡದು ಅಲ್ಚಿನುಚಿ ಕಣ್ಣಲೆ ಪಾದು ತೂದು ಮಾಡಿದ ಬಣ್ಣಡಿಗಿಡು ತಿಕ್ಕಾದಿ ತಾರಿದ ತಂದಿಲಿಗೆ ಪೋದು ಕೈಪಾಡು ನೀನು ತೂದು ಸುಗ್ರೀವೆ ಎಂಚಲಕದೆಂಚ ಬಲಿತೇನ ದೇವರಿಗೆ ಗೊತ್ತು. ದೇವರಿಗೆ ಗೊಂತು, ದೇವರಿಗೆ ಗೊತ್ತು ಇರ್ಲಾದ ಬದುಕೊಂಡೇ ಅಂದಪ್ಪ. ಕೋಪಡು ವಾಲಿ ಉಗ್ರುಡು ಅರುಪ ಭಾಗ್ಯಂದುಲ್ಲೆ ಮೆಗಿಡಿ ಕೋಪಡು ಕುಂಬಾರನನ್ನು ದಾದಾ ಮಲ್ಪನು ಮೆಗ್ಗಿಯಾದ ಪುಟ್ಟನೆಟ್ಟು ಸೋತ ಈ ಮಗ ಇಜ್ಜನೆ ನನಗೆ ಬಿಡ್ತು ಆಯ್ತು ಹೊರತು ಪಂಡದು ಅಂಚೆ ಕೈಕ್ ತಿಕ್ಕನೆಟ್ಟು ಅಪಗದ ಕ್ರಮ ಅಂಚೆನೆ ಕೈಕ್ ತಿಕ್ಕನೆಟ್ಟು ಹಾಕನೊಂದೇ ಲೆಕ್ಕ ಅಂಚ ಇಂಚೆ ತೂನಗ ತಾರದ ತಂದೋಲಿಗೆ ಅಲ್ಪ ಮಾರ್ಡ ಅಕಡ್ದಿತ್ತನು ಹೋಯ್ತದೆ ಅತ್ತೆ ಒಂಜೇ ಪೆಟ್ಟು ಹಾಕದು ಮೆಗ್ಗೆನು ಮುಗೀತು ಬುಡ್ಕ ಒಂಜಿ ದುಂಬುಕಾಯಿ ಕೊರ್ಕ ಅಂದ ಆಲೋಚನೆ ಮಲ್ಪುನಾಗ ಎಂಚ ಅಲ್ಪಡ್ದು ಸುಗ್ರೀವೆ ಬಲಿತದೆ ಎಂದು ದೇವರಿಗೆ ಗೊಂತು. ಬಹುಶಃ ಆರ್ನ ಭಾಷೆದ ಪ್ರಕಾರ ಈ ಈ ಗೊತ್ತು ಪನ್ಪನ ಶಬ್ದಗಾರು ಗೊಂತು ಒಂದು ಸೇರ್ಸ ಇಂಚಿನ ಕೆಲವು ಶಬ್ದಗಳು ಅಲ್ಪ ಸುಮಾರು ತಿಕ್ಕೊಂಡು ಗ್ರಾಮ್ಯ ಭಾಷೆಲು ಅವು ಒಂಜೊಂಜಿ ಪ್ರದೇಶಕ ವ್ಯತ್ಯಾಸ ಒಂದು ಪ್ರಾದೇಶಿಕವಾರ ವ್ಯತ್ಯಾಸ ಒಂದು ಪೋಪುಂಡು. ಆರ್ ಪನ್ಪೇರು ಸುಗ್ರೀವೆ ಆ ಇರ್ಲದ ಪೊರ್ತುಗು ಸಾದಿ ತೋಜಾಂದುಪ್ಪನ ಆ ಪೊರ್ತುಡ್ಲ ಎಂಚ ಬಲಿತದೇನಾ ಆ ದೇವರಿಗೆ ಗೊಂತು ಒಂದು ಪಂಡದು ಆರು ಬರೆತೇರು. ಅಂಚನೆ ಈ ಇರ್ಲಾಯಿನ ಪೊರ್ತುಡು ಪೋಯಿ ನಡೆದವರ ಬದುಕೊಂಡೆ ವಾಲಿಗ್ಲ ಆತ ಗೊತ್ತಾಯ್ತು ಓಲು ಮೊರಂಟೆ ಲೆಕ್ಕ ಜಾರದು ಬೋತೆ ಓಲು ಬೋತೆ ಎಂದೇ ಗೊತ್ತಾಯ್ತು ಕಿರಿಕಲಿಟ್ಟು ಪೋಯ್ಲಕ್ಕ ಆತನು ವಾಲಿಗೆ ವಾಲಿನ ಮಲ್ಲ ಜೀವದಿರಟಂಬಿಯೇ ಸಿರ್ಕದು ಎಲ್ಲಿ ಆದು ಓನೋ ಬೋತೆ ಅಂಚಾದ ಮೇಗ ತುಯರ ತಿಕ್ಕಜೆ ದುಂಬಗ ಮನದಾನಿ ಬಯ್ಯದಗ ಸುಗ್ರೀವ ಬುಡೆದಿರುಮೆ ಬತ್ತಳು ಬನ್ನಗನೆ ಕೆಡ್ಡ ಸದ ಪೊತು ದಿನರಿ ಕುಡು ಕಡಲೆ ಪೇರ್ಪದೆಂಗಿದ ಪುದಿಕೆ ನೊಂಜಿ ಬೆಲ್ಲದ ಕಟ್ಟ ನೊಂಜಿ ಜಂಬುಲಿಡ್ ಅಪ್ಪೆ ದಿಂಜಾದು ದೀತಿ ನೆನ ಕೈಟು ನೇಲ ಒಂದು ಕಣತದು ಅಡ್ಪಿಲ್ಲು ಡಂಚನೆ ತುತ್ತು ಮಾತದು ಬತದು ಕಟ್ಟ ಬಿಚ್ಚಾದೊಂಜಿ ಬೆಲ್ಲ ಪೊಳ್ತುದು ಬಾಲೆ ಓಳುಳ್ಳೆ ಬಾಲೆ ಓ ಬಾಲೆಂದು ಲೆತ್ತಿನೆನು ಕೇಂಡಿನ ಅಂಗದೆ ಅಂಗದೆ ಗಟ್ಟಿಡೋ ಬತ್ತೆ ಓ ಬತ್ತೆ ಬತ್ತೇಂದು ಬತ್ತಿನಾಯಗು ಪೊತ್ತಿ ಧಾನ್ಯ ಬೆಲ್ಲೊನು ಕೊರ್ದು ಪುಚ್ಚೆಗೆ ಕಂದಿ ತಿಕ್ಕಂದಿ ಲೆಕ್ಕ ಪಗನೇಗೆ ಜಂಬುಲಿನ ಮಿತ್ತದ ಬಳೊಟ್ಟು ದೀಯಳಿಲ್ಲ ಬೇಲೆ ತೂವೊಳಲು ಇಲ್ಲ ಬೇಲೆ ತೂವಂಡಲು ಇರ್ಲೊನಸು ಮಲ್ಪುನಗ ದುಂಬುನ ನಿದೆನು ಮೆಗ್ದಿನ ಕೆಬಿಕ್ ಪಾಡ್ಯಳು ಪಣಿಯೇ. ಸುಗ್ರೀವೆ ಬಲ್ತು ಪೋಯೆ ಅಡೆಗೊಂಜಿ ಗಂತಾಂಡು ಕತೆಕ್ ಮುಕುಡು ಪಾಡ್ದು ವಾಲಿ ಇಲ್ಲೋಲೈ ಪೋಯಿ ಆಂಜ ರಾತ್ರಿ ಕರೆಂಡು ಮನದಾನಿ ಒಂಜಿ ತಿಂಗಳು ಪೋಯಿ ಇಜ್ಜಾಂದಿತ್ತನ ರುಮೆ ಕೆಡ್ಡೇಸದ ತಿಂಡಿ ತೆನಸು ಬತ್ತೊಂದು ಬರ್ಪಾಲ್ ತುಲೆ ತುಳು ಗ್ರಾಮೀಣ ಬದುಕದ ಒಂಜಿ ಪೊರ್ಲುನು ಕವಿ ಏತ್ ಪೊರ್ಲು ಬರತೇರನ್ ಪಂಡ ಅಲ್ಲ ಕಂತಿನ ವಸ್ತುಲು ಮಾತ ಕೆಡ್ಡಸದ ಪೊತಿದಿನರಿ ಕುಡು ಕುದುತಿನರಿ ಕುಡು ಕಡಲೆ ಕಡಲೆ ಪೆರ್ಬದೆಂಗಿದ ಪೇರು ಪದೆಂಗಿದ ಪೊದಿಕೆ ಪೊದಿಕೆ ಒಂಜಿ ಬೆಲ್ಲದ ಕಟ್ಟ ಐಟು ಬೊಕ್ಕೊಂಜಿ ಬೆಲ್ಲದ ಕಟ್ಟ ಒಂಜಿ ಜಂಬುಲಿ ಡಪ್ಪೆ ದಿಂಜಾದು ದೀತಿನೇನು ಕೈಟು ನೇಲ ಕೆಡ್ಡೇಸದ ತಿನಸನ ಮಾತ ಒಟ್ಟು ಮಲ್ತದು ಬನ್ನಗ ಪತ್ತೊಂದೇ ಬೈದ ಪೇರು ಪದೆಂಗಿ ಕಡಲೆ ಕುಡು ಬೊದಿತ್ತು ನಾವು ಅರಿಬೋದಿತ್ತು ನಾವು ಆ ತಂದೆ ಬೇಕು ಒಂಜಿ ಬೆಲ್ಲದ ಕಟ್ಟ ನಿನ್ನ ಮಾತ ಒಂಜಿ ಜೋಳಿಗೆಡು ಪಾಡ್ದು ಪತ್ತೊಂದು ಬತ್ತದು ಅಡ್ಪಿಲ್ ಬೋಯಲು ಅಡ್ಪಿಲ್ ದೀದಾಯಿ ಬೊಕ್ಕ ಬೆಲ್ಲದ ಕಟ್ಟಡು ಒಂದು ತುಂಡು ಬೆಲ್ಲ ಪೊಲ್ತೋಲು ಬಾಲೆ ಅಂಗದೆ ಏಪಲ ಬಾ ಪಾರ್ ಬರ್ಪೆ ತೋಜ್ಜೆ ದಾಲೆ ಬಾಲೆ ಓಲ್ಲ ಓ ಅಂಗದ ಅಂದು ಜೋರ್ ಲೆಪ್ಪುವಲ್ ಈ ಮಲ್ಲ ದುನಿಪುನ ಕೇಂದು ಪಾರೊಂದು ಬರ್ಪೆ ಬಾಲೆ ಓ ಬತ್ತೆ ಪನೊಂದು ಬತ್ತಿನ ಏನೇ ತಿದ್ದಪ್ಪೆ ನಾಡೆ ಬರ್ಪೆ ఆయన ಬಾಯಿಗೊಂತುಂಡು ಬೆಲ್ಲ ಪಾಡುವಲು ಇಂಚ ಖುಷಿ ಟುಪ್ಪುನ ಈ ಪೊರ್ತುಡು ರಾತ್ರಿ ಆಂಡ್ ರಾತ್ರಿ ಆದ ಅಕ್ಕ ಮೇಗಿದ್ದು ಎತ್ತೊಂದು ತಾರೆ ಮೆಲ್ಲ ಅಣ್ಣ ಮೆಗ್ಗೆ ನಡುತ್ತ ಸುದ್ದಿನ ಮೆಗ್ದಿನ ಕೆಬಿಕ್ ಪಾಡುವಳು ಮೆಗ್ಲು ಜೊತೊಂದು ಪಾತೇರು ರಾತ್ರಿ ಇಂಚ ಇಂಚ ಸಂಗತಿ ಇಂಚ ಮಾತ ಆತನಿಗೆ ಎಂಚ ಅಂದು ಒಣಸಾದ ಜೆಪ್ಪುನದೆ ಸೇರ್ದು ಪಜೆ ಬುಡ್ಪಾದು ಹ್ಮ್ ಬೊಳ್ಪುದ ನಿನೆತ ಕರಿಯಿರ್ಕಾದು. ಬೊಳ್ಪೆಳ್ಯ ಮಳ್ತುದಾರುಮೆ ಬಾಕಿಲಿಗೆ ಚೀಪು ತಿಕ್ಕಾದು. ತುಲೆ ಏತು ಸೋಕು ಬರಿತೇರೆ ಕವಿ. ದೀಪ ಪೊತ್ತೊಂದಿತ್ತು ಲೆಕ್ಕನೆ ಕರಿ ಕಟ್ಟುಂಡು ಮೊಲ ಅಡೆ ಪೋದು ದೀಪದ ಎರ್ಕ ಪೋದು ಐತ ಕರಿನ ಅಡೇಗೆ ಒಂಜಿ ಕಡ್ಡಿಡು ದೆತ್ತದು ದೀಪದ ಬೊಲ್ಪುನು ತಗ್ಗಾದು ಪಂಡ ಎಲ್ಲಿಯೇ ಮಲ್ತದು. ಬೊಳ್ಪುದನಿನೆ ಇರ್ಕಾದು ಬೊಳ್ಪೆಳ್ಯ ಮಳ್ತುದಾರುಮೆ ಬಾಕಿಲಿಗೆ ಚೀಪು ಚೀಪು ಪಾಡುದು. ತಿಕ್ಕಾದು. ಪೊದೆಪು ಪೊದೆತದು ಜೆತ್ತಿನಾಳೆಗಾಗ ತಾರೆ ಪಂಡಿನನೆ ತರೆಟಿಡಿ ಸುತ್ತೊಳ್ದು ಆ ಮರ್ಗಿಲು ಈ ಮರ್ಗಿಲು, ಆ ಮರ್ಗಿಲ್ ಈ ಮರ್ಗಿಲು, ಅಡಿಕದ ಕುಲ್ಟು ಮುದ್ದೆ ಕಟ್ಟೋದು ಅಂಚಿಲ್ಚಿ ಕೈಕಾರದ ಕೋದು ಪೊರೆಡುಂಡಲ ಪೊರೆಡುಂಡಲೆಂಚಲ ಎಲ್ಚ ಮಲ್ತುಂಡಲ ನಿದ್ರೆ ಬರಲ್ದೆ. ಅಂದಪ್ಪ ಎಂಚ ನಿದ್ರೆ ಬರು, ನಿದ್ರೆ ಬರಿಯರೆ ಸಾಧ್ಯನೇ ಇಜ್ಜಿ. ಪಜೆ ಬಿಡ್ಪಾಯರು ಅಕ್ಕ ತಂಗಡಿ ಜೊತೊಂಡೇರು ಆ ಹೊತ್ತುಗೂ ತಾರೆ ಸುದ್ದಿ ಪೂರ ಕೆಬಿಕ ಪಾಡಿಯರು. ಛೇ ಇಂಚಾಂಡ ತಾಂದು ಎನ್ನಿ ಎನ್ನಿದು ಕುಡ ಜೆಪ್ಪೆರೆ ಪ್ರಯತ್ನ ಮಲ್ತಾನು. ರುಮೆ ಕಂಡಗ ನಿದ್ರೆ ಬತ್ತುಜಿ. ಅಂಚಿ ಪೂರೋಲಿಯಲು ಇಂಚಿ ಪೂರೇಲಿಯಲು ಆಮೇಕ್ ಈಮೇಕ್ ಕೈಕಾರ ಮುದ್ದೆ ಮಲ್ತಿ ತೊಂಡಾಲು ಅಪ್ಪೆನ ಬಂಜಿತನ ಬಾಲ ಲೆಕ್ಕ ಮುಸ್ಕುಬಾಡು ಜೆತ್ತಾಲು ಚುರುಂಟುದು ಆಯಿಜಿ ಕಾರ್ ಅಂಚಿದ ಹಾಕ್ಯಾಲ ಕಾರ್ ಇಂಚಿದ ಹಾಕ್ಯಾಲ ಪೊದೆ ಪೂತು ಬಾಡ್ದಿನ ಅಡಿತ ಕುಂಟು ಪೂರ ದಾನಕ್ಕೆ ದಾನ ಮುದ್ದಗಿದ್ದೆ ಅದು ಪೋಂಡು ಏತೇತ ಆಲೋಚನೆ ಮಲ್ತಂಡಲ ತನ್ನ ಕಂಡನಿ ಬೊಕ ಬಾವೇರನ ವಿಷಯನೇ ಎನ್ನಿ ಎನ್ನಿದು ಜೆತ್ತಿನಾಲೆಗು ವಾ ಕಾರಣಗಳ ನಿದ್ರೆ ಬೋರುಜಿ. പെരുനീരിത്തിലെ കൊഞ്ചാകാത് പേരുനീരത്തിലെ കൊഞ്ചാത് ഒഞ്ചി ബട്ടലിടും പീയെ ತಿಂದು ದಿನಿ ಮುಟ್ಟೊರಿಯ ನೊರಿ ಬೆರಿ ಬುಡಂದಿನ ಕುಳೊಂಜಿ ಒಂಜಿಗಳಿಗೆಡು ಇಂಚ ಓಡ್ಡ ದಾದನ ನಡೆದುದು ಪೋಡು. ಅಂದಪ್ಪ ಏತಿ ಎಡ್ಡೆ ಪುಡಿತಾರೆ ಅನ್ಯಮಗ್ಗೆ ಎಂದ ಬಂಡ ಈ ಸಂಸಾರದ ಒರಿನಾಗಲು ಕಲ್ಪೋಡು ಅಂಚಿನ ಪಾಠಮಯ ಜೀವನ ಮಕ್ಕಳನ್ನ ದಾನೆ ಅಂಡ ಇಂಚ ಇಂಚ ಅವಡ್ಡ ದಾನಾವಂಜಿ ನಡೆತದು ಪೋಡು. ತನ್ನ ಮಿಗೇಂದು ದಾದನ நடத்துது பொடு ತನ್ನ ಮಿಗೇಂದು ಪಂಡ ಜೀವದ ಗಲ್ಟಲ್ದೆ ತೆರಿಯೊಂದಿತಿ ಬಾವಿರು ಮೆಗ್ಯ ಪುಗೆ ತೂಪಿ ಸಾಧ್ಯುಡ ಮೆಗ್ಯ ಪುಗೆ ತೂಪಿ ಪಗೆ ಸಾಧ್ಯುಡ್ಡಾಗ ಮೆಗ್ಗೆನ ಪುಗೆ ತೂಪಿ ಪಗೆ ಯಾನೊಲ್ಜಿ ತಿಂಗೊಳಿಜ್ಜ ದಿನ ಪಗನಿ ಇಂಚಾಂಡತ್ತ ದುಂಬುಡ್ದಳ್ಳ ಅಣ್ಣ ಬಟ್ಟಲಿಗೆ ಮಳ್ಮಡೆ ಪಾರ್ದು ಪೊಡಿ ಮೆಗ್ಗೆ ಅಣ್ಣ ಬಟ್ಟಲಿಗೆ ಮಡೆ ಪಾರ್ದು ಪೊಡಿ ಮೆಗ್ಗೆ ಅಂಚಾದ ಬಾವೆರೆಗೆನ್ನ ಕಂಡನ್ಯನ ಮಿತ್ತದ ಮನಸ್ಸು ತುಂಡಾದ ಪೋದು ಪೋಡು ಮನಸ್ಸು ತುಂಡಾದ ಪೋದು ಪೊಡು ಯಾನೆಲ್ಲ ಕಂಡಾನ್ಯ ಬೆರಿ ಪತ್ತದು ಇಲ್ಲ ಜತ್ತದು ಪೋಯೆಡ ಯಾನೆಲ್ಲ ಕಂಡಾನ್ಯ ಬೆರಿ ಪತ್ತದಿಲ್ಲ ಜತ್ತದು ಪೋಯೆಡ ಆರೆ ಮರ್ಲಡು ಯಾನ್ ಸಾದಿಡೆ ಬೋರ್ದು ಸೈಪಿನ ಕಾಲ ಬರು. ಒಂಜಿ ತಿಂಗೋಲು ಯಾನಿಜ್ಜಾಂಡು ಊರುಡು ಆ ಪೊರ್ತುಡು ದನ್ನ ಹೆಚ್ಚು ಕಮ್ಮಿ ಆತನು ಇಜ್ಜಿಂದಾಂಡ ಬಾಬಾಗ ಮೆಗ್ಗೆನ ಮೆತ್ತಿ ಈತ ಕೋಪ ಬರ್ರೆ ಸಾಧ್ಯ ಇಜ್ಜಿ. ಆತೊಂಜಿ ಒಪ್ಪ ಪುಟ್ಟಿ ಮೆಗ್ಗೆ ಏತು ಪೊರ್ಲುಡಿತ್ತೇರು ಎಂಚಿನ ಸಂಸಾರ ಎಂಕಲ್ನ ಈತನೇಟ ಒವ್ವೇ ಒಂಜಿ ರೀತಿದ ಭಿನ್ನ ಅಭಿಪ್ರಾಯನೇ ಬೈದಿಜಿ. ಇನಿ ಇಂಚ ಆವಡುಂದಾಂಡ ದಾನ್ನ ಒಂಜಿ ಅಣ್ಣನ ಬಟ್ಟಲ್ಗ್ ಮೆಗ್ಗೆ ಮಡೆಬಾಡ್ದೇನೋ ಪನ್ಪನ ಸಂಶಯ ರುಮೆನ ಮನಸ್ಸಿಗೆ ಬತ್ತಂಡು. ತನ್ನ ಬೊಡ್ಚಾಂದಿನ ಅಣ್ಣ ಗಾವಂದಿನ ಮನಸ್ಸಿಗೆ ಪಿತ್ತಿ ಏರ್ನಂಚಿನ ವಿಷಯ ದಾನ ಮಲ್ದೇರು. ಅಂಚಾಂದಿ ಎನ್ನ ಕಂಡ ನೀ ಮೂಲು ಊರ್ಡು ಇಜ್ಜಿಯರು ಬಲ್ತು ಬೋತೇರು ಯಾನ್ಲ ಆರ್ನ ಸಾದಿಯೇ ಪತ್ತೆಯನ್ನಾಂಡ ಸಾದಿಡು ಬೂರ್ದು ಮರ್ಲು ಪತ್ತದು ಸಯ್ಯೋಡಾವು. ಐಕೋಸ್ಕರ ಬಡುನು ಕಡ್ತಂಡ ತುಂಡಾಪಿನತ್ತಂದೆ ನೀರು ಕಡ್ತಂಡ ತುಂಡಾ ಒಂದು ಬಡುನು ಕಡ್ತಂಡ ತುಂಡಾವು ತುಂಡಾಪಿನತ್ತಂದೆ ನೀರು ಕಡ್ತಂಡ ತುಂಡಾ ಒಂದು. ಒಂದು ತೂಕ ಒಂಜಪ್ಪೆ ಬಾಲೆಲೆ ಕೋಪ ಪಿರಿಯಂದೆ ಕುಳ್ಳಂದು ಯಾನು ನಿಟ್ಟು ರೊಗು ತಿಕ್ಕಂದೆ ಮೂಳೆ ಎಡ್ಡೆಡಿತ್ತೊಂದು ದಿನದೆ ಪುನನೆ ಸುಖಾಂದು ಎಣ್ಣಿದಡೆಗೆ ಜೆತ್ತಳ್ ಇಲ್ಲಾಳು. ಅಂದಂದು ಯಾನ್ಲ ಎನ್ನ ಕಂಡನೊಟ್ಟಿಗೆ ಪೋಯನ್ನಾಂಡ ಎಂಕ ಅದೋಗತ್ಯಾವು ಕೋಲು ತುಂಡು ಮಲ್ತಂಡರಟ್ಟ ತುಂಡಾವು ನೀರ್ನ ಕಡಿಪೆರೆ ಸಾಧ್ಯ ಹೆಚ್ಚು ವಂಚನೆ ಒರಿವು ಅಂಚ ಅಂದು ಒಂಜಿ ಪೊರ್ತುಗು ಇತ್ತ ಮೇಕಲ ಮನಸ್ಸು ಕಡಿದಿಂದು ಕೋಲು ತುಂಡಾತನು. ಅಂಡ ಕೋಲ್ದ ಲೆಕ್ಕ ಇತ್ತನ ಮನಸ್ಸು ಹತ್ತು ಮೊಕಲ ನೀರ್ದ ಲೆಕ್ಕ ಇತ್ತನೇ ಸಂಸಾರ ನಮ್ಮವು. ಇನಿ ಅತ್ತೆಲ್ಲ ಎಣ್ಣೆ ಮೆಗ್ಗೆ ಕೂಡ ಒಂಜಾವೇರು ಅಕಲೆ ಮಧ್ಯೆ ಎಡ್ಡೆಪ್ಪು ಬರು ಈ ಮನಸ್ಸು ಬತ್ತಿನ ಈ ದುಷ್ಟಭಾವನೆ ಪೋಯರೆ ಸಾಧ್ಯ ಉಂಡು. ಅಂಚ ಅದು ಯಾನ ಮೂಲೆ ಇತ್ತೊಂದು ಎಲ್ಲದಾನಿಗೆ ಎಡ್ಡೆಪ್ಪುನು ಬಯಕೆ ಬಯಕುವೆ ಎಂದು ಪಂಡದು ಮೂಲುಪ್ಪುನ ಪೊರ್ತುಗು ಪಿದಾಯಿ ಪೋನೆ ಸುಗುರಿವೆ ಊರೂರು ಸುತ್ತೊಂದುಲ್ಲೆ. ಚಿಡಿರ್ಲಿರ್ಲ ಜತ್ತದ ಪೋದಿತ್ತಿ ಸುಗ್ರೀವೇ ಪೋಡಿದೆ ವಾಲಿಗೊರ ಪರವೂರುಡಿತ್ತಿ ಗೆರಸ್ತೆರೆ ಕೈ ತಳಿ ದೂರು ಕೊಣೋದಿತ್ತೆಡಲ ವಾಲಿನೊಲ್ಜೆ ಮುರ್ಕಾಟಿಗೆದ ಪೊರ್ತುಗಾದೆ ವಾಲಿನೊಲ್ಜಿ ಮುರ್ಕಾಟಿಗೆದ ಮೂರ್ತ ಪೊರ್ತುಗಾದ ಮಾತೆರ್ಲ ಪೋಡಿದು ಪಂಡೆ ಈ ರೀತಿ ಬೇತೆದಾಲ ಸುದ್ದಿತ್ತಂಡ ಪಣಗ ವಾಲಿನೊರಿಯನು ಮಾತ್ರ ಪಾತೆರಡೆಂಕ್ಲೆರಡೆಲಾಬಲ್ದು ಎಂಕ್ಲೆ ಮಿತ್ತುದಾಲ ಬೇಜಾರು ದೀವಣೆರೆ ಬಲ್ಲಿಂದು ಮಾತೆರ್ಲ ತರೆ ತಗ್ಗಾದು ಮಾತೆರ್ಲ ಕುಡ್ತೇನು ತೂದು ಸುಗ್ರೀವೆ ಮಲ್ಲ ಮಲ್ಲಕ್ಲೆಗೀ ಜೋ ಕುಳಿನಿ ಒರಿಯನ ತಾಡಲ ಸುಗ್ರೀವೆ ಮಲ್ಲ ಮಕ್ಕಳ ಜನಕುಳಿ ಓರುಡಿತ್ತಂಡಲ ಎಂಕ್ಲೇನೊಂಜಪ್ಪೆ ಬಾಲೆಲನ ನ್ಯಾಯನೊಂಜೇನು ಕೇಣೆರೊರಿಯಾಂಡಲ ಬರ್ಪುಜಿருந்து ಒರಿಲಾ ಬರ್ಪುಜಿருந்து. ಈ ಸುಗ್ರೀವಾಗ ಬೇತೆ ದಾಲ ಸಾಧಿಜ್ಜಿ ಅಣ್ಣೆ ಪಣ್ಣ ಕೇಳುಜ್ಜೆ ಇಂಚೆಂಚಾಂಡ ಅಣ್ಣ ಅಂದ ಪಂಡಿಯರ ಅವಕಾಶ ಕೊರ್ಪಜೆ ಪಾತೆರ್ನ ಗೆಬ್ಬು ಕೊರ್ಪೆ ಬೆರಿಮಲ್ಲು ಬೊಲ್ಪುವೆ ಅಪ್ಪಗಂಡ ಏರ್ನೇನೆ ಸರಿ ಮಲ್ಪಡೊಂದು ಆಲೋಚನೆ ಮಲ್ತನ ಸುಗ್ರೀವೆ ಊರ್ದ ಮಲ್ಲ ಮಲ್ಲ ಅಕ್ಲಾಡೆ ಮಾತ ಪೋಯಿ ಊರು ಬೊಕ್ಕ ಪರವೂರು ಬೇತೆ ಊರಿನ ಪೋತನಕ್ಕೆ ಸಕಾಯ ಕೆಂಡೆ ಬಲೆ ಎಂಕಲೊಂಜಿ ನ್ಯಾಯ ಉಂಡು ಅಣ್ಣ ಮೆಗ್ಯನ ಅನ್ನಂಜಿ ಪರಿಹಾರ ಮಲ್ತು ಕೊರ್ಲಿ ಎಂದು ಕೆಂಡೆ ಏರೇರೇ ನಾಕ್ಲು ಮೆಕಲನ ವ್ಯನ ವ್ಯಾಜನ ಕೇಂಡೇರ ಅಕಲು ಒಂಜೆ ಬನ್ಪಿನಿ ವಾಲಿನ ಸುದ್ದಿ ಒಂಜಿ ಬುಡು ಬೇತದಾಲ ಇತ್ತನ ಪಾತೆರ್ಗ ನಮ್ಮ ಬಲ ಕುಲ್ಲು ಒಂದು ಲೆಪ್ಪುವೇರು ಅತ್ತಂದೆ ವಾಲಿನ ಸುದ್ದಿ ಬನ್ನಾಗ ಮಾತೆರ್ಲ ಜಾರುವೇರು ಆಯನೊಂಜಿ ವಿಷಯ ಬುಡ್ಚಪ್ಪ ಬೇತೆ ಏರಣ್ಲಾವು ಅಂಚ ತಿರುಗಿ ನಂಬಿಯನ ಮನಸ್ಸಿಗೆ ಎನ್ನುಂಡು ಅಪಗಂಡ ಊರುಡಿಡಿ ಈತೀತ ಮಲ್ಲಾಕ್ಲು ನ್ಯಾಯ ಪನ್ಪುನಾಕ್ಲು ತೆರಿದನಾಕ್ಲು ಮಾತೆರ್ಲ ಉಲ್ಲೇರು ಅಂಡ ಎಂಕಲ್ನ ಒಂಜಿ ಅಣ್ಣ ಮೆಗ್ಯನ ಈ ಮಧ್ಯೆ ಬತ್ತಿರ ಪರಿಹಾರ ಸಮಸ್ಯೆಗೆ ಪರಿಹಾರ ಕೊರ್ಪುನಾಕ್ಲು ಏರ್ಲ ಇಜ್ಜೇರತ್ತ ಈ ಊರುಡು ಈತಿತ್ತಲ್ಲ ಪ್ರಯೋಜನ ಇಜ್ಜತ್ತ ಅಂತ ಎನ್ನೋದು ವ್ಯತೆ ಬಡಪೆ. ಸತ್ಯೊಡಿತ್ತಿನ ಬಡವೆ ಬದುಕುನನೆ ಬಾರಿ ಬಂಗಾಂಡಂದ ಕೊರ ಕೊರಗ ದಣ್ಣ ಕಣ್ಣದ ದಿಟ್ಟಿಗೆದುರು ಬೂರಂದೆ ತರೆ ತಪ್ಪಾದ ದಿನ ದಿನ ಕೊಂಜೊಂಜಿ ಕೋಡಿಡೊರಿ ಕೋಡಿಡು ಒರಿಯ ನೊರಿಯನಿಲ್ಲಾಳು ದಿನ ದೆಪ್ಪೇದೆ. ಅಂಚಾಂದ ಬೇಂದ ನ್ಯಾಯನ ಮಾತಿರಲ್ಲ ಕೇನ್ವೇರತ್ತಂದೆ ಒರಿಲೆ ಪರಿಹಾರ ಕೊರ್ಪು ಜೀರ್ದಾನಾಗ ಸುಗ್ರೀವ ಗೊಟ್ಟು ತರವೇ ಚಾಪು ಅಣ್ಣನಾಡೆ ಪೋಯರ ಗೊತ್ತುಜಿ ಅಣ್ಣನ ಜನಕನಾಡೆ ಪಾತೆರ್ರೆ ಗೊತ್ತುಜಿ ಅಣ್ಣದಾನ ಬೇತೆಯನ್ನಿ ಎಂದು ಪೋದು ದಿನ ಕೊಂಜೊಂಜಿ ಇಲ್ಲಾಲು ಕುಳ್ಳೊಂದು ದಿನದೆತ್ತೊಂದು ಉಪ್ಪುನ ಪೊರ್ತುಗು ಬೇನ ಮನಸ್ಸು ಕೊಂಚ ನಿಗಂಟಾಂಡು ದಾನೆಂಡ ಮಲ್ತದ್ದು ಅನ್ನಡೊಂಜಿ ಮಲ್ಲಾಕಂಡ ಪಾತೆರ ಪಾವಡೊಂದು ಎನ್ನದು ಬಿದಾಡುವೆ. ತಾನು ಪುಟ್ಟಿನ ಮಲ್ಲ ಗುತ್ತುದಿಲ್ಲ ಆಳುಪ್ಪು ಗುತ್ತುದಿಲ್ಲ ಆಳುಪ್ಪು ನಂಚಿ ಯೋಗ್ಯತೆನೆ ಎಂಕಿಚ್ಚಿಡಲವು ಪೋವಡಾಣೆಂಚ ಬದುಕು ನಿನ್ಪಿನ ದಾಲಯತೆ ಇಜ್ಜಿಯನ್ನ ಮೋಕೆದ ಬುಡದಿ ನೊಟ್ಟುಗಾಡಲ ಕಡಪುಡು ಕೊರ್ದು ಬೊಕ್ಕಾಯೆ ದಾದಲ ಸೈಯಡು ಇಲ್ಲಾಯನ ತಿಗಲೆಗು ಬೋಡದೀವೊನಡು ಒಟ್ಟಾರೆ ಸೋತು ಪೋಂಡಿತ್ತೇಂದು ಮನಸ್ಸಿಡೆತೆದೆತ್ತೊಂದು ಸುಗ್ರೀವೆ ತನ್ನ ತಂಗಡಿ ನಿಲ್ಲಡಿಗೆ ಪೋದು. ಮಸ್ತ್ ಮಸ್ತ್ ಕೋಡಿಗೆ ತಿರುಗಿ ಓಲ್ಲ ಆಯ್ಜಿ ದಿನಕ್ಕೊಂಜಿ ಇಲ್ಲಡ ಕುಲ್ಲಿ ಆಂಡ ನ್ಯಾಯ ಪರಿಹಾರ ಆಪುಜಿ ಆ ಇತ್ತೆ ಒಂಜೇ ಕೇನ್ನು ತನಕ ಆತ ಮಲ್ಲ ಗುತ್ತುದಲ್ಲಾಡ ಬದುಕೆರ ಅವಕಾಶ ಅಣ್ಣೆ ಕೊರ್ಪುಜಿನ ಬೋಡ್ಚಿ ಮಲ್ಲೇಜ್ ಏನ ಬುಡದಿನ ಅಣ್ಣ ಕೊರಡು ಅವೇನ ಅಣ್ಣದು ಕೊರಿಪಾದ ಕೊರ್ಲೆ ಕೆನ್ಪಾದ ಕೊರ್ಲೆ ಎಂದು ಕೇಂಡ್ಲ ಆಯ್ಜಿ ಕಡೇಕ್ ತನ್ನ ಮೆಗಿದಿನ ಇಲ್ಲಡೆ ಹನುಮಂತನ ಇಲ್ಲಡೆ ಬರ್ಪೆ. ಬಾರಿ ಕಲ್ಪಾದಿಲ ಬಾರಿ ತೆರಣದ ಮಲ್ಲ ಜವಣೆಲಾದಿತ್ತೆ ಹನುಮಂತಡಿ ಸುದ್ದಿ ಮಾತಿನ ಏ ಸುದ್ದಿ ಮಾತಿನ ಪಂಡುದಾಯನಲ ಬೊಕ್ಕಂಚನೆ ಜಾತಿಡಿಲ ನೀತಿಡಿಲ ಮಾನ ಮರ್ಯಾದಿಡಿಲ ಮಲ್ಲ ಹಿರಿಯೊತ್ತುಡಿತ್ತೆ ಜಾಂಬವೆರೆನಲ ಒಟ್ಟು ಕೂಡ ಒಂದು ಬಾಲಿ ನಡೆನೇ ಪೋಯೆ. ಅಂದಪ್ಪ ಹನುಮಂತನ ಮಾತ ವಿಚಾರನ ಮನ್ಪೆ ತೆರೆದಿತ್ತನಾಯೇ ಹನುಮಂತೆ ಅಪ್ಪಣದ ಕೊಂಚ ನ್ಯಾಯ ಇತ್ಯರ್ಥ ಮಲ್ಪುಗ ಒಂಜಿನ ಕೊಂಚ ಪರಿಹಾರ ದೇತೋನುಗ ಇದನ್ನ ಇಂಚನೆ ಉಂಟು ಒಂಜಿ ಅಂತ್ಯ ಆವಡು ಪಂಡದು ಆಲೋಚನೆ ಮಲ್ತದು ಬುದ್ಧಿಡ್ಲ ಜ್ಞಾನೊಡ್ಲ ಪ್ರಾಯೋಗಲ ಮಿತ್ತಿತ್ತನಾಯರಂಚಿನ ಜಾಂಬವೆರಲ್ನ ಕೂಟು ಪಾಡೊಂದು ಮಕ್ಕಳು ಆತು ಜನ ವಾಲಿನಾಡೆಗೆ ಬರ್ಪೇರು. ಸುತ್ತುಮದಿಲಿದ ಗುತ್ತುದಾನೆ ಬಾಕಿಲಿದ ತಡ್ಯೋನು ಕಡತದಲ್ಪನೆ ಮೊಗಲ್ಟೆದ ಪಲಾಯಿಡೊರಗಿದು ಕುಳ್ದಿನೇನು ಈ ವಾಲಿ ಚಾವಡಿಡಿತ್ತಿ ಬಣ್ಣಾಟಿಗೆದ ಕಲಂಬಿದ ಮಿತ್ತು ಜತಿದಿತ್ತಿ ಜತಿದಿತ್ತಿನಾಯೇನೆ ಪಕ್ಕನೆ ತೂದು ತಿಡ್ಕಲಕ್ಕದು ಮುಕುಳೆಡ ಬತ್ತದರೋ ಹೋ ಓಹೋ ಅಜ್ಜೇರು ಪಾರಿಯ ಪೊರ್ಪುಡು ಬತ್ತದರು ಎಂಚ ಉಳ್ಳರೀರು ಎಂಚ ಮಾತಿಲ್ಲಾಳು ಸಜ್ಜನ್ ಸವಾರ್ಕೆನಾಯ. ಮಕ್ಕಳು ಈ ಜನ ಬಂದಾಗ ಕಲಂಬಿಡಿ ಜೊತೆ ಹೊಂದಿತ್ತೆ ವಾಲಿ ದೂರೊಡದೆ ತುಯ್ಯೆ ದುಡುಕಲಕ್ಕದು ಕೊಲ್ಲಿಯೆ ಬತ್ತನಾಗ್ಲೆ ಮಾತ ತೂದು ಲೇ ಉಲಾಯ್ ಬಂದಾಗ ಅಜ್ಜರೇ ಜಾಂಬವರ್ ಪಾತೇರ್ಪ ಭಾರಿ ಅಪರೂಪದಾರು ಎಂಚ ಉಲ್ಲಾರು ಸೌಕಾಸತ್ತೆ ಎಂದು ಕೆಂದು ಮರ್ಮಯನಂಚಿ ತಿರುಗು ಹನುಮಂತನಂಚಿ ತಿರುಗನಾಗ. ಅರುವತ್ತೆ ದಾನೆ ಮನಿ ಪೂಜೆ ದಾನೆ ಅರುವತ್ತ ಮನಿ ಪೂಜಾ ಅರುವತ್ತೆ ದಾನೆ ಮನಿ ಪೂಜೆ ದಾನೆ ಅರುವತ್ತ ಇಲ್ಲಾಳು ಮಾತೆಲ್ಲ ಸೌಕೆಡುಳ್ಳೇರತ್ತ ಅಪ್ಪೆ ದಾನ್ವಾಳು ಉಸಾರುಳ್ಳಲತ್ತ ಇಂಚೊಗೀಲ ಅಪರೂಪ ಅದು ಭಯ. ಇಂಚೊಗೀಲ ಅಪೂರ್ಪ ಈತೂ ಎರನೆ ಇಜ್ಜ ದಾನೆಂಬೆ ಮಾಮಣ್ಣೆ ಪನ್ಪಿನ ನೆಂಪು ನಿತ್ತೆನೆ ಮದರ್ತು ಬುಡಿಯ ನಂಬೆ ದಾನೆ ಎಂಕೊರಿ ಅರುವತ್ತೆ ನಿಕ್ಕು ಯಾನೊರಿ ತಮ್ಮಲೆಂದುಂಡ ದೇವರೇ ಜತೆ ಮಲ್ತುದಿನಿ ನಿಕ್ಕು ಯಾನೊರಿ ತಮ್ಮಲೆಂದುಂಡ ದೇವರೇ ಜತೆ ಮಲ್ತುದಿನಿ ನಿಕ್ಕು ಮದಿಮೆನೆ ಬೊಡ್ಚಾಂದಿನೆಕ್ಲ ನಿನ್ನ ಮೋಕೆದ ಮಾಮಿ ಪೊಣ್ಣು ಪೆದ್ದಂದಿನೆಕ್ಲ ಜತೆ ಸಮಾತುಂಡು ದಾನನ್ ಪೆರು ಅಜ್ಜೆರಂದು. ಮರ್ಮಾಯೆ ಹನುಮಂತೆ ಸಲಿಗೆ ಉಂಡು ಎಲ್ಲಿ ಪ್ರಾಯದಾಯ ಜವನೆ ದಾನೆಯ ಮರ್ಮಾಯ ಭಾರಿ ಅಪರೂಪ ಅದು ಪೋಯತ್ತ ನಿಕ್ಕಿಂಚಿ ಬರಿಯರ ಪುಸೋತಿ ಕುಜಿ ಹಾಂ ಇಲ್ಲ ಮಲ್ಲೆ ಅದು ಪೋಯ ಇವರಿ ಮದ್ಮೆ ಬೊಡ್ಚಿಂದು ಕುಲ್ದಿನಾಯೆ ಎಂಚ ಸೌಖ್ಯತ್ತ ಮೆಗಿದಿ ಎಂಚ ಉಳ್ಳಾಳು ನಿನ್ನಪ್ಪೆ ಸೌಖ್ಯತ್ತ ಮಲ್ಲೆತ್ತು ದಾದ ಮಲ್ಪುರ ಪಣ್ಣು ನಿಕ್ಕೊಂಜಿ ಮದುವೆ ಬೊಡ್ಚಿಂದು ಈ ಕುಲ್ಲಿಯ ನಂಕೊಂಜಿ ಜೊತೆ ಮಲ್ತು ಕೊರ್ನೆ ದೇವರು ಯಾರೊಂಜಿ ಮಾಮಣ್ಣೆ ಈ ಎಂಕೊಂಜಿ ಅರುವತ್ತೆ ನಮ್ಮಂಜಿ ತಮ್ಮಲ್ಲಿ ಅರುವತ್ತನಾಗ್ಲು ಹಾಂ ದಾನ ತೆಲ್ತೊಂದು ಬನ್ಪೆ ವಾಲಿ ದಾನೆ ಮಲ್ಪುನು ನಿಕ್ಕೊಂಜಿ ಪೊಣ್ಣು ಕೊರಿಯರೆ ನಿನ್ನ ಮಾಮಿ ಪಂಡ ವಾಲಿನ ಬುಡದಿ ಒಂಜಿ ಪೊಣ್ಣುಲ ಪೆದ್ದಿ ಜಾಲು ಆಣೆ ಪೆದ್ದಿನಿ ಇದನ್ನ ನೀಕ ಬಲ ಮಲ್ತ ಬಲಾಂತಿಗೆ ಮಲ್ತಾನ ಮದ್ವೆ ಮಲ್ತೋಲಿ ಅವ ಆಯ್ಜಿ ಬಿಡು ನಿಕ್ಕ ಕೊರ್ಪುನ ಪೊಣ್ಣು ಎನಡಲ ಇಜ್ಜಿ. ಹಾಂ ದಾನ ಅಜ್ಜರೆ ಮತ್ತೆ ಎಂಚಲ್ಲ ದಾನೆಂಚ ಬತ್ತಾರಂದು ಕೇನ್ವೆ. ಓ ಬಾಲೆ ಒಳ್ಳ ಮಗ ಅಂಗದಡ ಆನೋಡೆ ಪೋತೆ ಉಳಾಯಿತು ನಗ ತಾರೆ ಚಾವಡಿಗು ಬತ್ತು ಆಳಿನು ತೂದು ಬಿಣ್ಣೆರೆಗೊಲ್ತೆ ಬಾಜೇಲಿಗು ಕಣಲಾದು ಪಂಡುದು. ಬತ್ತಿ ಬಿನ್ನೇರಿಗೆ ಬಾಜೇಲು ಖಾನ ಹೊಡ್ಚ ಚಾವಡಿಗೆ ಪೋಯಿ ಬಲೆ ಮುಳ್ಪ ಬುಡ್ಚಿ ಮಿತ್ತೆಡ್ಡೇಂದಿಲೆ ತೊಂದು ಪೋದು ಚಾವಡಿಗು ಪಜೆ ಬುಡ್ಪಾಯೇ ಹನುಮಲ್ತೆ ಜಾಂಬವೆರಡಪ್ಪ ಸುಗ್ರೀವೆಲ ನರ್ಗ ನರ್ಗದ ಪಿರ ಉಡೆ ಪೋಯೇ ಮಾತೆರ್ಲ ಕುಳ್ಳದಾನಗ ತಾರೆ ಚಾವಡಿಗು ಬತ್ತದು ಕೈಡಿದ್ದಿ ಚೊಂಬುಡ್ದು ಮುಂಚಿ ನುರ್ತಿದಿನಳೇನು ಅಂಗದನ ಕೈಟಿತ್ತಿನಂಜೇನು ಒಂಜೊಂಜೆ ಬಾಜನನು ದೆತ್ತೊಂದು. ಅಂದಪ್ಪ ಬತ್ತರ ಬಿನ್ನೇರೆ ಬಾಜೇಲ ಹೊಡ್ಚ ತಮೆತು ತಮೆತದು ಕೊರಿಯೆ ನಂಗದೆ ಕೊಣೋದು ಕೊಣೋದು ಕೊರೊಂದು ಸುಗ್ರೀವ ಕೈ ತಡೆ ಬಲ್ಲಗ. ಅಜ್ಜರೇ ಮೂರು ಕುಲ್ಲು ಬಡ್ಚಿ ಅವಳು ಕುಲ್ದು ಪಾತಾರ ಬಲ್ಲೆ ಚಾವಡಿ ಪೋಯಿನ್ಲೆ ತೊಂದು ಪೋಯೆ ವಾಲಿ ಮಾತಾರಲ್ಲ ಪೋದು ಪಜ್ಜೆ ಬುಡ್ಪಾದು ಮಾತಾರನ ಕುಲ್ಲಬಾಯ್ ಕುಲ್ಲಬನ ಗಂಬಿಯ ಒಲ್ಲೆ ಬಾಲೆ ಹಂಗದ ನಮ್ಮ ಇಲ್ಲಡೆ ಬಿನ್ನೇರು ಬೈದಾರೆ ಓಡೆ ಬಾಯ ಲೆಪ್ಪನ ಮೆಲ್ಲ ತಾರೆ ಬತ್ತ ನಿಲ್ಕೋಲ್ ಏರು ಬೈದಾರೆ ಅಂಚೆ ನಾನು ಪನ್ಪೆ ಬನ್ನಿ ಬಾಜಾಲೆ ಬತ್ತೊಂಬಲ್ಲ ಅಂಗದನಿಗೆ ಮಾತಾರಲ್ಲ ಬೋಡು ಅಂಚ ಅಂದು ಉಲಾಬೈನ ತಾರೆ ಬಾಜಲ್ ಬತ್ತೊಂದು ಬರ್ಪಾಲು ಆ ಪೊರ್ತುಗು ಮೊಗಲು ಮಾತ ಬತ್ತ ಪಜೆಟ ಕುಲ್ದೇರು ಸುಗ್ರೀವಾಗ ಮನಸ್ಸಿಗೆ ಅಡೆಗೆ ಪೋಡಿಗೆ ಅಣ್ಣೆ ದಾನ ನೆನಪೇನ ದಾನ ಮೆಲ್ಲ ಆಯಲ ಇಡೇಟ್ ಅಕಲ ಅಡ್ಡಡ್ಡ ಬತ್ತ ನುರ್ಕುದು ಮೆಲ್ಲ ಕುಲ್ಲಿ ಅಣ್ಣಗೆ ಪೋಡಿದು ದಾನ ಅಲ್ತರುನ ಅಣ್ಣೆ ದಾದ ಪಾತೆರುನ ನಡಪ ಮುಲ್ತಂದು ಪನ್ಪೇನ ಪೋಡಿ ತಂದಲ್ಲೇ ಮನಸ್ಸು ಅಣ್ಣ ಅಕಲ ಅಡ್ಡಡ್ಡ ಬತ್ತ ಕುಲ್ಲಿಯೇ ತಾರೆ ಅಂಗದನ್ ಲೆಪ್ಪಲು ಮುಂಚಿ ನೂರ್ತಿನ ಅಳೆ ಎಡ್ಡೆ ಕೊಡಕ್ಕೆನ ರುಚಿ ಪುಳಿತ ಅಳೆನು ಬಗ್ಗಾದ ಬಗ್ಗಾದ ಕೊರಿಯಲು ಅಂಗದೆ ಮಾತೆರೆಲ್ಲ ಕೊರೊಂದು ಬತ್ತೆ ಸುಗ್ರೀವನಾಡೆ ಬನ್ನಾಗ ಸುಗ್ರೀವೇ ದಾನೆಂಬೆ ಗೊಬ್ಬೆರ ಮಿನಿ ಒಂಚಿಲ ಪೋಯರಿಜ್ಜಾಂದು ಕೇಣುನೆ ಗೊಬ್ಬೆರೆ ಬೋಬು ಜನಂಬೆ ನಿಗುಳು ಮಾತಾ ಬತ್ತಾರಂದು ಇಜ್ಜಿಡಿ ತೊರ್ತೆ ಪೋಪಿನ ಒಂತೆ ತೆರಿದು ಪೋವೊಡು ಒಂತೆ ತರಿದು ಪೋವೊಡು ಪಂಡುದು ಅವುಳಿತ್ತಿ ಬಾಜನೊಳೆನು ಪಂತ ಪತೊಂದುಳಾಯಿ ಪೋನಗ ವಾಲಿ ಕಣತೆದುರುದಿಯೆ ಬಚ್ಚಿರೆ ಪೂಳು ದರಿಯಣೋನು ಅಜ್ಜೇರೆ ಗೆಂಚ ಪೂಳ ಗ್ಯೊಲಿಯ ಗುದ್ದೊಡ ವಾಜಿಡ್ಡೆ ಬೋಡಾವ ಮಿನಿ ಪಲ್ಲೆ ಬೋಡಾಂಡ ಕಣಕ ಜಾಕಿನ ಮಲ್ಪಡೆ ನಗ ಜಾಂಬವೆರು ಪೂಳು ಬುಡು ಸಾಂತಾಣಿ ಸೈತುಂಡು ಬೊಕ್ಕ ಕಾಯಾದಿ ಪುಣ್ಕಟೆ ಪುಳುಕೋಟೆ ಪುಳುಕೋಟೆ ಕಣ್ಣು ಮುಚ್ಚಿದು ಬುಲ ಒಡ್ಡ ಪೊಡಿ ಪೊಡಿ ಮಲ್ತು ದಿತ್ತೆಲ ಬುಡ್ಪೆಂಬೆ ಸೆರ್ತುಂಡ ಇತ್ತೆದ ಕುಲೆಂಚಿ ಜವಣೆರುಂಬೆ ಜವಣೆರುಗೆ ಜವಣೆರುಗೆ ಏ ರಂಚಿ ಮಲ್ಲ ಜವಣೆರು ಇತ್ತೆ ನಮ ಮೈಟ್ ಬೀಲದೆ ಎತ್ತುದ ಸಮೊಟಂಬಿ ಪಾಡೆರೆ ತೀರು ಜವನೊರ ತೋಜಾಲ ತುಕ ಎಂಕ ತುಕ ಎಂಕ್ ಕಣ್ಣುಡೊರ ತೂಪೆ ತೋಜಾಲಂದು ಪಂಡಿನ ಅರಿಯಣನು ಮುಟ್ಟ ಒಯ್ತೊಂದು ಹನುಮಂತೆ ತೂಪಿನಿದಾನೆ ಬಲ ಮುಟ್ಟ ಕುಳ್ಳು ಕೈಪಾಡಂದು ಪಣ್ಣಗ. ಅಂದಪ್ಪ ಲೆಪಡಾಯರು ಮಾತ ಕುಲ್ಲಾದಾಂಡು ಅಳೆ ಬರ್ದಾಯಿ ಬೊಕ್ಕ ವಾಲಿ ಬಚ್ಚಿರ ತಟ್ಟೆನು ಅಜ್ಜರ ನಾಡೆ ಕಡಪುಡು ಅಜ್ಜರೇ ಬಚ್ಚಿರೆ ಬಾಡ್ಲೆ ಎಂಚ ಪೂಲು ಗುದ್ದುದು ಕೊರಡ ಜಿಡ್ಡೆ ಬೋಡಾವ ಅದಕ್ಕೇನು ಏ ಬುಡಿಯ ವಾ ಲೆಕ್ಕ ಬಜ್ಜೆ ಬಜ್ಜಿರೆ ಬಿಡು ಸಾಂತಾಣಿ ಕೊರ್ಪನ ಸಾಂತಾಣಿ ಬಡು ಪುದುತನ ಪುಳುಕೊಟ್ಟೆ ಕೊರ್ಪನ ಅವುಲ ಬುಡು ಅವೇನು ಮಾತ ಇತ್ತೆ ಕಟ ಕಟ ಅಂದು ಕೂಲಿಡು ಒಂಜೇ ಗಲಿಗೆಡು ಪೊಡಿ ಮಲ್ಪನ ತ್ರಾಣ ಇತ್ತೆಲ ಉಂಡ್ಯಾ ಎನ್ನ ಕೂಲಿ ಆತ ಗಟ್ಟಿ ಉಂಟು ತುಕ ಏರು ಜವನೇರು ಇತ್ತ ಜವನೇರು ತೀರ ಅಡುಗೆ ತುಕ ಅಂಚಿನ ಜವನ್ಯರು ಏರುಂಬೆ ಏರು ಜವನ್ಯರು ಅಕಡ ತ್ರಾಣ ಇಜ್ಜಿ ಬಾಯಿಡು ಮಾತ್ರ ಯಾವನ್ ಯಾನ್ ಅಂಚ ಮಲ್ತೆ ಇಂಚ ಮಲ್ತೆ ದಾಲಜಿ ಇತ್ತೆಲ್ಲ ಸೇರ್ತುಂಡ ನಿನ್ನ ಎನ್ನಡ ಪಂತ ಪಾಡುವನ ಅಂಚಿನ ಜವನ್ಯರು ಉಲ್ಲೇರ ನಿನ್ನಡ ಸೇರ್ತುಂಡ ಅಂದಕ್ಕೇನು ಜಾಂಬವೇರು ಒಂಜಿ ಇಡೀ ಬಜ್ಜೆಯಿನ ಬಾಯಿಗೆ ಬಾಡ್ದು ಕೂಟು ಕೂಟೊಂದು ಅಗ್ಗೆರಸರು ಮಲ್ತೇರು ಐಡ್ದೊಕ್ಕ ಹರಿಯಾಣದ ತಟ್ಟೆನು ಹನುಮಂತನಾಡೆಗೆ ನೋಕುವೆ ಹನುಮಂತೆ ಬನ್ಪೆ ಎಂಕಾಯ್ತು ಅಭ್ಯಾಸ ಅಜ್ಜಿ ಎಂಕು ಬಡ್ಚಿ ಬನ್ಪೆ ಅಜ್ಜಿಯರು ಒಂಜಿ ಕವಳೆ ಬಚ್ಚರನ್ನ ಇಡೀ ಬಾಯಿಗೆ ತಲ್ಲದು ತಾಂಬೂಲ ತಿಂದ್ರ ಶುರು ಮಾಲ್ತೆ. ಅಲ್ಚಿಲ್ಚಿ ತೂದು ಜಾಬವಿರು ಬಾಲಿಡ ಪಂಡೆ ರೊಂಜಿ ಸಂಗತಿನ ನಿನೆಡ ಪಾತೆರಿಯರಾದಿತ್ಯ ಬತ್ತ ದಾದಾಂದಡ ನಿಕಳೆ ಗೊಂಜಪ್ಪೆ ಬಾಳೆಳಿಂಚಿಗ ಎಲ್ಜನ ಸಮದಾತೆ ಪೋದಿತ್ತೆ ಸುಗ್ರೀವೆ ಸ್ವಂತ ನಿಲೆದಾಂತೆ ಪಾಡರಿಲೆಕಾತೆ ಏರೇರ ಇಲ್ಲು ಬಾಕಿಲಿಡಂದಪ್ಪ ಪೋಪುನೇನು ತೂಯರೆಂಕ್ಲೆ ಗಾಬಲ್ದೆ ತೋಜಿಜಿ ಬೊಕ್ಕ ಈ ಮಲ್ಲ ಗುತ್ತುಗೊಂಜಿಯ ಪಕೀರ್ತಿ ಲೋಕೊಡೆಡ್ಡೆ ಪುದರ್ ಕೇಂಡಿನೆತ್ತಡ ನಿನ್ನ ಗುತ್ತು ಗುತ್ತುದೆ ಜಮಾನಿಕೆಗೆ ಬಾರಿ ಸುಮಾರು. ಈತ ಮಾತ ಒಂದು ಪುನಃ ಬರ್ತವು ಸುಗ್ರೀವನ ಮನಸ್ಸು ಎಲ್ಲಿಯ ಆಸೆ ಉಂಟು. ತನ್ನ ಬುಡದಿ ರುಮೆ ಮೂಲೆ ಉಲ್ಲೋಲು ಓಲಾಂಡ ಒಂಜಿ ಕಂಡಿದ ಸೆರೆಟ ಬಾಕಿಲ್ದ ಸೆರೆಟ ಮಿನಿ ಬತ್ತದು ಏನನ್ನ ತೂಪಲ ಅಂದು ಇಂಬಿಯ ಅರಂಟನು ತನ್ನ ಬುಡದಿ ಓಲಾಂಡ್ಲ ತೋಜುವಲ ಅಂದು ಆಂಡ ಮಕ್ಕಳು ಮಲ್ಲಾಕಲ ಪಾತೇರ್ನು ಈ ವ್ಯಾಜ್ಯದ ವಿಷಯ. ಜಾಂಬೆವೇರು ಬ್ಯಾಡ್ ನಿಲಿಕೆ ಬಚ್ಚಿರದ ನೀರು ಹೊರ ಒಬ್ಬಿಯರು ಒಬ್ಬಿದ್ದು ಸುರು ಮಾಲ್ತಾರೆ ಎಂಕ್ಲ ಇತ್ತ ಇನಿ ಬತ್ತಿನ ದಾನ್ಯ ಅಂದ್ ಬಂಡ ಬೇತದಾಲತ್ತ ನಿಕ್ಲ ಅಣ್ಣ ಮೆಗ್ಗನ ಒಂಜಿ ಎಲ್ಲಿಯ ವಿಷಯ ಆಂಡ ಗುತ್ತುದ ವಿಷಯ. ನಮ್ಮ ಮಾಮಲ್ಲ ಕಿಷ್ಕಿಂದೆ ಗುತ್ತುಡು ಇನಿ ಇಂಚಾಪುಂಡು ಒಂದು ನಾಲ್ಕು ಜನ ಬಾಯಿಡು ಪಾತೇರೊಂದು ಬಿರಲ್ ಧ್ವಜಪಾದ ಚೀತು ಒಂದು ಉಬ್ಬಿಪಿಲ ಕಾಯರ ಬಲ್ಲಿ ಮಾರ ಈ ಒಂಜಿ ತೆರಿದಿನಾಯೆ ಈ ಗುತ್ತು ನಡಪವನಾಯೆ ನಿನ್ನ ಮೆಗ್ಗೆ ನಡಪಾಯ ರಾವನ್ ಇಂಚ ಮಲ್ತ ಅಂದ ಬಂಡ ಇತ್ತಿನಟ ಈ ಆಲ್ದು ಬಾಲ್ದು ಬತ್ತಿನ ಕೀರ್ತಿಗಿಲ ಅಪಕೀರ್ತಿ ವಂಶೋಗೆ ಅಪಕೀರ್ತಿ ಅಂಚ ಮಾತ ಆಯರೆ ಬಲ್ಲಿ ನನ್ನ ಸಮದಾರಿಕೆ ಮಲ್ತೊಂದು ನಿನ್ನ ಮೆಗ್ಗೆ ಮಲ್ತನ ತಪ್ಪನ್ನು ಸರಿಯಿಂದ ಈ ಒತ್ತೊಂದು ಸರಿ ಮಲ್ತೊಂದು ಬೊಂಡಾಂಡು ಆತ ಮಲ್ತನ ಅಡಗೆ ಗಲಾಟೆನೆ ಇಜ್ಜತ್ತ ಜನ ತಿಳಿಪಿಲ ಕಾಯರ ಬಲ್ಲಿ ಎಂದು ಅನ್ಪೆ. ಕುಟುಂಬದ ಮಾನಗಲ್ಲೋದು ಜಾದಿಗಿತ್ತಿನ ನಮ್ಮ ಮರ್ಯಾದಿಗಿಂದೊಂಜಿ ಒಟ್ಟ ಅಂಚಾದು ದುಂಬುದೆ ನೆಚ್ಚಿ ಕಡಮೆಲೆನು ಪೂರ ಮದತದು ಮಿತ್ತುಗಿರುವೆರ್ಲ ರಾಜಿಡುಪ್ಪೊಡು ದುಂಬುದಂಚನೆ ಪೊರ್ಲುಡೊಂಜೇರ ತೊಟ್ಟುಂದು ಎಂಕುಳು ಪನ್ಪಿನಿತ್ತೆಂದು ಜಾಂಬವೆರು ಪಣ್ಪಿಚ್ಚಿ ಪಾತೆರೊನು ಕೇಣಗಲ ತರೆಕಂತ ಪಾಡ್ದು ಸುಗ್ರೀವೆ ಕುಳ್ದಿತ್ತಿನೆನು ತೂನಗಲ ಪಂಚಾತಿಗೆಗು ಮುಕುಳು ತನ್ನರುವತ್ತೆ ಬತ್ತೆನ್ಪಿನೆನು ಒರಡ್ದೊರ ಕೋಪ ನೆತ್ತಿಗೆ ರೊಂದುವಾಲಿಗ ತನ್ನ ಮೈ ಇಡಿ ಒಟ್ಟು ಗುರಿಲಕ್ಕೆರನೆ ಸುರುವಾಂಡು. ನಿಖಲಿರುವೆರ್ಲ ವಿಷಯ ಎಂಚಿನ ಅಂದ ಸರಿ ಪಿಂದೋನಂದೆ ಮನಸ್ಸು ಕೈಪೆ ಮಲ್ತೊಂದಾರ್ ಈರು ಪನ್ಪಿನ ಮಾತು ಅಂದಂದೆ ಅಜ್ಜರೆ ಆಂಡ ಈ ತೀರು ಬುದ್ಧಿನ ಆಂಡ ಈ ತೀರ್ ಬುದ್ಧಿನ ಪಂಡುದೀರೇ ನಾಲಾಯಿ ಸೆಟ್ಟ ಓಂಡರಿತ್ತೆ ನಿಕುಳು ಮಾತಾಯ ನೊಯ್ಸಲಡು ಪಾತೆರುನ ಬೋಡಿತ್ತಿನ ಕುಳುಪ್ಪುನಗ ಕುಳ್ಳೆರ ಒಂಜಿ ಇಲ್ಲಾಯ ಗಿಜ್ಜಿಂದದಾದ ಗುತ್ತುದ ಮಾನ ಮರ್ಯಾದಿ ನುರಿಪಾಯರೆನಿ ಮುಟ್ಟ ಜೀವ ಕೊರ್ತಿನ ಕುಳೇರ್ಲಾ ಇಜ್ಜಿ ನಿಕುಳು ಎಂಕ್ ಪನ್ಪಿನನೆ ಬೊಡ್ಚಿ ನಿಕುಳಿಂಬ್ಯಡನೆ ಪೆಟ್ಟು ತಾಂಟುಡ ತಾಂಟೊಲಿ ದೆಂಗುದುಂತೊಂದು ದೂರೊಡ್ದು ತಡ್ಪೆ ಬೊಟ್ಟುದು ಪಿಲಿಗಿಡ ಒಡ್ಚಿಗೆ. ಅಂದಪ್ಪ ಇಂಚ ಮಾತ ಪರಿಸ್ಥಿತಿ ಉಪ್ಪುನಗ ನಮ್ಮ ಕುಟುಂಬದ ಮಾನನ ಬೀದಿಗೆ ಬಾಡ್ರೆ ಬಲ್ಲಿ ಅಂಚಾದ ನಿಕ್ಲು ಇರುವೇರಲ್ಲ ಒಂಜೇ ರತ್ತೊಟ್ಟು ತುಂಬ ಇಂಚ ಇತ್ತರ ಅಂಚನೆ ಉಪ್ಪೋಲಿ ಬನ್ನಾಗ ವಾಲಿಗೆ ಪಿಸರು ಏರ್ಲು ಕೋಪ ಒಲ್ತೋರ್ತ ನೆತ್ತಿಗೆ ಏರ್ಲು ಉಂಗುಷ್ಟೊಡ್ದು ನೆತ್ತಿ ಮುಟ್ಟ ಆ ಬೆಚ್ಚಡು ಬನ್ಪೆ ನಿಕ್ಲಿತ್ತ ಈತ ಜನ ಮಾತ ಒಟ್ಟಿಗೆ ಬೈದಾರತ್ತ ಆಗ ಜಾಗಿಜ್ಜಿ ಒಂತೆರ ಇಲ್ಲಿಜ್ಜಿ ಒಂಜಿ ಅಡಿ ಓಡೊಂದು ಕೇಂದ್ರ ಬರತ್ತ ನಿಕ್ಲು ಒರಿ ಒರಿ ಒಂಜಿ ನಿನ್ನೆ ನಿಕ್ಲು ಇಲ್ಲಡ ಕುಲ್ಲಲೆ ಮಲ್ಲ ಮಲ್ಲ ಹಾಕಲಿ ಮಲ್ಲ ತರೆತಾಕ್ಲು ಇಜ್ಜಾರ ನಿಕ್ಲು ನಿಕ್ಲು ಮಾತ ಉಪ್ಪನಾಗ ಆಯ್ ಇಂಚ ಮಾತ ಅಲೆವಡ ಇಂಚ ಮಾತ ಓಲೋಲು ಪೋದು ಏರ್ ಇಲ್ಲಡ ಅಣ್ಣ ಎಂಗೆ ಇನ್ನು ಉಪ್ಪು ಬಾಡ್ಲಿ ಅಣ್ಣ ಏರ್ನ ಕೈ ಅಡ್ಡೆ ಏರ್ನ ಬಾಯಿ ಅಡ್ಡೆ ಅಂತ ತಿರುಗುನ ಅಗತ್ಯನೇ ಇಜ್ಜಿ ನಿಕ್ಲು ಈತ ಜನ ಗಟ್ಟಿದಾಕ್ಲ ಆಯನ ಬೆರಿಸಕಾಯಗುಲ್ಲರು ಆಯನ ತೂವನ್ಲೆ ನೆನ ಮಾತ ಈಡೆ ಪತೊಂದು ಬರಚಿ ಬೊಕ ಒಂಜಿ ಗುತ್ತುನು ಎಂಚ ಆಲಿಯೋಡು ಎಂಚ ನಡಪಾಡುದು ಎಂಕ್ ಕಲ್ಪ ಆಯರ್ ಬರ್ಪುನ ಬೊಡ್ಚಿ ನಿಕ್ಲು ಮಾತ ಎಂಕ್ ಗೊತ್ತುಂಡು ಪಂಡದು ಉಂತನಾಡೆಗೆ ನಿಕುಳೆನ್ನಿನಲ್ಚೆನೆ ಬಜಿ ಸುಲಭೊಡುಂದು ಬಲಿ ಪೆರೆ ಬುಡ್ಪುಜೀಗಿ ಬುಡಿಯರೆ ಯಾನ ದಾನೆ ಚಟ್ಟೆ ಪಿಲಿಯತ್ ತೆರಿಯೋಣಿ ಇತ್ತೆ ದಾನೆ ಮಲ್ಪುನಿ ಬಣಿ ಬತ್ತಿನ ಕುಳೆಡೆಡ್ಡೆಡಿ ನಿಕುಳಾದು ಪೋಯರು ಎಲ್ಲಮ್ಮಗಿ ಪುಟ್ಟಿನಲ್ದಾಂಡಲ ಈ ಲೌಡಿ ಮಗನ ಪುಣೋನು ಏತು ಮಾತ್ರಗುಲ ಜೆಪುಡ ಬೆಲ್ದೆ ಕುಳ್ಳಾಯೇ. ನಿಖಲಿತ್ತೆ ಬತ್ತದು ನ್ಯಾಯ ತೀರ್ಮಾನಕ್ಕೆ ಬಿದಾಡ್ದಾರ. ಸುಗ್ರೀವನ ಮೇಕ್ ಮಾತೆರ್ಲ ಮಾಲ್ದಾರ್. ಎನ್ನ ಎಂಚಿನ ಆಯನ ಎಂಚಿನ ತೆರಿಯೊಂದಿಜಾರ್. ಆಯ ಬಣ್ಣ ಒಂಜಿ ಮೇಟ್ ಕೇಂಡಾರ್. ಯಾನ್ ಪನ್ಪುನೆ ಕೇಂಡ ನಿಕಲು ತಯಾರಜ್ಜಾರ್. ಆಯಗ ಅನ್ಯಾಯ ಆತಂದು, ಆಯಗ ನಿಲೆ ಇಜ್ಜಿ, ಆಯಗ ಜಾಗ ಮಾಲ್ತು ಕೊರದು ಕೇನ್ ವರ ತಂದ ನಿಕಲು ಎನ್ನಡ್ದ ಎಂಚಿನ ಆತಂದು ಆಯಡ್ದ ಎಂಚಿನ ನಿಕ್ಲೆ ಸರಿ ಗೊತ್ತುಜಿ. ನಿಕಲು ನ್ಯಾಯ ತೀರ್ಮಾನಕ್ಕೆ ಬೈದಾರ್. ನೆನ ಮಾತ ಕ್ಯಾನ್ಯರೆ ಯಾನು ಬಜಿ ಚೊಟ್ಟೆ ಪಿಲಿಯಾತ್, ಯಾನು ಪುರುಷ ಸಿಂಹ, ಎಂಕ ಶಕ್ತಿ ಉಂಡು, ಎನ್ನ ಒಪ್ಪ ಬುಟ್ಟಿ ಮೆಗ್ಗಿ ಐನೇಟಿ ಇತ್ತಿನಟ ಆಯನ ದೆಪ್ಪಂದೆ ಬಿಡುತ್ತೆ ಇಜ್ಜಿಂದಾಂಡ ದಾನಕ್ಕೆ ದಾನೆ ಅದು ಪೋತೊಂದು ಪಂಡನಾಗ ಇಂಬೆಯಿತಿಲ್ಲಡೆಗ್ ಬೇತೆ ಗುದ್ದೊಲಿ ಬೊಡ್ಚಿ, ಇಂಬೆಯಿತಿಲ್ಲಡೆಗ್ ಬೇತೆ ಗುದ್ದೊಲಿ ಬೊಡ್ಚಿ. ಅಂಬಿ ಅಪಶಕುನ, ಅಂಬೆ ಇತ್ತಿಲ್ಲಡೆ ಬೇತೆ ಗುದ್ದೊಲಿಯೇ ಬೊಡ್ಚಿ ಅಪಶಕುನವು. ಈ ತೇಕ್ಕೆ ಬೈದಿನಿಂದ ಆಂಡ ಪೋವೊಳಿ ಕುಲು. ಈತೆ ವಿಷಯ ನಿಕಲ್ ನಡಪಲೆ ಬೋಲೆ. ನಿಕುಲು ಎಂಕ್ ಪಣ್ಪರು ಬುದ್ಧಿ ಆಯಮಲ್ ತಿನೆನು ಕೇಂಡರ ಎನನು ತಪ್ಪುಗಾರೆಂದು ಪಣ್ಪಾಯರೆ ನಿಕುಲು ಪಿದಾರ್ದಿನಿ ಯಾವು. ಈ ಸುದ್ದಿನೊಂಜಿ ಪಾತರಡೇಂದೆ ಪಂಡೆ ವಾಲಿಡಮೆಲ್ಲ ಹನುಮಂತೆ ಅಂಚತ್ ಮಾಮಣ್ಣ ನಿಕುಲೇರ. ಈತ ಪನ್ನಗ ವಾಲಿ ನೀರ್ನೇನೆ ಕೇಳುದು ಅಂಚತ್ ಮಾಮಣ್ಣ ನಿಕುಳೇರ ಎಂಕುಳೇರೊಂಜತ್ತ ನಮ ನಮನೆ ಕಂಟ್ಯೊಂಡ ಮಂಡೆ ನೂರಾಯೆ ಊರ್ಯಾಯ ಗಿಡೆ ಮಲ್ತಿ ಲೆಕ್ಕ ವಂದ ಮಂಡೆ ನೂರ್ಯಾ ನೂರಾಯರೆಗ್ ಊರ್ಯಾಯ ಗಿಡೆ ಮಲ್ತಿ ಲೆಕ್ಕ ವಂದ. ನಮ ನಮನೆ ಕಂಟ್ಯೊಂಡ ಈ ಇಲ್ಲದ ವ್ಯಾಜ್ಯನ ತೂದು ಮೂಜೆಂದಾಗಿ ಪ್ರವೇಶ ಮಲ್ಪರ ಅವಕಾಶ ಆಪುಂಡು. ಅಜ್ಜೇರ್ ನಮ್ಮೆಡ್ಡೆಗ ತಂದಿನೆನು ಪಣಾಯೆರ್ ಎಡ್ಡೆಗೆರೆ ತಾಡ ಈರೆಗೆ ತೆರಿಯಂದ ನನ ಮಿತ್ತು ಗೆಂಚಂದು ಈರೆ ಒಂಜಾಲೋಚನೆನು ಮಲ್ತುದಿತ್ತೆ ಪಂಡುಂಡಡೆ ಮುಗೀಂಡತ್ತೆ. ಈ ರೀತಿ ತೆರಿದಿನ ಊರಿಡಿ ನಾದು ಲೆಕ್ಕ ಗೆಜಲೆರ ಬುಡಡೆ ಈ ನಾಯೊನೊಂದು ಪಂಡದ ಬಾಯಿ ಮುಚ್ಚೋಡಾಗ. ಹನುಮಂತೆ ಬಾತೆರುವೆ ಜಾಂಬವೇರ್ನಾಂಡು ಜಾಂಬವೇರ್ನ ನ್ಯಾಯ ನಡತಜಿ ಹನುಮಂತೆ ಬನ್ಪೆ ಮಾಮಣ್ಣ ನಮ್ಮ ಒಂಜಿ ಈತನ ಟೆಡ್ಡೆ ಪುದರ್ಗಂತಿನಾರ್ ಇನಿ ಈ ನ್ಯಾಯನ ಮೂರು ಮಲ್ತು ಗೆಜಾಲ್ತದು ಊರಿಡಿ ಹೇಸಿಗೆ ಮಲ್ಪುನ ಹಿಡ್ದು ನಮ ನಮ್ಮನೆ ಕುಲ್ದು ಫಾತೆರ್ದು ಮುಗಿಪುನ ಎಡ್ಡೆತ್ತ ಈರೆ ಜ್ಞಾನ ಪನಡೊಂದಿಜ್ಜಿ ಇರು ತೆರಿನಾರು ಪಂಡದು ಎಂಬಿಯೆ ಬಾಯಿ ಮುಚ್ಚೇನ ಇಜ್ಜ ವಾಲಿ ದಿಡ್ಕಲಕ್ಕೆ ಬಾಯಿ ಮುಚ್ಚಿನ ಒಂಜಿ ಶಬ್ದ ಮಿನಿದೆತ್ತಡ ಪರುಪೂರ ತಲ್ಪೆ ಪರು ಕಡೆದು ಕಣ್ಣು ಮರ ತುಲ್ದು ಬೊಕ್ಕಲ ವಾಲಿಗಿ ಎಣ್ಣ ಕಣ್ಣೆದುರು ಕೋಮಣ ಕಟ್ಟೊಣೆರೆ ಕಲ್ತಿನಾಯಿ ಎಂಕಿತ್ತೆ ಬುದ್ಧಿ ಪಣಿಯರೆ ತಕ್ಕಲಾಯನಂಬೆ ಪಿರಾಯೋಡು ಎಂಕೆಲ್ಲೆಗೇತೋ ಕೂಟೊಡು ಬಾರಿ ಕೂಟೊಡು ಬಾರಿ ಶಾಸ್ತ್ರ ಮಿನಿ ಕಲ್ತಿನ ಎಂದೆಂಗ್ಳು ಮಾತೆರ್ಲ ಮಿತ್ತು ದೀನಾಂಡ ತರೆತ್ತ ಮಿತ್ತಿಡೇ ಕುಳ್ಳುರೆ ಬತ್ತನಂಬೆ ಈ ಕಲ್ತಿನ ಶಾಸ್ತ್ರ ನಿನಡೊಪ್ಪಡು ಅವೆನು ಮಿನಿ ಮಿಕ್ಕಿನ ಶಾಸ್ತ್ರ ಎನಡುಳ್ಡು ಗುಜಿಗೆ ಶಾಸ್ತ್ರದ ಪಿಂಬಿನ ಯಾನವಿನ ಮಂಗ ಸಲಿಗೆ ತಿಕ್ಕಿನಾಯಿ ನೆಸಲು ನಕ್ಕು ನೆನ್ಪಿ ಗಾದೆ ಆಂಡತ್ತ ನಿಕ್ಕು ಕೊರಿ ಸಲುಗೆ ಹೆಚ್ಚಾಂಡು ಜಾಗೃತೆ ಮಲ್ತಾಂಡೊಂಜಿ ಇತ್ತೇನೆ ನಿನ್ನ ಬೆರಿ ಪೊಡಿ ಮಲ್ತು ಗೊತ್ತುಂಡಾಗ. ಹನುಮಂತೆ ನಬೆ ಈ ಇನಿ ಕೋಡದಾಯಿ ಮುರಾಣಿ ಮುರಾಣಿ ಪುಟ್ಟುದು ಎನ್ನೆದುರು ಬತ್ತದ್ದು ಹೆಂಗೆ ಶಾಸ್ತ್ರ ಬಂದು ರವಿದಾಡುವನ ಓವು ಶಾಸ್ತ್ರ ನಿನ್ನ ನಿನ್ನ ಶಾಸ್ತ್ರ ಮಲ್ಲ ಮಲ್ಲ ಗುದಿಗೆ ಶಾಸ್ತ್ರ ಬರ ಹೆಂಗೆ ಗೊತ್ತುಂಡು ಪೋದು ಪೋದು ಮುರಾಣಿ ಮುರಾಣಿ ಎನ್ನೆದುಡು ಕೋಮಣ ಕಟ್ಟರೆ ಕಲ್ತನಾಯೆ ಎಂಕ ಬುದ್ಧಿ ಬಂದ್ರೆ ರವಿದಾಡು ನೀಕು ಬಾರಿ ಗೊಂತುಂಡ ಎಂಕ ಗೊಂತಿತ್ತನಾತ ಶಾಸ್ತ್ರ ನಿಕ್ಕು ಗೊತ್ತುಂಡ ಲಕ್ಕ ನಡಪು ಒಂದು ವಾಲಿ ಜೋರು ಮಲ್ಪು ಕೆಳಗೆ ಬನ್ನಿ. ನಿಕ್ಕೆನ್ನ ಪಿತ್ತಂದು ಪಂಡಿನೆನು ಕೇಂಡಿನ ಜಾಂಬವೆರೆ ಮೋನೆ ಕಪ್ಪಾಂಡು ತನ್ನ ಕೋಪನು ತನ್ನ ಮನಸಡೆ ನಿಂಗೊಂದು ಎಂಕ್ಲೆ ಮಿತ್ತಿಂಚ ಈ ದಾಯಲಾಗಿದು ಪೂರ್ವ ಮರಾಯ ನಿಕ್ಕಿತ್ತೆ ಪಂಡಿರೇರು ನಿಕ್ಕಿತ್ತೆ ಪಂಡೆರು ಅತ್ತಂದಿನೇನು ನಿಕ್ಕುದಾನೆ ಪೊಸಬೆರೆ ನಿಕ್ಕುದಾನೆ ಪೊಸಬೆರೆ ಒರಪಣು ನಿನ್ನ ಕತೆನ ತೆರಿವು ಜತ್ತ ನಿನ್ನ ಕತೆನೇ ತೆರಿವು ಜತ್ತ ನಿಕುಳು ಒಂಜಪ್ಪೆ ಬಾಲೆಲು ಜುಟ್ಟು ಜುಟ್ಟು ಪತೊಣುನ ಪೊರ್ಲು ತೂಪಿನ ಕುಳೆಂಕುಳ ತುಂಡ ಈ ಪೇ ಚಾಟ ಬೋಡ ಈ ಮಲ್ಲ ಗುತ್ತುಡು ಮೂಜಿ ಪೊರ್ತು ಬೈಯೊಂದಿತ್ತೆ ಕುತ್ಪೆರಡ್ಡಾಯರಾವಂದ್ ಬಯಕು ನಕುಲು ಆಯ್ ನೆಡ್ದು ನಿನ್ನ ಬಾಯಿಡಿನಿ ಮುಟ್ಟ ಕೇಣಂದಿನೇನು ಪಾತೆರ ಕೇಂಡ. ಕೇನೊಡಾಡಿತೆ ಕೇನೊಡಾಡಿತೆ. ಛೇ, ಎಂಗ್ಲಿತ್ತೆ ಬತ್ತದು ಬಜೆ ಹೇಸಿಗೆ ಈತ ಪ್ರಾಯ ಅಂಡ ಪುಟ್ಟುದು ಏರ ಬಾಯಿಡಲೊಂಜಿಗೆ ಬೊಡ್ಚಾಂದನ ಕೇಣನಾಕ್ಲತ್ತೆ ನೀ ನಿನ್ನ ಜಾಲ್ಡು ಅಂತೊಂದು ನಿನ್ನ ಬಾಯಿ ಹಿಡ್ದು ಬೊಡ್ಚಾಂದನ ಕೇಂಡ್ಲ ಕಾಂಡೆ ಎಂಕ್ಲೆ ಮಲ್ಲ ಒಂಜಿ ಗಂಜಿದ ಕರ್ರಂದು ಏತು ಬೆಯ್ಯೊಂದಿತ್ತನ ಮೂಲು ಏತು ಜನ ಅವತ್ತು ಉಂಡು ತಿಂದು ಪೋಯರು ಯಾಕೆ ಕಾರಣ ನಿಕ್ಲ ಅಣ್ಣ ಮೆಗ್ಗೆ ನಾವು ಇನಿ ನಾಯಿ ಪುಚ್ಚಲೆಕ್ಕ ಕಂಟೊಂದು ಬೋರಿಯರ್ ನಾಂಡ ಅವು ಎಲ್ಲ ಎಡ್ಡೆಗತ್ತು ಪನ್ಪಿನ ತಿರ್ಪಾರ ಬತ್ತನ ಎಂಕ್ಲೆಗ್ ಇಂಚ ಮಾತ ಪಂಡತ್ತಾಯಿ ಮಸ್ತ್ ಮನಸ್ಸಿಗೆ ಬೇಜಾರ ಅಂಡೊಂದು ಜಾಂಬವೇರ್ ಪನ್ಪೆ. ಅವು ಮಳ್ಳತ್ತು ಏ ರಾತೆರೆಡ್ಡೆ ಈ ಗರ್ವ ಪತ್ತೊಂದು ಪಣು ಈ ಕೋಪ ಈ ದರ್ಪು ಈ ಚದಿಪು ಸೊರ್ಕು ನಿಕ್ಕೆ ಪೊಗುಲ ಕೇಡು ತೆರಿಯೋಣು ನಿನ್ನ ಮೆಗ್ಗೆ ನಿಕ್ಕಾ ಪುಜಿಡ ಬುಡ್ಚಿ ಆಯಗು ಸಂದೊಡಾಯಿನೇನು ಕೊರ್ದು ಆಯಗು ಸಂದೊಡಾಯಿನೇನು ಕೊರ್ದು ಬುಡು ತಾನೆ ಬೇಯ್ಪಾದ ತಿನೊಡುಂದಿಜ್ಜಿ ಎಂಚಲ ಬುಡೆದಿ ಉಳ್ಳಲು ಈ ಮನಸ್ಸು ಬುಡುದು ಎಡ್ಡೆಪ್ಪುಲೇ ಪಂಡುದೀರ್ ವೆರೆನು ಕಡಪುಡುದು ಕೊರಿಯರೆಂಡಾಂಚಾಡಲ ನಿಕುಳೇರ್ ವೆರೆ ಮನಸ್ಸು ದುಲಾಯಿದ ಬೇನೆ ಮಾಯೊಡುಂತಿತ್ತೆ ಪಣ್ಪಿನ ಯಾನು ನನ ಎನ್ನವಾ ಪಾತೆರೆಲಾಯಿಜಿ ಮುಗಿತೆ ಯಾನಿಂದಿಡೆಗೆ ಪೊರ್ತುಲಾಡಿತೆ ನಿನ್ನ ಪಣ್ಪಿನೇನು ಪಳ್ದು ಮುಗಿಪು ಬೇಗ ವರದಾಯೆ ಪಾತೆರುವ ನಿಡೀ ದಿನ ಚಿರಿ ಚಿರಿಂದೆನ್ನದು ಎದೆ ಪೇರೆ ಬುಡ್ಚಿಂದು ಪಂಡಿರ ಪಗನೇ. ಜಾಂಬವೇರ್ ಪಂಡೇರ್ ಮಸ್ತ್ ಪೊರ್ತಾಣ ನಾವು ಬತ್ತದು ನಂಗೆ ಪೊರ್ತುಲ ಆಂಡ್ ಜಿಲ್ಲ ಈ ಪೊರ್ತಾಯಿನ ಪೊರ್ತುಡು ನಾವು ಚಿರಿ ಚಿರಿ ದಾಯ ಪಾತೇರ್ ಬಕ್ಕಡೆ ಬಡ್ಚಂದನ ಮಾತ ನಿನ್ನ ಮೆಗ್ಗೆಗ್ ನಾಲೂರು ನಾಲಿಲ್ಲಡೆ ಬೋದು ತಿಂದು ತಿರುಗುದು ತಿನ್ಪಿನ ಅಗತ್ಯ ಇಜ್ಜಿ ಬೇಪಾದ ಬಾಡ್ರೆ ಬುಡದಿಂಡು ಆಯಾಗ ಏತ್ ಅವಡು ಇಂಚಿನ ಅವಡು ಅಥವಾ ಏತ ಆಗ ಕೊರ್ಪನಾಥ್ ನಿನ್ನಡ ಉಂಡು ಆತನ ಆಗ ತಿಕ್ಕೋಡು ಅವನು ಕೊರ್ದು ఆయన ಬುಡದಿನ ಕಡಪೊಡ್ದು ಬೊಡದಿ ಉಲ್ಲಲ್ಲ ಪಂಡ ಆಯ್ತು ಅರ್ಥ ಬೊಡದಿನ ಕಡಪೊಡ್ದು ಕೊಡುಂದೆ ಕೇಂಡ್ಲ ಕಾಂಡವು ಅಂಚಾದ ಆಯನ ಬೊಡದಿಲ್ಲ ಆಯಲ ಒಟ್ಟಿಗೆ ಇತ್ತೊಂದು ಅಕ್ಲು ಕುದುಪೆ ಬೇಪ ಅಂದು ಕುಲ್ಲಾಡು ವ್ಯಾಜ್ಯ ನಡೆಗಾಡಿ ಮುಯ್ಪುಗ ಅಕ್ಲೆ ಬುಡ್ದು ಬುಡು ಕೊರ್ಪನ ಎತ್ತಿನ ಕೊರು ನನ್ನ ಎನ್ನ ಮುಗಿಂಡು ನನ್ನ ಯಾನ ಪಾತ್ಯ ರುಜಿ ಎಂಕ್ ನನ್ನ ಹೆಚ್ಚಿನ ನಡ ಈ ಬೊಡ್ಚಂದನ ಮಾತ ಕೇನ್ಯರೆ ಇಷ್ಟ ಅಂದ್ರೆ ಪಾತ್ಯ ರುಜಿ ನಿನ್ನದಾದಂದು ಉತ್ತರ ಕೋರುಂದು ಕೇನ್ಯರು ಜಾಂಬವೇರು. ಯಾನು ನಿಕುಲೆನು ದಾಲಲೈದು ಜಿಡೆ ಆ, ಪೋಪುಂಡ ಲೈದು ಜಿಡೆ. ಪೋಲೆ ಪೋಲೆ ನಡಪಿ. ನಿಕುಳಿತ್ತೆ ಕೊರಡೂನ್ ಪರದೆ ಏರೆ ನಮ್ಮನ ಪಾಲು ಪಾಲು ಕೊರೋಡ ಮಾತ ಬದುಕಿಂದು ಏರ್ನ ಅಂಬ್ಯ ನಮ್ಮನನ ಎನ್ನಮ್ಮ ಗಿಂಬ್ಯ ಪುಟುದೆನ ಈರೇ ಮುದಿ ಬೆರಂತನು ಎನಡಪಾ ತೆರಡೆ ಇಂಬ್ಯ ಬುಡೆದಿನ ಯಾನ ಕಡಪುಡುಜಿ ತೀರುಂಡ ಲೆತ್ತೊಂದು ಪೋವಡಿ ಕಳುವೆ ಒಂಜರೆ ಕಾಸು ದಾಯ ನಿಂಬ್ಯನ ಎನ್ನ ಮೆಗ್ಯಂದಿ ತೊರ್ತು ಪಂಡಿನನೆ ಆಂಡ್ ನನ ಮಿತ್ತು ಪಂಡುಂಡ ಮಿನಿ ಜಾಗೃತೆ ನನ್ನ ಮಿತ್ತಿನಿ ಪಂಡುಂಡ ಜಾಗೃತೆ. ನೆನೆ ಕೇನ್ನೆ ವಾಲಿ ಉತ್ತರ ಕೊರ್ಪೆ ತಾನೇ ಬೇಗ ಕೊರಡುನ್ ಬರ್ತಾನೆ ಇಕ್ಲು ಮಾತೈತೆ ಒಟ್ಟಿಗೆ ಬತ್ತದು ಯಾನೈತೆ ಮೂಲು ವರ್ಕುಂಬೆ ಒರಿಯನೆ ಉಲ್ಲೆ ಎರಡನೇ ಇಕ್ಲು ನಾಲ್ಕನೇ ಸೇರಿದು ವ್ಯಾಜ್ಯ ಬತ್ತು ನಾತ ಬೇಗ ಕೊರಡುನ್ ಬರತ ಒಲ್ತು ಕೊರಡಿ ಯಾನ್ ಎಂಚಿನೆನ್ನು ಕೊರಡು ಕೊರಡು ಅಂಡ ಏರ್ ನಮ್ಮನ ಕೊರ್ಪಿನ್ ಬಿ ಎನ್ನ ಅಮ್ಮೇರ್ ನಮಗೆ ಅತ್ತು ಬೇಗಲಿಗೆ ಅಮ್ಮೆ ಬೇತೆ ಬೇತೆ ಎರಡು ಜನಕ್ಲು ಅಂಚ ಬಿ ಎನ್ನ ಅಮ್ಮೇರ್ ನಮಗೆ ಅತ್ತು ಅಂಚ ಅದು ಬೇಗ ಫಾಲಿಜ್ಜಿ ಕೊರ್ಪುನ ಪ್ರಶ್ನೆನೇ ಇಜ್ಜಿ ಬೊಕ ಬುಡದಿ ಬುಡದಿನ ಕೊರ್ಪುಜಿ ರುಮೆ ಮೂಲೆ ಎಪ್ಪಾಡು ಆಪುನ ಮಲ್ಪುನ ಮಲ್ತಾನ ಗೊತ್ತಾಂಡದ ಹೊಲೆ ಅನ್ಪೆ. ದೂಬಿತೆ ಮೆಗ್ಗೆಯಂಕೊರಿ ಆಯೆ ಸೈದೆ ದೂಬಿಲ್ಚಿಗೊರ ರಕ್ಕಸನು ಬೆರಿ ಪತ್ತು ದೋಲ್ಜಿ ಮಾಟೆಗು ನೂರ್ದು ಜುಟ್ಟು ಪತ್ತದು ರಡ್ಡು ಸೇಕ ಕುಳ್ಳಾಯಿನಿಟ್ಟು ದಮ್ಮಯ್ಯಣ್ಣ ಕೆರಡ ಕೆರ್ಪುಂಡಲಿಯೇ ಕಾಪುಂಡಲಿಯೇ ದೊಂಜೇಲೆಕ್ಕ ಉಳಿಪುರೆನು ತೂದು ಈ ಸೈಲಾಂದ ಬುಡಿನೆ ಮೆಗ್ಗೆಲ ಬೋಡು ರಾಜಿ ಇಂದಿತ್ತೇನೆ ಲೆತ್ತೊಂದು ಬರ್ಪೇಂದು ಬತ್ತಿನ ರಕ್ಕಸನ ಕೆರಿಯರೇ. ಬೇ ಅಣ್ಣೆ ಅಣ್ಣೆ ಅಂದ್ ನಿಕ್ಲೆ ಲೆತ್ತೊಂದು ಬತ್ತದು ಮೆಗ್ಗೆ ಗೊರ್ಪುನ ಕೊರಡು ಕೇನುವಾರು ಏರು ಮೆಗ್ಗೆ ಇತನಟ್ಟ ಪನ್ನಾಂಡು ನನ್ನ ದುಂಬಾಗ ಏನನ್ನ ಅಣ್ಣೆ ಮೆಗ್ಗೆ ಸಂಬಂಧ ಕಟ್ಟುಬಾಡ್ರ ಎರಡ ಜಾಗ್ರತೆ ಹೆಂಗೆ ಮೆಗ್ಗೆಜ್ಜೆ ಸೈದೆ ದುಂಬಿತ್ತೆ ಏಪೈತೆ ಆನಿ ಮಾಯಾವಿನಿ ಗಿಡತಂಬೋನಾಗ ಇತ್ತೆ ಮೆಗ್ಗೆ ಪಿರಬನ್ನಾಗ ಎಂಕೆ ಮೆಗ್ಗೆಜ್ಜೆ ಏನನ್ನು ಕೆರಡು ಒಂದು ಮೇ ಮಾಡ್ತಾನ ಉಪಾಯ ಅಣ್ಣನ ವಿತ್ತ ದೀನ ಭಕ್ತಿಯ ಪಾತೆರ್ರ ಬಲ್ಲಿ ಸುದ್ದಿದೆ ಪೆರಬಲ್ಲಿ ಎನ್ನ ಮೆಗ್ಗೆ ಇಜ್ಜೆ ಆಪಜಿ ನಡಪಲೆ ಅನ್ಪೆ. ಕೆರ್ತೊಲಿಯ ಓಳೊರಿಂಡೆನ್ನ ಬಾಸೆ ಪೋವಡು ರಕ್ಕಸನು ಕೆರ್ತಿನಿಂದೇ ದೀವೊಣುಕ ಕೆರ್ಪುಂಡಲ ಆಣು ಮಗೆ ಅಂದಾಂಡ ಕೆರ್ಪಿನಿಂಚನ ಬಜಿ ಪಕ್ಕ ಕಳುವೆರೆ ಲೆಕ್ಕ ದೆಂಗುದುಂತುದ ಬತ್ತಿನಾಯ ಯಾನುಂದೆಣ್ಣಿದೆ ಮಲ್ತಿ ಜಂಬರತ್ತ ಯಾನು ಪಂಡುಂಡ ಸತ್ಯ ತಿಕ್ಕಂದು ನಿಕಿಳೆಗ್ ಎನ್ನ ಆವುಸದ ಬಲಿಮೆ ಎಡ್ಡೆ ಇತ್ತುಂಡು ರಕ್ಕಸನ ಎಣ್ಣೆಗುಲ ಬತ್ತಿಗುಲ ಅಡೆಗಡೆ ಸಮಾತುಂಡು ಇತ್ತೆ ಗುಮ್ಮೆದ ಲೆಕ್ಕ ಬಾಯ್ ಮುಚ್ಚಿದುಳ್ಳೆ ಪಾತೆರಿಯರೆ ಉಂಬ್ಯಗದಾಲ ಅರ್ಪಡಲ ಮೀರ್ದು ಜತ್ತಂದೆ ನಾಲಾಯಿ ಒಯ್ತಿರ್ದು ಪೋತುಜಿ ನಿಕುಳು ಬುಡಿ ಎನ್ನ ಪುಟ್ಟಾಯಿ ನಮ್ಮೆನೆ ಬತುಂಡಲಾ ಒಂದು ಕರ್ಲುಗಾತಿನ ಪೆಟ್ಟು ಮಾಜಂದು ಮದ ಪಂದು ಪೋಲೆ ನಿಕುಳು ಒಂತೆ ಬೇತೆ ಜಂಬರ ಉಂಡು ಎಂಕು ಬೇತೆ ಜಂಬರ ಉಂಡು. ಅಂಚಾಂದು ಬೇ ಮಲ್ತನ ಬೇಲೆ ಎಡ್ಡೆಗತ್ತು ಅಂಚಾದ ಎಂಕ್ ಮೆಗ್ಗೆ ಅತ್ತು ಬಿ ಎನ್ನ ಕೆರಿಯರೆಗೆಂದೆ ಮಲ್ತನ ಉಪಾಯ ಇನಿ ಜ ಪಾಲು ಬೋಡೊಂದು ಕೇರೊಂದು ಬರ್ಪನ ನಿಕ್ಲ ನ್ಯಾಯ ಅವಲು ಉಪಾಯ ಮೂಲು ನ್ಯಾಯ ಇಂದು ಮಾತ್ರ ನಡಪಂದು ಆಯ್ನ ಅಂಡತ್ತ ಪೋಲೆ ಪಗೆ ಪಗೆನೆ ಎಂಕ್ ಬೆ ಜಂಬರ ಉಂಡು ಬೇ ಲಕ್ಕನಾಗ ಸುಗ್ರೀವೆ ಮೆಲ್ಲ ಅಂದಾಜು ಮಲ್ಪೈ ಗುಮ್ಮೆದ ಲೆಕ್ಕ ಕುಳ್ದಿತ್ತ ಹೊರ್ತು ಆಯ್ದಾಯ ಪಾತೆರು ಎಂದು ಮೇ ಕೇಣ್ಣಾಗ ಕಡೆಗೆ ಮೇ ಗೊತ್ತಾಂಡು ಉಪಾಯ ಜಂದೆ ಅನೇ ಪಾತೆರಡು. ಅಲ್ಚತ್ತು ಪಣ್ಪೆಯಾನಂದು ಸುರುಮಲ್ಪುನಗನೆ ವಾಲಿ ದಗಡಿ ಮಗ ಇದ್ದ ತಿಗಲಿಗೆ ತೋರ್ಪೆ ವಾರಕ್ಕಸನ ಕತೆನು ಪಳ್ಪ ನಿಲ್ಲಮ್ಮನೆನ ಲಕ್ಕುಪೋ ನಡಪು ಕೆಕ್ಕಲಗು ಕೈ ಪಾಡ್ದಿತ್ತ ನಿನನು ನೋಕುನೇನು ಕೇಣುನ ಕುಳೇರಿಲ್ದು ಪೋದೊಂಜಿ ತೊರ್ತುದು ಮುಸುಂಟುಗು ದೆರ್ತುದೊಂಜಿ ಜುಟ್ಟುನು ಪತ್ತದು ದುಂಬು ಪಿರ ಕುರ್ಕಾದು ಇರುವೆರ್ಲ ನಾಲ್ ಕೈ ತೆಡ್ಡೆಡು ಬೂ ಬುಡೊಂಡಿರ ಬಗಾಗ ಅಂದಂದು ರಕ್ಕಸನ ಕೆರ್ತಿನ ಏರ್ ಏರಿಂದ ಕೆರ್ತಿಂದ ರಚನೆ ಅಲ್ಪ ಅಮ್ಮತ ಬೊಡ್ಚಿ ಮೂರು ಪಾಲ್ಗೆತ್ತು ಬನ್ರಿ ಅಮ್ಮನತ್ತು ಗೊತ್ತಾಂಡತ್ತ ದಗಡಿ ಮಗ ಅಂದ್ ಬತ್ತದು ಲಕ್ಕದು ಸುಗ್ರೀವನ ಜುಟ್ಟು ಪತ್ತದು ಸಮ ಕುರ್ಕಾದು ಒಂಜೇ ಪೆಟ್ಟು ದಿಯೇ ನಾಲ್ ನಾಲ್ ಕೈ ತೊಂಡೆ ರಡ್ಜನ್ಲ ಮೆಕಲ್ನ ಉರ್ದಾಟಿಗೇನು ಮಂದಾರದಾರ್ ಭಾರಿ ಪೊರ್ಲು ಬರೀತೇರು ಕೇನ್ಲೆ ಮೊಕುಳೆ ಉರ್ಡಾಟ ತೂದು ಹನುಮಂತೆ ಜಾಮವೇರು ಲಕ್ಕದು ಬುಡ್ಲೆ ಬುಡ್ಲೇಂದು ಬುಡ್ಪಾವ್ನ ಗಡಿಬಿಡಿಗಿಲ್ಲ ಗಡಿಬಿಡು ಗಲಾಟೆಡು ಪಾರ್ದಿ ಪತೆ ಪಜೆ ಮಾತ ಓಳೋಳು ಬಚ್ಚಿರೆ ದರಿಯಣ ಕಂಕಣೆ ಬೂರ್ದು ಪೂಳು ಸುಣ್ಣದ ಕರಂಡೆಲು ಜಾಲುಡೋ ಆತು ದೂರ ರಟ್ಟುಂಡು ಎರ್ಲೆನ ಕಿದೆತ್ತಡಿಕ್ ಪಾರ್ದಿನ ತಪ್ಪುದಂಚ ಚಾವಡಿಡು ಬಿರ್ಕು ದಿನ ಬಚ್ಚಿರೆ ಕವಳೆ ಕವಳೆ ಮೆಲಿಯೊಂದುಂಡು ಮುಕುಳೆ ಕಾರು ದಡಿಟ್ಟು ತಾಂಟಿನೇ ತಾಂಟಿನೇರೆನ ಕಾರ ಗೊಂತಿಜ್ಜಿ ಗೊತ್ತುಜ್ಜಿ ಉಬ್ಬಿದುಬ್ಬಿದು ನಿಲ್ಕೆ ದಿಂಜಿನ ಪಿಕ್ದಾನಿ ಅಡ್ಡ ಬೂರ್ದುಬ್ಬಿ ಉಬ್ಬಿ ಗುತ್ತೊಂದು ಪೊರೆಲೊಂದು ಪೊರೆಲೊಂದು ಜಗಲಿಗು ಪೋದು ಬೂರ್ದಳ್ತು ಜಾಲುಗೆತ್ತುಂಡು ಮಾತೆರೆ ಕುಂಟು ಗಳಿಯಂದಿ ಗುರ್ತಾಂಡು ಹನುಮಂತ ಜಾಂಬವೆರ ವಾಲಿ ಸುಗ್ರೇವೆರೆನ ಪೊರ್ಮಾಟೊಡೆಂಚಲ ಉಂತಾಯರಕುಳು ಜೀವದಾಸೆನು ಬುಡ್ದು ಒರಗಕುಳು ಜೀವದಾಸೆನು ಬುಡ್ದು ಎಂಚಾಂಡು ಪೆಟ್ಟಂದು ಕೇಂಡ ಭಾರಿ ಒಂಜಿ ಹಳ್ಳದ ಸೊಗಸದ ಭಾಷೆವು ಮೆಗ್ಲಾಗೊಂದ ಪೆಟ್ಟಗ್ ಪಾಡ್ದಿ ಪಜೆ ಓಲೋಲಾಂಡ್. ಬಚ್ಚಿರದ ತಟ್ಟೆದ ಪೂಲು ರಟ್ಟದು ಪತ್ತದು ಒಂತ ಜಾಲುಗಳ ರಟ್ಟದು ಬಚ್ಚಿರದ ಕವಳೆ ಕವಳೆ ತಟ್ಟದ ಮಿತಿ ಇತ್ತಂದು ಮೆಗಲ ಕೈಕಾರಡಿಗೆ ಬೂರ್ದು ಪೆತ್ತಲ ಕಿದೆಕ್ಕೆ ತಪ್ಪು ವಡ್ಲ ಕಾಂಡು ಉಬ್ಬಿದಿನ ಪೀಗ್ದಾನಡ ನಿಲೀಕೆ ಆ ಉಬ್ಬಿ ನೀರು ಇತ್ತು ತಮ್ಮ ಬಚ್ಚಿರದ ಆ ತಮ್ಮಂತರದ ನೀರು ಏರ್ನ ಕಾರು ತಾಂಟಂಡ ಗೊಂತುಜಿ ಕವಿ ಏತು ಪೊರ್ಲು ಬರ್ತಿರ್ತಲ್ಲ ಮೆಗ್ಲ ಲಡಯಾನ ಈ ಉರ್ಡಾಪತ್ತ ಪೊರ್ತುಡು ಏರ್ನ ಕಾರು ತಾಗಂಡೋ ಗೊಂತುಜ್ಜಿ ಮಗರ್ ನಂಚಿನ ಪೀಕ್ದಾನಿ ಪುರೆಲು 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 ಹೋದು ಜಾಲ್ದ ತರೇಕೆತ್ತಂಡು ಪುರೆಲೊಂದು ಪೋನಗ ಐಟಿತ್ತಿನ ಉಬ್ಬಿದ ಕೆಂಪುದ ನೀರು ಮಾಂತೆರ್ನ ಕುಂಟುಗು ರಟ್ಟದು ಮಾತೆಲ್ಲ ರಂಗುಮಯ ಆಯಿರು. ಪ್ರತಿಯೊರಿನ ಕುಂಟ್ಲೊಂಜಿ ಕಲೆ ಉಂಡು ಹೋಯ್ತಾ ಬಚ್ಚಿರ ಉಬ್ಬಿದಿನ ನೀರು ದಮೆ ಏರ್ನ ಕಾರ ದಂಟುಂಡೋ ಗೊಂತುಜ್ಜಿ ಬತ್ತನಾಕ್ಲಿಗೆ ಮಾತೊಂಜಿ ಗುರ್ತಾಂಡು ಮೆಕ್ಲು ಪೆಟ್ಟಿಡಿತ್ತೇರು ಆಂಡು ಜೋರು ಜೋರು ಆಯಿನ ತೋಂಡು ಜಾಂಬವೇರು ಹನುಮಂತೇರು ಪಾರ್ವತಿಯರು ಬುಡ್ಲೆಣ್ಣ ಬುಡ್ ಅವು ಈ ಗಲಾಟೆ ಜೋರನ್ನಾಗ ಕೆಲವರಿಗೆ ಅಭ್ಯಾಸ ಈ ಬುಡ್ಡಿಯ ಯಾನ್ ಬುಡ್ಪುಜಿ ಈ ಬುಡ್ಡಿಯ ಅಂದು ಈ ಈ ಒಂಜಿ ಚರ್ಪಿ ಬರ್ಪಿನ ಆಗಲಿ ಓ ಆಯಮ್ಮೆ ಬತ್ತಂಬಿ ಈ ಬುಡ್ ಲೆಕ್ಕಲೇನು ಹನುಮಂತ ನೂಕು ನಿಂಚಿದ್ದು ಅಜ್ಜೇರು ನೂಕು ಅರ್ಜನ ಆಮೆ ಟೀಮ್ ನೂಕು ಒಟ್ಟಾರೆ ಕಡೆಗೆ ದಾನ ಉರುಡ ಬತ್ತಾದು ಕಡೆಯಕ್ಕೆ ಲಡಾಯಿ ಬಿಡುಪ ಇದು ಸುಬ್ಗ್ರಿಯನ್ನು ಒಯ್ತೊಂದು ಬತ್ತೀರು. ಸುಗ್ರೀವಗಲ್ದಿರಿ ಪೋ ಪಾತೆರೆ ಬಲ್ಲಿ ಪಾತೆರೆ ಬಲ್ಲಿ ಬೆರಿಕು ಕುಳ್ಳಾದು ಬರ್ಪಾಲ್ದೆ ಮಣಿಪಲ್ದೆ ಸುಗ್ರೀವಿ ನಡತೆಗೆ ಮುಕುಳನತ್ತು ಪಿಜುರಿನೇನು ವಾಲಿಯಡ ಸುದ್ದಿ ಪಾತಿರೋದೆನೆ ವಾಲಿ ಜಾಲಿದ ತರೆಟುಲ್ತುದು ಓಡೆ ಪೋಪವೇ ಬೊಡೆದಿನ ಬುಡ್ದು ಓ ಮಂಗ ಬೊಡೆದಿ ಬೊಡ್ಚಂಬೆ ಬಲ ಕೊರ್ಪೆ ಪೋಪಿನೆನೈ ಪೋ ಒಯ್ಕಲೆಲ್ಲಂಜಿ ದೋಪದ ಬಲಿ ದೊಂಜಿ ಗೌಜಿ ಮುಗಿಯು ನಡು ಬೊಕ್ಕ ಬಾಕಿ ಮಾರಡೆ ನಿಕ್ಕೊಲ್ಜಿ ಮದಿಮೆ ಮಲ್ಪುವೆ ಆವ ನಿಕೇತ್ ಅಮ್ಮಲ್ಲುಳ್ಳೆರು ನಿಕ್ಕೇತ್ ಅಮ್ಮಲ್ಲು ಉಳ್ಳೆರಗಳೇನು ಮಾತಲೆತ್ತೊಲ್ದು ಬಲ ತೂಪೆ ತಾನೆ ಮದಪಡ ನೆನೆಪುದಿಲಾದ. ವಾಲಿ ಸುಗ್ರೀವೇರ್ನ ಬೊಂಬಾಟಿಗೆ ತನ್ನಡುಟು ಅಜ್ಜೇರ್ಲ ಹನುಮಂತೆಲ್ಲ ಎಲ್ಲ ಬಿಡುಪಾಯರು ಸುಗ್ರೀವಾಡ ಪಂಡ್ಯರು ದಮ್ದ ಪೆರವಲ್ಲಿ ನನ್ನ ಈತನಡ ಪಾತೇರ್ನ ಯಾವ ಮೂಲ ಆಯಿನ ಈ ರಂಬ ರೊಟ್ಟಿ ತೂದನಗ ಕಣ್ಣಾಲಿ ಬಚ್ಚಿನ ಮಾರ ಯಾವ ನಿಕ್ಲ ಪೆಟ್ಲ ಯಾವ ಮಾತ ಯಾವ ನಿಕ್ಲ ನೋತೊನ್ನು ಮಂಗೇರ್ ನೋತೊನ್ನ ಒಟ್ರಾಸಿ ಹೆಂಚಿನಂದೆ ಪೊರ್ಲುಜಿ ರಡ್ಡಡು ಕೊರೊನ್ನ ಒಂಜಿ ಕ್ರಮೊಟ್ಟು ಕೊರ್ದು ಒಟ್ಟು ಮಂಗೇರ್ನ ಪೆಟ್ಟೊಂದು ಪುಣ್ಯಗಲ್ಪದಲ್ಲ ಗೆಲ್ಲು ಮೆತ್ತ ಇಜ್ಜಾಂಡ್ ಇದು ಐಟ್ಲ ಕೊರೊಂದು ಬೇರು ಬೇ ಗೆಲ್ಲು ನಾರು ಬೇರು ಮತ್ತೊಂದುಲ ಹಾಕೊಂದು ಬೇರು ಇನ್ನು ಮಾತ ಬೊಡ್ಚಿ ಎಡ್ಡೆಗತ್ತು ಈ ಗುತ್ತದ ಚಾವಡ್ಡು ಈ ನಮೂನಿ ಮಂಡೆ ಕೈ ನೋತೊಂದು ನೋತೊಂದು ಮಾತ ಬೋಡ ಈ ದೃಶ್ಯ ಮಾತ ಎಲ್ಲ ತೂಪನಾಗ್ಲು ನಾಲ್ವೈದು ಇಂಚಿನ ಅಂದ ಫನ್ ಬೇರು ಬಡ್ಚವು ಆಯನ ಮೆಲ್ಲ ಬುಡ್ಪಾದು ಬರಿ ಕೊಯ್ತೊಂದು ಬತ್ತೇರು ಬೈ ಗೊತ್ತ ತರೆಕಂತ ಬಾಡ್ದು ಪೋಯೆ ಸುಗ್ರಿಯ ಪಾಪ ರಡ್ಡು ನಷ್ಟ ಹನ್ನೆರಡು ತಿಕ್ಕಿನ ನಾಲ್ ಡುಮ್ಸ್ಗಾಯಿಲ್ಲ ಬುಡದಿ ತತ್ತನ ಬೇಜಾರ್ಲ ನೀನು ರಡ್ಡೆಲ್ನ ತುಂಬೊಂದು ತರೆಕಂತ ಪಾಡಂದು ದುನ್ನೋಡು ಪಾರು ಒಂದು ನಡ್ತೊಂದು ಪೋಯೆ ಜಾಲ್ದ ತರೆಕ್ಕೆ ಎತ್ತದೆ ನಾಯಿಜ್ಜ ಮುಲ್ತು ವಾಲಿ ನಮ್ಮೆ ಓ ಮಂಗ ಓಡೆ ಬಲಿಪುವ ಮೆಗ್ಗೆಗೆ ಮೆಗ್ಗೆ ಈಗ ಬುಡದಿ ಬೋಡ್ಚಾ ಬುಡದಿ ಬೋರ್ಡ್ ಒಂದು ಕೇಂದ್ರ ಬತ್ತ ಬುಡದಿ ಬೋರ್ಡು ಜಾಗ ಬೋರ್ಡು ಪಾಲು ಬೋರ್ಡು ಒಂದು ಕೊರ್ಪೆವಲ್ಲ ನಿಕ್ಕ ಕೊರಂದಿನ ಜಾಗದಾಯ್ ಕೊರ್ಪೆವಲ್ಲ ದಾನೆ ಮಲ್ಪುಣ ಪಾನು ಒಂಜಿ ಒಪ್ಪ ಬುಟ್ಟಿ ಮೆಗ್ಗಿ ಅದು ಪೋಯ ಇದನ್ನ ತೋರ್ತು ನೀಕೊಂದು ಸಮಾಧಿ ಮಲ್ತದು ಯಾರು ಒಯ್ಕಲ ಎಲ್ಲ ಅಂಜಿ ಎಂಜಿನ ದೊಂಪದ ಬಲಿ ದೊಂಪದ ಬಲಿಯದ ಗೌಜಿ ಒಂಜಿ ಮುಗ್ಗಡ ಒಂಜಿ ಉಂಡು ಐದು ಬೊಕ್ಕ ಬಾಕಿ ಬಾರ್ದ ಮಲ್ಲ ಕಂಡೊಡು ನಿಕ್ಕೇ ಯಾನೊಂಜಿ ಪೊಸತ್ತು ಮದ್ಮೆ ಮಲ್ಪ ಕಾತದು ಕೊಲ್ಲು ನಿಕ್ ಬುಡದಿ ಎತ್ತ ಬೋಡಾಯಿನಿ ನೀಕೊಂಜಿ ಪೊಸ ಮದ್ಮೆ ಮಲ್ಪುಗ ನೀಕೊಂಜಿ ಗೌಜಿಡು ಮದ್ಮೆ ಮಲ್ತು ಕೊರ್ಕ ದಾಲ ಬಂಡೆ ಪೋ ಪೋ ಬೊಕ್ಕ ಇತ್ತ ಇನಿ ಮೊಕ್ಕಲೆಲ್ಲ ಎತ್ತೊಂದು ಬೈದತ್ತ ಎಲ್ಲಂಜಿ ನನ್ನ ಬನ್ನಾಗ ಪಂಚಾಯತ್ಗೆ ನಿಕ್ ಏ ತಮ್ಮಲ್ಲು ಲೇರು ಪೂರಲೆ ಎತ್ತೊಂದು ಬಲ್ಲ ಅಕ್ಲೆ ಮಾತೆ ಯಾನ್ ವ್ಯವಸ್ಥೆ ಮಲ್ಪ ಅಂದು ಜೋರು ಆರ್ ದೀಪೆ ದಾಯ ಮೊಕಲು ದೊಂಪದ ತಾರೆಗೆ ಎತ್ತಿರು ಜಾಲದ ತಾರೆಗೆ ಆ ಬಾಕಿ ಬಿಟ್ಟು ಮುಟ್ಟ ಮುಟ್ಟ ತಾರೆದ ಸಾಲ್ದ ಪೋಂದುಲ್ಲೇರು ಮೇ ಮೂಲ ನೆರವೊಂದುಲ್ಲೆ ಫರಂಚೊಂದೇ ಫರಂಚೊಂದೇ ಉಲ್ಲೆ ಈತ ಪಂದಾನಗ ಶಬರಿಯಮ್ಮ ತಿಂಗೊಲು ತರೆಕಾಯರಾಂಡು ಅಂಚ ಕಣ್ಣು ತೋಕುಂಡು ಮಗ ಕತೆ ಪಣ ಒಂದಿತ್ತಲ್ಲ ಶಬರಿ ಅಪ್ಪೆಗೆ ಕಣ್ಣು ತೊಂಗುಂಡು ಕತೆನು ಉಂತಾಕತ್ತ ಒರಿದಿನ ಎಲ್ಲೆ ತೂಕಾವಂದ ಕತೆ ಉಂತಾಗತ್ತ ಒರಿದಿನ ಎಲ್ಲ ತೂಕತೆ ಅಂದ್ ಶ್ರೀರಾಮದೇವರಡ ಶಬರಿ ಬನ್ಪೊಲು ಇನಿಕ್ ಯಾವಿ ತಿಂದ ಶಬರಿ ಪಂಡಿನ ರಾಮೆ ಎಂಚಲಾ ಉಂದೆ ಲಚ್ಚಣೆ ಬೇಗ ಅಂದಜ್ಜೆ ವಾಲಿ ಸುಗ್ರೀವೆ ರೊಂಜಮ್ಮ ಬಾಲೆಲು ಅತ್ತ ಅಪ್ಪೆಲ್ಲು ಬೇತೆ ಬೇತುಪ್ಪುನವು ಮೆಗ್ಗಿ ಪಲಯಲ್ಲೆಗ್ ಪೊಸತತ್ತು ಅಮ್ಮಲ್ಲುಲ ಬೇತೆ ಬೇತೆನ್ನಗವು ಮಲ್ಲ ಇಸ್ಮಯದ ಸಂಗತೀಂದಾಂಡ್. ಕತೆ ಉಂತಾಗ ಪೊರ್ತಾ ಒಂದು ಬತ್ತಂಡು ಈ ಜಪ್ಪುನ ಹೊರ್ತುಳು ಕಣ್ಣದು ಕತೆ ಕೆಣೋ ಇತನ ಅಡೆಗೆ ಕಣ್ಣಾಲಿ ಬಚ್ಚುನು ನಿದ್ರೆ ಬರ್ಪುಂಡು ಕಣ್ಣು ತೂಂಕುನು ಬೊಡ್ಚಿ ಬೊಡ್ಚಿ ಬಂಡ್ಲ ಕಣ್ಣದ ಪಾಪೆ ಮುಚೋಂದು ಮುಚೋಂದು ಬರ್ಪಿನಿ ಜೋಕಲೆ ಕೈಟು ಬೂಕು ಬತ್ತನಾಗ ಅವೇ ಆಲೋಚನೆ ಆಪಿನಿ ಬಾಕಿ ಬರ್ತು ಎಡಿಯನಾಗ ಒಬ್ಬೊಂದಿಪ್ಪುವರು ಪುಸ್ತಕ ಆಗಿ ತಿಕ್ಕಿರಟೆ ಕಣ್ಣು ಬಚ್ಚ ಸುರು ಆಪಿನಿ ಅಡೆಗೆ ಕಣ್ಣು ಮುಚ್ಚಿದ ನಿದ್ರೆ ಹತ್ತಾಗಲು ಮನೆ ನಿದ್ರೆ ಅಲ್ಪನ ಹತ್ತವು ಅವು ಬಾಯ್ಬಾಟ ಮಲ್ಪನ ಒಂದು ಅಂಚೆ ಅಡೆಗೆ ಕಣ್ಣು ಬಚ್ಚಿದು ಹೋಪಿನಿ ಕಣ್ಣು ಬಚ್ಚಿ ಒಂದು ಬತ್ತನತ್ತ ಮಗ ಕತೆ ಉಂತಾಗನ ಇಡೀಗ ಎಲ್ಲೇ ಮುಂದೆ ಎಲ್ಲದ ಯಜ್ಞಕ್ಕೆ ಕೂಡ ತುಂಬ ಪೋಯರ ಅವಕಾಶ ಉಂಟು ನಂಗೆ ಎಲ್ಲೇ ಪೋಯ್ ಅತ್ತ ಅಂದ ಅಜ್ಜಿಗೆ ಎನ್ನಾಗ ಲಕ್ಷಣೆ ಲಕ್ಷಣ ದೇರ್ ಪನ್ಪೇರು ಅಂದಜ್ಜಿ ಭಾರಿ ಸಂತೋಷ ಉಂಟು. ಒಂಜಿ ಅಪ್ಪೆನ ಯುವಕರು ಅಮರಾದ ಉಪ್ಪೆರ ಸಾಧ್ಯ ಉಂಟು. ಅತ್ತದಾಂಡ ಒಂಜಿ ಅಮ್ಮೇರೆಗೆ ರಡ್ಡು ಬುಡದೆ ಅಲ್ಲಿ ಇತ್ತಂಡ ರಡ್ಡು ಜೋಕುಲು ಬೇತೆ ಬೇತೆ ಆದ ಉಪ್ಪೆರ ಸಾಧ್ಯ ಉಂಟು. ಅಮ್ಮೆ ಒಂಜಿ ಅಪ್ಪೆಲ್ಲ ಮಾತ್ರ ಬೇತೆ ಬೇತೆ ಏತೋ ಘಟನೆ ಉಂಟು ಇಂಚಿನ ಮಾತನಾಡ್ತಾ ಎಂಕ್ಲು ಕೇಂದ ಆಂಡ ವಾಲಿ ಸುಗ್ರೀವೇರ್ನ ಅಮ್ಮೆಲ್ಲ ಬೇತೆ ಬೇತೆ ಎಂದ ಆಂಡತ್ತೆ ಮತ್ತು ಅಚ್ಚರಿ ಆಂಡು ಎಂದು ಪಂಡಿರು. ಅವು ಎಲ್ ಚಜ್ಜಿ ಯಾನೀತು ನೆಟ್ಟ ಕೇಳ್ಪಿನಾಲ್ ಪಂಡಿನಿ ಸಬರಿ ಈ ಊರುಡೊಂಜಿ ಕಟ್ಟುಂಡು ಮಗಾಯ್ ಪೊಳ್ಳ ಗುರ್ತಿಗೆ ಮದಿಮೆ ಆದೊಂಜಿ ರಡ್ಡು ಪೆದ್ದಿನಿ ತನ್ನ ಕೈಪತ್ತಿ ಕಂಡಾನಿ ತೀರ್ಯೇಳ್ಡಾಯ್ ಅಲ್ಚೆನೆ ಬೊಡೆದಿ ತೀರ್ದಿನಾಯನ ನಾಡ್ದು ತೂದಕ್ಳೆನೊಟ್ಟು ಕೂಡಾವಿರು ಈರ್ವಿರಿಗು ತಮಿರಿಲು ಸೇರ್ದು ಮೂಳಿಂದು ಕಟ್ಟು ಕೈಪತ್ತಾವು ನೀಂದು ಮಗ ಏರಾವೊಡಿಲ್ ಚಾಯ್. ಅಂದ ಮಗ ಈ ಕೆನ್ನ ಪ್ರಶ್ನೆ ಎಡ್ಡೆ ಉಂಡು ಅಮ್ಮೇರು ಒಂಜೇ ಉಪ್ಪುಂಡು ಅಪ್ಪೆ ಬೇತೆ ಬೇತೆ ಅದು ಉಪ್ಪೆರ ಸಾಧ್ಯ ಅಂಡ ಕೆಲವು ಊರುಡು ಒಂಜಿ ಕಟ್ಟುಂಡು ಎಂಚ ಅಂದ ಕೆಂಡ ಒಂಜಿ ಪಂಡು ತಾನು ಮದ್ಮೆ ಆದ್ರ ಜೋಕ್ಲನ್ನು ಪಡಿಬೇಕ ಕಂಡಾನೆ ತೀರ್ದು ಪೋಂಡ ಬೊಕ್ಕೊಂಜಿ ಮೇಯ್ಟ್ ಬುಡದ ತೀರ್ ಪೋಯಿನ ವಿದುರಾನು ಮದ್ಮೆ ಮಲ್ತು ಕೊರ್ಪನ ಕ್ರಮ ಏಕ ಕೈ ಬತ್ತಾವನು ಒಂದು ಪುದರ್ ಅಂಚಿನ ಒಂಜಿ ಕ್ರಮ ಉಂಡು ಮಗ ಒಂಜಿ ಕಟ್ಟು ಪ್ರಕಾರ ಅಂತ ಪನ್ಪೇರು. ಏರಾವೊಡಿಂಚ ಕೈಪತ್ತಾದಿ ನಾಳೊರ್ತಿ ಪೆದ್ದಿ ಬಾಲೆಲೆಗಮ್ಮೆ ಬೇತೆ ಬೇತಂದಾಪಿನುಂಡು ಮಗ ಪೆದ್ದಿ ಬಾಲೆಲೆಗಮ್ಮೆ ಬೇತೆ ಬೇತೆಂದಾಪಿನುಂಡು ಮಗ ಆಂಡಲಂಚಿತ್ತಿಂದು ಆಂಡಲ ಅಂಚತ್ತು ಒಂದು ಬೇತೆನೆ ಕತೆ ಮುಕುಳೆನವೋ ಕೇಣಿ ಪಣ್ಪೆ ಯಾನವೆನಿತ್ತೇಗೆ ಮೊಕುಲು ಇರುವೇರು ಸಂಸಾರ ಮಲ್ತು ದುಪ್ಪುನ ಕಾಲಗು ಜೋಕುಲು ಪುಟ್ಟಿ ಅಂದ ಅಂಡ ಅಮ್ಮೆ ಬೇತೆ ಬೇತೆ ಆಂಡತ್ತ ಸ್ವಾಭಾವಿಕ. ಬನ್ನಗರಡು ಜೋಕುಲು ಇಪ್ಪುಂಡು ಆಯಗ್ಲರಡು ಜೋಕುಲು ಉಪ್ಪೆರ ಸಾಧ್ಯ ಉಂಡು ಮತ್ತೆ ಮಾಯಿ ಬೊಕ್ಕ ಜೋಕುಲಾಪ ಆ ಜೋಕುಲು ಈ ಜೋಕುಲು ಮೆಗ್ಗಿ ಪಲ್ಲೆಯ ಆಂಡಲ ಅಮ್ಮೆ ಬೇತೆ ಬೇತೆನೆ ಅಂಚ ಅದು ಇಂಚಿನ ಆಪನ ಉಂಡು ಲೋಕೊಡು ಇಂಚಿನ ಪದ್ಧತಿಲ ಉಂಡು ಆಂಡ ಮುಲ್ಕುಲ್ನ ಕಥೆನೇ ಬೇತೆ ಮಗ ಆ ಮಸ್ತ್ ವಿಸ್ತಾರ ಉಂಡು ಅವನ ಎಲ್ಲೇ ಪನ್ಪ ಅಂದ ಪಂಡದು ಇನಿತ ಈ ಪಗೆ ಪಗೆ ಪುಗೆ ಪಗೆ ಪನ್ಪಿನ ಈ ಭಾಗನು ಇಡಗೆಂಕಲು ಮುಗಿತಲ ಮಲ್ತೊಂದುಲ್ಲ ರಾಮದೇವನ ಚರಣೆಗೆ ಅರ್ಪಣೆ ಮಲ್ತೊಂದುಲ್ಲ ಮಂದಾರದಾರ ಬರೆಯಿನ ಈ ಪೂರ್ತಿ ಮಂದಾರ ರಾಮಾಯಣಡು ಈ ಭಾಗಡು ನಮ್ಮ ಹಳ್ಳಿ ಜೀವನಗು ಅತನ ಗುತ್ತದ ಇಲ್ಲದ ಸುತ್ತಮುತ್ತ ಎಂಚಿನ ಕಥನಡ ಪುನ್ಪಿನೇನ ಭಾರಿ ಪೊರ್ಲು ತೆರೆಯಲು ಸಾಧ್ಯ ಉಂಟು. ಆ ಭಾಷೆನ ಆತ ಪೊರ್ಲು ಬೇತೆ ಬೇತೆ ಭಾಷೆದ ಬೇತೆ ಬೇತೆ ಪೊರ್ಲುನು ಆತ ಆರ ಜೋಡಿಸಾದ ಮೂಲ ಈ ಎಗ್ಗೆಡು ದೀತಿರು ಅಂಚಾದು ನಮ್ಮನ್ನು ಓದುಪಾ ಬಂದು ಪೋಪುಡು ನಮಕ್ ಪುರಾಣ ಪ್ರವಚನ ಮಲ್ಪರ ಅವಕಾಶ ಮಲ್ತು ಕೊರ್ಪನ ಈ ಕಥೆಟ್ ಮಸ್ತ್ ತಿರ್ಲುಂಡು ಎಲ್ಲ ಎಲ್ಲ ಅಜಿದ ಎರಡು ದಿನದ ಭಾಗ ಬರಿದುಂಡು ಅವೇನು ಮುಂದುವರೆಸಾಯರೆ ಅವಕಾಶ ಎಲ್ಲೆಡ್ದು ಉಂಡು. ಅಂಚನೆ ಇನಿತ ಈ ದಿನೊಟ್ಟು ಭವ್ಯಶ್ರೀ ಮೇರ್ನ ಭಾಗವತಿಗೆ ಪ್ರವಚನ ಅಂಚನೆ ಧೀರಜ್ರ ಈ ಸಂಪಾಜೆ ಮೇರ್ಲ ಕೂಡ ಒಂಜಿ ಎಡ್ಡೆ ಕಲಾವಿದರು ಆರು ಮಹಿಳಾ ಭಾಗವತಿ ಎಡ್ಡೆ ಜಾಗೆ ಪಡೆಯಿನಾರು ಪೋಯಸಲ ಈ ಕಾರ್ಯಕ್ರಮ ಭಾಗವಹಿಸಾದರು ಆರೆಗ್ ಬೊಕ್ಕ ಯಾನ್ ರವಿಯಲಿವರ ವರ್ಕಾಡಿ ಎಂಕ್ಲು ಇನಿ ಈ ಕೊರ್ನಂಚಿನ ಈ ವಾಚನ ಪ್ರವಚನಡು ದಾಲ ಹೆಚ್ಚು ಕಮ್ಮಿ ಇತ್ತಂಡ ಹಂಸಕ್ಷೀರ ನ್ಯಾಯದ ಲಕ್ಕ ಎಡ್ಡೆಂತನೆಗೆ ತಂದು ಹಾಲಿನ ಎಂಕ್ಲೆಗೆ ಬುಡ್ದು ಕತೆಕ್ ಮಂಗಲಾಚರಣೆ ಮಲ್ಪರೆ ನಿಕ್ಲ ಅನೂಕೇನೊಂದುಲ್ಲ. ರಾಮದೇವರೇ ಅಯ್ಯನೋನು ರಾಮದೇವರೇ ಅಯ್ಯನೋನು ಬರೆಗಿನ ಸಿರಿ ಕೃಷ್ಣ ನೆಲೆಯಾಯಿನ ಮಂದಾರ ದೂರದ ಬರೆಯಿನ ಸಿರಿ ಕೃಷ್ಣ ನೆಲೆಯಾಯಿನ ಮಂದಾರ ದೂರುದ ಕೇಶಗವಾಗ ಜಯ ಮಂಗಲ ಕೇಶವಗ್ ಜಯ ಮಂಗಲಂ. ಸಿರಿ ಸೀತೆ ನರಸಗ ಜಯ ಮಂಗಲೋ. ಸಿರಿ ಸೀತೆ ನರಸಗ್ ಜಯ ಮಂಗಲಂ. ಶ್ರೀರಾಮೇತಿ ರಾಮೇತಿ ರಮೇ ರಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯೋ ಶ್ರೀರಾಮ ನಾಮ ಪರಾನನೇ. ಶ್ರೀರಾಮ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮ ವರಾನನೆ. ಶ್ರೀರಾಮಗೆ ಜಯ ಮಂಗಳೋ, ಸೀತಾರಾಮಗೆ ಶುಭ ಮಂಗಳೋ. ಮಂಗಳೋ. ಭದ್ರಂ ಶುಭಂ ಮಂಗಲಂ.